ವೀಕ್ಷಕರ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸರ್, ಇವತ್ತಿನ ಪ್ರೈಮ್ ಡಿಬೇಟ್ ಕಾರ್ಯಕ್ರಮದಲ್ಲಿ ನಾವು ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ, ಒಂದ್ ಕಡೆ ಅತ್ಯಂತ ಖುಷಿಯಿಂದ ನಾನು ಈ ವಿಚಾರವನ್ನ ಚರ್ಚೆ ಮಾಡ್ತೇನೆ, ಅಟ್ ದ ಸೇಮ್ ಟೈಮ್ ಅತ್ಯಂತ ಬೇಸರದಿಂದ ಈ ವಿಚಾರವನ್ನ ಚರ್ಚೆ ಮಾಡಬೇಕಾಗಿದೆ. ನೋ ಡೌಟ್ ಆ ಒಂದು ವಿಚಾರದ ಬಗ್ಗೆ. ಯಾಕಂದ್ರೆ ಪ್ರಪ್ರಥಮ ಬಾರಿಗೆ, ಮೊಟ್ಟ ಮೊದಲನೇ ಬಾರಿಗೆ ಸದನದಲ್ಲಿ, ಪ್ರತಿಷ್ಠಿತವಾಗಿರುವಂತಹ ನಮ್ಮ ರಾಜ್ಯದ ಸದನದಲ್ಲಿ ನಮ್ಮ ಹೆಮ್ಮೆಯ ತುಳು ಭಾಷೆ ಸದ್ದು ಮಾಡಿದೆ. ಇದು ನನಗೆ ಬಹಳಷ್ಟು ಖುಷಿ ತಂದಿರುವಂತಹ ಒಂದು ಸಂಗತಿ. ಯಾಕಂದ್ರೆ ಇಷ್ಟು ವರ್ಷಗಳಿಂದ ಘನ ಸರ್ಕಾರ ಸದನವನ್ನು ನಡೆಸ್ತಾ ಇದೆ, ಆದರೆ ತುಳು ಭಾಷೆ ಅಲ್ಲಿ ಚರ್ಚೆಗೆ ಬಂದಿತ್ತು, ಆದರೆ ತುಳು ಭಾಷೆಯಲ್ಲಿ ಸದ್ದು ಮಾಡಿರಲಿಲ್ಲ. ಅಂದ್ರೆ ನಮ್ಮ ತುಳು ಭಾಷೆ ದಾದ ಉಂಡು ಅಲ್ಪ ಸೌಂಡ್ ಮಲ್ದಿತ್ತು. ಫಾರ್ ದ ಫಸ್ಟ್ ಟೈಮ್ ನಮ್ಮ ತುಳು ಭಾಷೆ, ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ದಾದೊಂಡು ಸದನಡು ಸೌಂಡ್ ಮಲ್ತಾನೆ. ಕಾರಣದಾದ ಪನ್ನಗ ನೆತ್ತ ಪಿರವುಡುಪ್ಪುನಂಚಿನ ನಮ್ಮ ಪೆರ್ಮೆದ ತುಳುನಾಡು ಆಯ್ಕೆ ಆದ ಪೋಯಿನಂಚಿನ ಶಾಸಕರು ಸುರುಕಾದ ನಮ್ಮ ತುಳುನಾಡದ ಪೆರ್ಮೆದ ಸ್ಪೀಕರ್ ಆಯ್ನಂಚಿನ ಅವೇ ಉಳ್ಳಾಲದ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರ ಆಯ್ನಂಚಿನ ಯುಟಿ ಖಾದರ್, ಸನ್ಮಾನ್ಯ ಯುಟಿ ಖಾದರ್ ಅವ್ರ ಸ್ಪೀಕರ್ ಸ್ಥಾನ ಉಲ್ಲೇರ್ಪನಾಗ ಅಲ್ಪ ತುಳು ಭಾಷೆ ಮಸ್ತ್ ಸಲ ಬಳಕೆ ಆತನ್. ಒಂದ್ಸಲ ಅವ್ರ ಪನ್ಪೇರು ಆನವರ ಕುಲ್ಲೇರ ಪನ್ಲೇನ್ ಕುಡೊಂದ್ಸಲ ಪನ್ಪೇರು ಎಂಚಿನ ಪಿರಿಪಿರಿ ಪಿರಿಪಿರಿ ಪಾತ್ರ ಉಂಟು ಅವರಾನ್ ಕುಡೊಂದ್ಸಲ ತುಳುಟೆ ಪಾತ್ರ ಪನ್ಪುನಂಚಿನ ಪಾತ್ರ ಕೆಲವು ಬರ್ಪುಂಡು ಹಿಡ್ದೊಕ್ಕ ಮುಲ್ಪ ಪಾತ್ರ ಹೊಡ್ಚಿ ಪನ್ಪುನಂಚಿನ ವಿಚಾರಲ ಬರ್ಪುಂಡು ಅಂಚ ಮಸ್ತ್ ತುಳು ಭಾಷೆ ಬರ್ಪುಂಡು. ಒಂಜಿ ಕಡೆಟ್ ಶಾಸಕರಾಯನಂಚಿನ ಯುಟಿ ಖಾದರ್ ಆಯ್ತೊಟ್ಟಿಗೆ ಕಾಂಗ್ರೆಸ್ ಶಾಸಕರಾಯನಂಚಿನ ಪುತ್ತೂರ್ದ ಅಶೋಕ್ ರೈಕುಲ್ ನಮ್ಮ ತುಳು ಭಾಷೆಗೆ ನಮ್ಮ ರಾಜ್ಯಡ್ ಅಧಿಕೃತ ಸ್ಥಾನಮಾನ ತಿಕ್ಕೋಡು ಪನ್ಪುನಂಚಿನ ಒಂಜಿ ವಾಯ್ಸ್ ಇನ್ ರೈಸ್ ಮಲ್ಪೆ ಬಾರಿ ಪೆರ್ಮೆದ ವಿಚಾರ. ಅಟ್ ದ ಸೇಮ್ ಟೈಮ್ ಐಕ್ ನಮ್ಮ ಮಂಗಳೂರು ದಕ್ಷಿಣ ಕ್ಷೇತ್ರದ ಶಾಸಕರಾಯನಂಚಿನ ವೇದವ್ಯಾಸ್ ಕಾಮತ್ ಆರ್ ಲೈಕ್ ಧ್ವನಿಗೂಡಿಸವರು ನಮ್ಮ ತುಳು ಭಾಷೆಗೆ ಅಧಿಕೃತ ಸ್ಥಾನಮಾನ ರಾಜ್ಯೋಡು ತಿಕ್ಕೋಡು ಪನ್ಪುನಂಚಿನ ವಿಚಾರ. ಪಂಚದ್ರಾವಿಡ ಭಾಷೆಡು ಒಂಜಾಯ್ನಂಚಿನ ತುಳು ಭಾಷೆ 2000 ಅಧಿಕ ಒಂಜಿ ಇತಿಹಾಸ ಒಪ್ಪುನಂಚಿನ ತುಳು ಭಾಷೆ ಆಂಡ ಈ ನಮ್ಮ ತುಳು ಭಾಷೆ 5 ದಶಕದ ಒಂಜಿ ಹೋರಾಟ ಎನ್ಮನೆ ಪರಿಚಯದಾಗ ಸೇರೋಡು ಪಂದು ಆಯ್ತು. ಒಟ್ಟಿಗೆ ಇತ್ತೀಚೆಗೆ ಬರ್ಪುನಂಚಿನ ಹೋರಾಟ ರಾಜ್ಯದ ಅಧಿಕೃತ ಸ್ಥಾನಮಾನ ತಿಕ್ಕೋಡು ಪಂದು ಆಂಡ ಖುಷಿ ಉಂಡು, ಸಂತೋಷ ಉಂಡು, ಸದನಡ್ ನಮ್ಮ ತುಳು ಭಾಷೆ ಉಂಡು. ಅಂಡ ಕೆಲವು ಜನ ಕೇನು ನಕ್ಲು ಎತ್ನಾಳೆ ಸರ್ ಅದು ಪಡು ಅಡ್ದು ಬೊಕ್ಕ ಒರಿದಿ ನಕ್ಲು ಅದು ಪಡು ಕೇನ್ ನಂಚಿನ ವಿಚಾರ ಅಥವಾ ಅವೇನೊಂಜಿ ನಗೆ ಪಾಟಲಿ ಅದು ಪಡು ಅಥವಾ ಚರ್ಚೆ ಅದು ಪಡು ಅಥವಾ ವಿಮರ್ಶೆ ಅದು ಪಡು ಓವೇ ಅದು ಪಡು ಆಂಡ ತುಳು ಭಾಷೆ ಸದನಡ್ ಸೌಂಡ್ ಮಲ್ಪುನಂಚಿನ ಖುಷಿತ ವಿಚಾರ. ಆಂಡ ತುಳು ಭಾಷೆ ಅಧಿಕೃತವಾದ ಸದನಡ್ ಏಪ ಚರ್ಚೆ ಆಪುಡು, ತುಳು ಭಾಷೆ ಅಧಿಕೃತವಾದ ಸದನಡ್ ಏಪ ಸೌಂಡ್ ಮಲ್ಪುಡು. ಈ ಒಂಜಿ ವಿಚಾರ ಅಂದಿ ಒಂದು ನಿತ ಡಿಬೇಟ್ ಕಾರ್ಯಕ್ರಮ ಮಲ್ತೊಂದುಲ್ಲ, ವಿಶೇಷ ಕಾರ್ಯಕ್ರಮ ಐಟ್ಲ ಸದನಡ್ ತುಳು ಭಾಷೆ ಎಂಚ ಸೌಂಡ್ ಮಲ್ತಂಡು ಅವ್ರು ದಾದ ಆತಂಡು ಕಂಪ್ಲೀಟ್ ಡೀಟೇಲ್ಸ್ ಬರೋದುಂಡು ತಗೊಂಡ್ಬಾಲೆ. ಮೊದಲ ಬಾರಿಗೆ ಸದನದಲ್ಲಿ ಸದ್ದು ಮಾಡಿದ ತುಳು ಭಾಷೆಯಲ್ಲಿ ನಡೆದ ಚರ್ಚೆ, ಮುಲ್ಪ ಪಾತಿರೊಡ್ಚಿ ಸದನದಲ್ಲಿ ಸ್ವಾರಸ್ಯಕರ ಚರ್ಚೆ, ಗಮನ ಸೆಳೆದ ತುಳು ಭಾಷೆ. ಸಭೆತ ಗುರಿಕರ್ ಯಾನ್ ಲವೆ ಪಂತನಿ ಈ ಕೇಂದ್ರ ವಿಷಯ ಪೂರ ಕೇಂದ್ರ ಇಟ್ ಇಸ್ ನಾಟ್ ಇನ್ ದ ಕಾನ್ಸ್ಟಿಟ್ಯೂಷನ್ ಶೆಡ್ಯೂಲ್ ಅಧಿಕೃತ ಭಾಷೆ ಕನ್ನಡದಲ್ಲಿ ಮಾತಾಡಿ. ವಿಧಾನಸಭೆ ಕಲಾಪದಲ್ಲಿಂದು ತುಳು ಭಾಷೆ ಗಮನ ಸೆಳೆದಿದೆ. ತುಳುವನ್ನ ರಾಜ್ಯದ 2ನೇ ಅಧಿಕೃತ ಭಾಷೆಯನ್ನಾಗಿ ಮಾಡುವಂತೆ ಪುತ್ತೂರು ಶಾಸಕ ಅಶೋಕ್ ಕುಮಾರ್ ರೈ ಮನವಿ ಮಾಡಿದ್ದಾರೆ. ನನ್ನ ಮನವಿ ಏನಂತ ಹೇಳಿದ್ರೆ ಸಭಾಧ್ಯಕ್ಷರೇ, ಈ ತುಳು ಭಾಷೆಯನ್ನು ಕರ್ನಾಟಕ ರಾಜ್ಯದ 2ನೇ ಅಧಿಕೃತ ಭಾಷೆಯನ್ನಾಗಿ ಘೋಷಣೆ ಮಾಡಬೇಕು. ಇದಕ್ಕೆ ಯಾವುದೇ ರೀತಿಯ ಹಣಕಾಸಿನ ವೆಚ್ಚ ಇಲ್ಲ. ಮಂತ್ರಿ ಹೇಳ್ತಾರೆ. ಒಂದು ನಿಮಿಷ ಕೊಡಿ ಸಭಾಧ್ಯಕ್ಷ, ನನ್ನ ಪ್ರಶ್ನೆಯನ್ನು, ನನ್ನ ವಿಚಾರವನ್ನು ಗಮನಕ್ಕೆ ತರ್ತೀನಿ ಅಧ್ಯಕ್ಷ. ನೀವು ಕೂಡ ಎಲ್ಲ ವಿಚಾರ ಹೇಳಿ ಮಂತ್ರಿ ಉತ್ತರ ಕೊಡ್ಲಿ, ಮತ್ತೆ ಸಬ್ ಕ್ವೆಶ್ಚನ್ ಕೇಳಿ ಏನಿದ್ರೆ. ತುಳು ಭಾಷೆಗೆ 2ನೇ ಅಧಿಕೃತ ಸ್ಥಾನಮಾನ ನೀಡಲು ಅಶೋಕ್ ರೈ ಒತ್ತಾಯ. ತುಳು ಭಾಷೆಯಲ್ಲಿ ಮಾತನಾಡಿ ಅಶೋಕ್ ರೈ ಗಮನ ಸೆಳೆದಿದ್ದು, ಈ ವೇಳೆ ಸ್ಪೀಕರ್ ಯುಟಿ ಖಾದರ್ ತುಳು ಭಾಷೆಯಲ್ಲಿ ಅವರಿಗೆ ಪ್ರತಿಕ್ರಿಯೆ ನೀಡಿದ್ದಾರೆ. ಈ ವೇಳೆ ಶಾಸಕ ವೇದವ್ಯಾಸ್ ಕಾಮತ್ ತುಳುವಿನಲ್ಲಿ ಮಾತನಾಡಲು ಮುಂದಾದಾಗ ಕನ್ನಡದಲ್ಲಿ ಮಾತನಾಡಿ ಅಂತ ಸ್ಪೀಕರ್ ಖಾದರ್ ಸೂಚನೆ ನೀಡಿದ್ರು. ಸಭೆತ ಗುರಿಕರ್ ನಮ್ಮ ಪೂರ ಕುಡ್ಲದ ಅಂಚಿರ್ದು ಬರ್ಪುಣಾಗ್ಲಿ ಯಾನ್ ಲವೆ ಪಂತನಿ ಈ ಕೇಂದ್ರ ವಿಷಯ ಪೂರ ಕೇಂದ್ರ ಮಂತ್ರಿ ಉತ್ತರ ಕೊಡ್ತೇವೆ ಸಹಕಾರ ಸಹಕಾರ ಕೊರಡು ಗುರಿಕರ್ ಬೇತೆ ಬೇತೆ ಇಲಾಖೆಗೆ ಎನ್ಒಸಿಗೆ ಬರುತ್ತೇವೆ ಗುರಿಕರ್ರೆ ಅಕ್ಲ ಎನ್ಒಸಿ ಕೊರಿ ಬೆಟ್ಟಿಗೆ ಎನ್ನೊಂಜಿ ಮಲ್ತಿಂದಾಂಡ ನಂಗೆ ದುಂಬು ಮುಲ್ಪಲ ಪಾತ್ರರುಳಿ ಜ್ಞಾನಿಂಜಿನ ಕನ್ನಡದಲ್ಲಿ ಮಾತಾಡಿ. ಅಲ್ಲ ಅವ್ರಿಗೆ ಕೊಟ್ಟರೆ ಅವಕಾಶ ಒಂದು ಮಿನಿಟ್ ಅಧ್ಯಕ್ಷರೇ, ನಾನೀಗ ಆಯ್ತು ಕನ್ನಡದಲ್ಲೇ ಮಾತಾಡ್ತೀನಿ. ಈಗಾಗಲೇ ಈ ಹಿಂದೆ ಸುನಿಲ್ ಕುಮಾರ್ ಅವರು ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಚಿವರಾಗಿದ್ದಾಗ
ಕಾನೂನು ಇಲಾಖೆಯ ಎನ್ ಒ ಸಿಯನ್ನು ಪಡ್ಕೊಂಡು, ಸಂಸದೀಯ ಇಲಾಖೆ ಕೂಡ ಎನ್ ಒ ಸಿಯನ್ನು ಪಡ್ಕೊಂಡು, ಡಾಕ್ಟರ್ ಮೋಹನ್ ಆಳ್ವ ಅವರ ವರದಿಯನ್ನು ಪಡ್ಕೊಂಡು ಎಲ್ಲವೂ ಆಗಿದೆ. ಇನ್ನು ಕೊನೆಯದಾಗಿ ಸಚಿವರು ಕ್ಯಾಬಿನೆಟಲ್ಲಿ ಇಟ್ಟರೆ ಅಲ್ಲಿಗೆ ಒಂದು ಅವಕಾಶಗಳಾಗ್ತದೆ. ಆವಾಗ ರಾಜ್ಯದ ಅಧಿಕೃತ ಭಾಷೆಯನ್ನಾಗಿ ಎಂಕುಲ್ ತುರುಟೆ ಪಾತಿರೊಳ್ಳಿ ಅಂತ ಹೇಳುವಂಥದ್ದು ನಾನು ಹೇಳಲಿಕ್ಕೆ ಬಯಸ್ತೇನೆ. ಸಭಾಧ್ಯಕ್ಷ ಖಾದರ್, ಅಶೋಕ್ ರೈ ತುಳು ಚರ್ಚೆ ಜುಗಲ್ಬಂದಿ ಧ್ವನಿಗೂಡಿಸಿದ ವೇದವ್ಯಾಸ್. ಬಳಿಕ ಕನ್ನಡ ಹಾಗೂ ತುಳುವಿನಲ್ಲಿ ವೇದವ್ಯಾಸ್ ಕಾಮತ್ ಮಾತನಾಡಿದ್ದಾರೆ. ತುಳುವಿನಲ್ಲಿ ಮಾತನಾಡುವುದಕ್ಕೆ ವಿರೋಧ ಇಲ್ಲ, ಆದರೆ ಬರೆದುಕೊಳ್ಳುವವರಿಗೆ ಸಮಸ್ಯೆ ಆಗುತ್ತದೆ ಅಂತ ಯಲಬರ್ಗ ಶಾಸಕ ಬಸವರಾಜ ರಾಯರೆಡ್ಡಿ ಧ್ವನಿ ಎತ್ತಿದ್ದಾರೆ. ನೀವು ತುಳುವಿನಲ್ಲಿ ಮಾತನಾಡಿದ್ರೆ ನಾನು ಅರ್ಥ ಆಗದೆ ಉತ್ತರ ಕೊಡುವುದು ಹೇಗೆ ಅಂತ ಕನ್ನಡ ಹಾಗೂ ಸಂಸ್ಕೃತಿ ಇಲಾಖೆ ಸಚಿವ ಶಿವರಾಜ್ ತಂಗಡಗೆ ಪ್ರತಿಕ್ರಿಯಿಸಿದ್ದಾರೆ. ಎನ್ವಸಿ ಕೊರಿ ಬೆಟ್ಟಿಗೆ ಒಂಜಿ ಮಲ್ತಿನಾಡ ನಂಗೆ ತುಂಬ ಮುಲ್ಪಲ ಪಾತ್ರಲಿ ಅಲ್ಲ. ನಾನು ಏನು ಹೇಳಿದ್ದೇನೆ ಅಂತ ಹೇಳಿದ್ರೆ ಮಂತ್ರಿಗಳೇ ಒಂದ್ ನಿಮಿಷ ಮಂತ್ರಿಗಳೇ ಒಂದ್ ನಿಮಿಷ ಬೇಡ, ಒಂದ್ ನಿಮಿಷ ಈಗ ತುಳು ಭಾಷೆ ಮಾತಾಡೋದಕ್ಕೆ ನಂದೇನು ವಿರೋಧ ಇಲ್ಲ. ಇಟ್ ಈಸ್ ನಾಟ್ ಇನ್ ದ ಕಾನ್ಸ್ಟಿಟ್ಯೂಷನ್ ಶೆಡ್ಯೂಲ್. ಆಯ್ತು, ಅವ್ರು ಬರ್ಕೊಳಕ್ಕಾಗಲ್ಲ ಮತ್ತು ಇದು ಅಧಿಕೃತ ಭಾಷೆ ಅಲ್ಲ. ಆಯ್ತು ಸಭಾಧ್ಯಕ್ಷರೇ, ಆಯ್ತು ಹೇಳಿದ್ರಲ್ಲ ಕೂತ್ಕೊಳ್ಳಿ. ಆಯ್ತು ಹೇಳಿದ್ರಲ್ಲ. ಈಗ ಅವರು ಕ್ವಶನ್ ಕೇಳಿದ್ದಾರೆ, ನಾನು ಉತ್ತರ ಹೇಳ್ತೀನಿ. ಆದರೆ ನನಗೆ ಸಮಸ್ಯೆ ಆಗ್ತಾ ಇರೋದು, ನೀವು ಮೂವರು ತುಳು ಭಾಷೆ ಮಾತಾಡಿದ್ರೆ ನನಗೆ ಉತ್ತರ ಕೊಡೋದು ಗೊತ್ತಾಗಬೇಕಲ್ಲ ಅಧ್ಯಕ್ಷರೇ. ನೀವು ಕನ್ನಡ ಮಾತಾಡಿದ್ರೆ ನಾನು ಉತ್ತರ, ಅದು ವಿಶೇಷವಾಗಿ ನನಗೆ ನಮ್ಮ ಮುಖ್ಯಮಂತ್ರಿಗಳು ಉಪಮುಖ್ಯಮಂತ್ರಿ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಕೊಟ್ಟಾರ, ನಾನು ಕನ್ನಡನೇ ಮಾತಾಡಬೇಕು. ನೀವು ತುಳು ಮಾತಾಡೋದು ನನಗೆ ತಿಳಿಯಾಗಲ್ಲ ತುಳು. ಅದಕ್ಕೆ ಮೊನ್ನೆ ಅಧ್ಯಕ್ಷರೇ ಮೆಚ್ಚುಗೆ ಮತ್ತು ಟೀಕೆ ಎರಡಕ್ಕೂ ಪಾತ್ರವಾದ ಸ್ಪೀಕರ್ ಖಾದರ್ ತುಳು ಮಿಶ್ರಿತ ಕರಾವಳಿ ಕನ್ನಡ. ಈ ಬಾರಿಯಾದ್ರೂ ಅಧಿಕೃತ ಸ್ಥಾನಮಾನ ಸಿಗತ್ತಾ? ಈ ವೇಳೆ ಸ್ಪೀಕರ್ ಮಾತನಾಡಿ, ತುಳು ಮಾತನಾಡಿದಾಗ ಎಲ್ಲರೂ ಖುಷಿಯಿಂದ ಇದ್ರು. ತುಳು ಮಾತನಾಡುವವರು ಎಲ್ಲರನ್ನ ಖುಷಿಯಾಗಿರಿಸ್ತಾರೆ. ನೀವು ಕೂಡ ಇದರ ಬಗ್ಗೆ ಗಂಭೀರವಾಗಿ ಪರಿಗಣಿಸಿ ಅಂತ ಸಲಹೆ ನೀಡಿದ್ರು. ಆಗ ಶಿವರಾಜ್ ತಂಗಡಗಿ ಮಾತನಾಡಿ, ವರದಿಗಳನ್ನು ತರಿಸಿಕೊಂಡು ಪರಿಶೀಲನೆ ಮಾಡುವುದಾಗಿ ಉತ್ತರಿಸಿದ್ರು. ನೀವು ಕಾನೂನು ಇಲಾಖೆ ಎಲ್ಲ ಇಲಾಖೆಗಳ ವರದಿಗಳನ್ನು ತರಿಸಿಕೊಂಡು ತುಳು ಭಾಷೆಯನ್ನ ಎರಡನೇ ಅಧಿಕೃತ ರಾಜ್ಯ ಭಾಷೆಯನ್ನಾಗಿ ಮಾಡಿ ಅಂತ ಸಚಿವರಿಗೆ ಸ್ಪೀಕರ್ ಖಾದರ್ ಸೂಚಿಸಿದ್ರು. ಈಗ ನಾವೆಲ್ಲರೂ ಕೂಡ ತುಳು ಅಲ್ಲಿ ಮಾತಾಡೋದು ಯಾಕೆ? ಈಗ ನೋಡಿ, ಎಲ್ಲ ನೆಗಾಡ್ತಾ ಇದ್ರು, ಖುಷಿಯಿಂದ ಇದ್ರು. ಸೊ ತುಳು ಭಾಷೆ ಮಾತ್ರ ಎಲ್ಲರೂ ಖುಷಿಯಲ್ಲಿಡುವಂಥ ಕೆಲಸ ಮಾಡ್ತಾರೆ. ಅದಕ್ಕಾಗಿ ತಾವು ಕೂಡ ಇದನ್ನು ವಿಶೇಷ ಪರಿಗಣಿಸಿಕೊಂಡು ಇದರ ರಾಜ್ಯ ಅಧಿಕೃತ ಭಾಷೆ ಬಂದು ತಾವು ಕೂಡ ಅವನ ಆಸೆ ಕೊಡಬೇಕು, ನಾನು ಪ್ರಾರ್ಥನೆ ಪಡಬೇಕು ಹೇಳಲಿಕ್ಕೆ ಬಯಸ್ತೇನೆ. ಅವರು ಕ್ವಶನ್ ಕೇಳಿದ್ದಾರೆ, ನಾನು ಉತ್ತರ ಹೇಳ್ತೀನಿ. ಆದರೆ ನನಗೆ ಸಮಸ್ಯೆ ಆಗ್ತಾ ಇರೋದು, ನೀವು ಮೂವರು ತುಳು ಭಾಷೆ ಮಾತಾಡಿದ್ರೆ ನನಗೆ ಉತ್ತರ ಕೊಡೋದು ಗೊತ್ತಾಗಬೇಕಲ್ಲ ಅಧ್ಯಕ್ಷರೇ. ನೀವು ಕನ್ನಡ ಮಾತಾಡಿದ್ರೆ ನಾನು ಉತ್ತರ, ಅದು ವಿಶೇಷವಾಗಿ ನನಗೆ ನಮ್ಮ ಮುಖ್ಯಮಂತ್ರಿಗಳು ಉಪಮುಖ್ಯಮಂತ್ರಿ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ಕೊಟ್ಟಾರ, ನಾನು ಕನ್ನಡನೇ ಮಾತಾಡಬೇಕು. ನೀವು ತುಳು ಮಾತಾಡೋದು ನನಗೆ ತಿಳಿಯಾಗಲ್ಲ ತುಳು. ಅದಕ್ಕೆ ಮೊನ್ನೆ ಅಧ್ಯಕ್ಷರೇ ಅಶೋಕ್ ಪೈ ಅವರು ಕೇಳಿದಂಗೆ ಈಗಾಗಲೇ 12 ಮತ್ತು 1/2023 ಇದಕ್ಕೊಂದು ಸಮಿತಿಯನ್ನು ಮಾಡಿ ಡಾಕ್ಟರ್ ಮೋಹನ್ ಆಳ್ವ ಅವರ ಅಧ್ಯಕ್ಷತೆಯಲ್ಲಿ ಸಮಿತಿ ರಚನೆ ಆಗಿ ಆ ಸಮಿತಿ ವರದಿಯನ್ನು ಕೊಟ್ಟಿದ್ದಾರೆ. ನಮಗೂ ಇದು ಎರಡನೆಯ ಹೆಚ್ಚುವರಿ, ನಮ್ಮ ರಾಜ್ಯದ ಹೆಚ್ಚುವರಿ ಅಧಿಕೃತ ಭಾಷೆಯನ್ನಾಗಿ ಘೋಷಿಸಬೇಕಂತಂದು ಈಗಾಗಲೇ ಅಧ್ಯಯನ, ಅದ್ರ ಬಗ್ಗೆ ಚರ್ಚೆಗಳಾಗಿದೆ, ಅದ್ರ ಬಗ್ಗೆ ವರದಿ ಆಗಿದೆ. ವರದಿ ಆದಮೇಲೆ ಪ್ರಮುಖ ಇಲಾಖೆಯ ವರದಿಗಳನ್ನು, ಅಂಶಗಳನ್ನು ನಾವು ಪಡ್ಕೊಂಡು ಅದ್ರ ಬಗ್ಗೆ ಪರಿಶೀಲನೆ. ಎಸ್, ಇದು ಸದನದಲ್ಲಿ ನಮ್ಮ ಸೌಂಡ್ ಮಾಡಿರುವಂತಹ, ಸದ್ದು ಮಾಡಿರುವಂತಹ ನಮ್ಮ ಹೆಮ್ಮೆಯ ತುಳು ಭಾಷೆ, ನಮ್ಮ ಅಪ್ಪ ಭಾಷೆ ತುಳು ಭಾಷೆ ಸದನದ ಸೌಂಡ್ ಮಾತ್ರ ಬಾರಿ ಖುಷಿತ ವಿಚಾರ ಇಟ್ಟು ಶಾಸಕರು UT ಖಾದರ್ ಒಂಜಿ ಪಾತ್ರ ಪನ್ಪೇರು ಸ್ಪೀಕರ್. ತುಳು ಭಾಷೆ ಮಾತಾಡಿದ್ರೆ ಎಲ್ಲರೂ ಕೂಡ ಖುಷಿಯಿಂದ ಇರ್ತಾರೆ. ಯಾಕಂದ್ರೆ ಅಲ್ಲಿ ಇದ್ದಂತಹವ್ರು ಎಲ್ಲರೂ ಕೂಡ ನೆಗಡ್ತಾ ಇದ್ರು, ಯಾರಿಗೂ ಕೂಡ ಅರ್ಥ ಆಗ್ತಾ ಇರಲಿಲ್ಲ. ಒಂದ್ ಕಡೆ ನಮ್ಮ ಮಾತು ಇರುವಂಥದ್ದು ಅದೇ ರೀತಿ, ಭಾಷೆ ಇರುವಂಥದ್ದು ಅದೇ ರೀತಿ, ಆ ಭಾಷೆಯ ಸೊಗಡು, ಆ ಭಾಷೆಯ ಶ್ರೀಮಂತಿಕೆ ಇರುವಂಥದ್ದು ಅದೇ ರೀತಿ. ತುಳು ಭಾಷೆಡು ಒಂಜಿ ಮೋಕೆ ಪನ್ಪುನಂಚಿನ ಪಾತ್ರ ಉಂಡು, ಆ ಭಾಷೆಡು ಉಪ್ಪುನಂಚಿನ ಮೋಕೆ ಅಂಚೆನೆ ಐತೆ. ಒಟ್ಟಿಗೆ
ಶಾಸಕಿಯರು ಸ್ಪೀಕರ್ UT ಖಾದರ್ ಅವ್ರಿಗೆ ನಿಜವಾಗ್ಲ ಹ್ಯಾಟ್ಸ್ ಆಫ್ ಅನ್ನೋಡು ದಯಪನಾಗ ನೆರೆದು ದುಂಬಾಗ್ಲ ಆರ್ ತುಳು ಭಾಷೆದ ಬಗ್ಗೆ ಧ್ವನಿಯನ್ನು ದೈದಿತ್ಯರ ಸದನಡು ಅವು ಎಂಚಪ್ಪನಾಗ ಆ ಒಂಜಿ ವಿಚಾರ ತಮ್ಮ ನಿಕ್ಲೆಗಳ ಗೊತ್ತುಪ್ಪುಂಡು ತುಳು ಭಾಷೆ ಪನ್ನಾಗ ಅವು ನಮ್ಮ ಊರುಡು ದೈವಲು ಪಾತ್ರ ನಂಚಿನ ಭಾಷೆ ನಮ್ಮ ಊರಲ್ಲಿ ದೈವಗಳು ಮಾತಾಡುವಂಥ ಭಾಷೆ ತುಳು ಭಾಷೆ ಅನ್ನುವಂಥ ಒಂದು ಅತ್ಯದ್ಭುತವಾಗಿರುವಂತಹ ಮಾತನ್ನು ಆ ಸಂದರ್ಭ ಅವರುಗಳು ಹೇಳಿದರು. ತದನಂತರ ಅದಕ್ಕೆ ಇನ್ನೊಬ್ರು ಟಾಂಗ್ ಅನ್ನ ಕೊಟ್ಟಿದ್ರು. ಆ ರೀತಿಯ ಟಾಂಗ್ ಕೊಟ್ಟಂತಹ ವ್ಯಕ್ತಿ ಮತ್ತೆ ಚುನಾವಣೆಯಲ್ಲಿ ಸೋತೋದ್ರು. ಅದು ಕೂಡ ತಮ್ಗೆ ಗೊತ್ತಿರುವಂತಹ ವಿಚಾರ. ಇದನ್ನು ನಾನು ಇಲ್ಲಿ ಉಲ್ಲೇಖ ಮಾಡ್ತೇನೆ. ಯಾಕಂತ ಹೇಳಿದಾಗ ನಮ್ಮ ತುಳು ಭಾಷೆ ಕೇವಲ ಭಾಷೆಯಲ್ಲ, ಅದರಲ್ಲೊಂದು ಶಕ್ತಿ ಇದೆ, ಅದರಲ್ಲೊಂದು ನಂಬಿಕೆ ಇದೆ, ಅದರಲ್ಲೊಂದು ಸಂಸ್ಕೃತಿ ಇದೆ, ಅದರಲ್ಲೊಂದು ನಮ್ಮ ಜೀವಾಳ ಇದೆ, ನಮ್ಮ ಮಣ್ಣಿನ ಸತ್ವ ಇದೆ ತುಳು ಭಾಷೆಯಲ್ಲಿ. ಹಾಗಾಗಿ ತುಳು ಭಾಷೆ ಮಾತಾಡಿದಾಗ ಎಲ್ಲರೂ ಕೂಡ ನೆಗಡ್ತಾರೆ. ಯಾಕಂತ ಬಂದಾಗ ಅದರಲ್ಲಿ ಇರುವಂತಹ ಒಂದು ಏನು ಚಮತ್ಕಾರ ಆ ರೀತಿ ಇದೆ, ಅದರಲ್ಲಿ ಇರುವಂತಹ ಶಕ್ತಿ ಆ ರೀತಿ ಇದೆ. ಆದರೆ ತುಳು ಭಾಷೆಗೆ 2000ಕ್ಕೂ ಕೂಡ ಅಧಿಕ ವರ್ಷಗಳ ಇತಿಹಾಸ ಇದೆ. ಜೊತೆಗೆ 5 ದಶಕಗಳಿಗಿಂತ ಹೆಚ್ಚಿನ ಹೋರಾಟ ಆಗ್ತಾ ಇದೆ. ಆದರೂ ಕೂಡ ತುಳು ಭಾಷೆಗೆ ನಮ್ಮ ಅಧಿಕೃತ ಸ್ಥಾನಮಾನ ರಾಜ್ಯದಲ್ಲಿ ಯಾಕೆ ಸಿಗ್ತಾ ಇಲ್ಲ ಅಥವಾ ದೇಶದಲ್ಲಿ ಯಾಕೆ ಸಿಗ್ತಾ ಇಲ್ಲ ಅನ್ನುವಂತಹ ಒಂದು ಬಹಳ ದೊಡ್ಡ ಮಟ್ಟದ ಕೊರಗು. ಆ ಕೊರಗಿನಿಂದಲೇ ಇವತ್ತಿನ ಕಾರ್ಯಕ್ರಮ ನಾನು ಪ್ರಾರಂಭ ಮಾಡ್ತೀನಿ. ಈ ಬಾರಿ ಆದರೂ ಕೂಡ ಏನೋ ಒಂದು ನಂಬಿಕೆ ಇದೆ, ಏನೋ ಒಂದು ಸಣ್ಣ ಆಶಾಭಾವನೆ ಇದೆ. ಯಾಕಂದ್ರೆ ಒಂದ್ ಕಡೆ ಸ್ಪೀಕರ್ UT ಖಾದರ್ ಅವರಿದ್ದಾರೆ, ಇದೇ ಕರಾವಳಿ ಭಾಗದಿಂದ ತುಳುನಾಡಿನಿಂದ ಆಯ್ಕೆಯಾಗಿ ಹೋದವರು. ಅಟ್ ದ ಸೇಮ್ ಟೈಮ್ ಅಲ್ಲಿ ಶಾಸಕರು ವೇದವ್ಯಾಸ ಕಾಮತ್ ಅವರು ಕೂಡ ಧ್ವನಿಯನ್ನ ಎತ್ತಿದ್ದಾರೆ. ಅಟ್ ದ ಸೇಮ್ ಟೈಮ್ ಅಶೋಕ್ ರಾಯ್ ಅವರು ಕೂಡ ಪ್ರಥಮವಾಗಿ ಆಯ್ಕೆಯಾಗಿ ಹೋಗಿದ್ದಾರೆ ಸದನಕ್ಕೆ. ಅದರ ಒಳ್ಳೆಯ ರೀತಿಯಲ್ಲಿ ಮಾತನಾಡಿದ್ದಾರೆ, ಅಲ್ಲಿ ವೆರಿ ಡೇರಿಂಗ್ ಅಂಡ್ ಡ್ಯಾಶಿಂಗ್, ತುಂಬಾ ಚೆನ್ನಾಗಿ ಮಾತಾಡಿದ್ದಾರೆ. ಪಕ್ಷವನ್ನ ಹೊರತುಪಡಿಸಿ ನಾವು ನಮ್ಮ ಶಾಸಕರು ಅಥವಾ ನಮ್ಮವರು ಮಾಡಿರುವಂತಹ ಕೆಲಸವನ್ನ ಯಾವುದು ಕೂಡ ಪ್ರಶಂಸೆ ಮಾಡಲೇಬೇಕು. ಅಟ್ ದ ಸೇಮ್ ಟೈಮ್ ಏನಾಯ್ತು ಅನ್ನುವಂತಹ ಪ್ರಶ್ನೆ ತಾವುಗಳು ಕೇಳಬಹುದು. ಏನೋ ಸಮಿತಿಯನ್ನ ರಚನೆ ಮಾಡಿದ್ರಲ್ವಾ, ಆ ಸಮಿತಿ ಎಲ್ಲಿ ತನಕ ಹೋಯ್ತು, ಏನಾಯ್ತು, ರಿಸಲ್ಟ್ ಎಲ್ಲಿ ತನಕ ಬಂತು, ಸುನಿಲ್ ಕುಮಾರ್ ಅವರು ಲಾಸ್ಟ್ ಟೈಮ್ ಹೇಳಿದ್ರು, ಏನ್ ಕತೆ ಅನ್ನೋದು ತಾವುಗಳು ಕೇಳಬಹುದು. ಚರ್ಚೆನ ಮಾಡ್ತೇನೆ ಸಂಕ್ಷಿಪ್ತವಾಗಿ. ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಅತಿಥಿಗಳು ಜಾಯ್ನ್ ಆಗಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡಬೇಕು. ಮೊದಲಾಗಿ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ತುಳು ವಿದ್ವಾಂಸರು ನಮ್ಮ ಜೊತೆ KK ಪೇಜ್ ಅವರಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. KK ಪೇಜ್ ಅವರು ಸರ್, ನಮಸ್ತೆ ಸರ್. ನಮಸ್ತೆ. ಅದೇ ರೀತಿ ನಮ್ಮ ಜೊತೆ ಬಿಜೆಪಿ ಸಾಮಾಜಿಕ ಜಾಲತಾಣದ ಪ್ರಮುಖರು ರೋಷನ್ ರೆನಾಲ್ಡ್ ಅವರಿದ್ದಾರೆ ನಮ್ಮ ಜೊತೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತ. ನಮಸ್ತೆ ಸರ್. ನಮಸ್ತೆ. ಅದೇ ರೀತಿ ನಮ್ಮ ಜೊತೆ ಕಾಂಗ್ರೆಸ್ ವಕ್ತಾರರು ದಿನೇಶ್ ಕುಂಪಲ್ ಅವರಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತೇನೆ. ದಿನೇಶ್ ಕುಂಪಲ್ ಅವರೇ, ನಮಸ್ತೆ ಸರ್. ಮೂವರು ಅತಿಥಿಗಳು ಕೂಡ ಕಾರ್ಯಕ್ರಮದಲ್ಲಿ ಜಾಯಿನ್ ಆಗಿದ್ದಾರೆ. ಜೊತೆಗೆ ಸದನದಲ್ಲಿ ತುಳು ಕಂಪು, ಒಟ್ಟಿನಲ್ಲಿ ನಮ್ಮ ತುಳುವರಿಗೆ ಇಂಪು ಕೊಟ್ಟಿರುವಂತಹ ಸುದ್ದಿಯೂ ಕೂಡ ಹೌದು. ಅದೇ ರೀತಿ ನಮ್ಮ ತುಳುವರು ಏನ್ ಹೇಳ್ತಾರೆ, ನಮ್ಮ ತುಳುನಾಡದಕ್ಕೂ ಇಂಚಿನ ಬಂದ್ಪೇರು ಎಸ್, ತಮ್ಮ ಅಭಿವ್ಯಕ್ತಿ ಸ್ವತಂತ್ರ ಅಭಿಪ್ರಾಯ ಕೂಡ ಮುಕ್ತವಾಗಿರುವಂತಹ ಅವಕಾಶ ಇದೆ. ತಮ್ಮಗಳ ಕರೆಗಳನ್ನು ನಾನು ಸ್ವೀಕಾರ ಮಾಡ್ತೀನಿ. ಅಟ್ ದ ಸೇಮ್ ಟೈಮ್ ಬೇರೆ ಬೇರೆ ವಿಷಯಸ್ಗಳಿವೆ. ಇದು ಕೇವಲ ಒಂದೆರಡು ಮಾತುಗಳಲ್ಲ, ಬಹಳಷ್ಟು ಬಾರಿ UT ಖಾದರ್ ಅವರು ಅಲ್ಲಿ ತುಳುವಲ್ಲಿ ಮಾತನಾಡಿದ್ದಾರೆ. ಕಾರಣ ಅವರಿಗೆ ಕಂಟ್ರೋಲ್ ಮಾಡ್ಲಿಕ್ಕೆ ಸ್ವಲ್ಪ ಕಷ್ಟ ಆಗ್ತಾ ಇತ್ತು ಸದನವನ್ನು. ಆ ಸಂದರ್ಭ ನಮ್ಮ ಭಾಷೆ ಓಡೆ ಪಂಡ್ಲ ಬುಡ್ರ ಯಾಲ ಐತ ಕನ್ನಡ ಪಾತ್ರದಿಲ್ಲ ಓಲಂಡ್ಲ ಕಂಟ್ರೋಲ್ ತತ್ತಿನ ಮನೆಗೆ ಅಲ್ಲ ವರ್ಪಿನ ತುಳುಟೆ ಅವು ನಮ್ಮ ಭಾಷೆದ ಉಪ್ಪುನಂಚಿನ ಒಂಜಿ ಎನ್ಯ ಹಿಡಿತ, ಆ ಭಾಷೆದ ಉಪ್ಪುನಂಚಿನ ಮೋಕೆ ನೋ ಡೌಟ್ ಆ ಒಂಜಿ ವಿಚಾರ ಖಾದರ್ ನಮ್ಮ ರಾಜ್ಯಾದ್ಯಂತ ನಮ್ಮ ತುಳು ಭಾಷೆನ ಪಾತ್ರ ಲಕ್ಕ ಮಲ್ತೇನೆ, ತುಳು ಭಾಷೆ ಪಂಡ ತೂಪು ಲಕ್ಕ ಮಲ್ತೇನೆ. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸರ್ ಫಾರ್ ದ್ಯಾಟ್. ಅಂಡ್ ನೇರವಾದ ಫಸ್ಟ್ ರಿಯಾಕ್ಷನ್ ಹೋಗ್ತಾ ಇರುವಂತದ್ದು ನಾನು ಈ ಸಂದರ್ಭ ಕಾಂಗ್ರೆಸ್ ವಕ್ತಾರರಲ್ಲಿ ಹೋಗ್ತಾ ಇದ್ದೀನಿ. ಯಾಕಂದ್ರೆ ಪ್ರತಿ ಬಾರಿಯೂ ಕೂಡ ಚೆಂಡಿರುವಂತದ್ದು ಬಿಜೆಪಿಯಲ್ಲಿ, ಇಷ್ಟು ವರ್ಷಗಳ ಕಾಲ ಬಿಜೆಪಿಯಲ್ಲಿ ಇದ್ದದ್ದು ಈ ಚೆಂಡು, ಆದ್ರೆ ಈ ಚೆಂಡು ಈಗ ಬಂದಿರುವಂತದ್ದು ತಮ್ಗಳ ಬಳಿಗೆ. ದಟ್ಸ್ ವೈ ಫಸ್ಟ್ ರಿಯಾಕ್ಷನ್ ಸರ್. ಖಂಡಿತವಾಗಿಯೂ ತುಂಬಾ ಖುಷಿ ಆಗ್ತಾ ಇದೆ. ಬಹುಶಃ ಲಾಸ್ಟ್ ಟೈಮ್ ನಾವು ವಿರೋಧ ಪಕ್ಷದಲ್ಲಿ ಇರುವಾಗ ಸದನದಲ್ಲಿ ಪ್ರಥಮ ಬಾರಿ ನಮ್ಮ ತುಳು ಭಾಷೆಯ ಬಗ್ಗೆ, ದೈವತ್ವದ ಬಗ್ಗೆ, ದೈವ ಭಾಷೆ ಅಂತೂ ಹೇಳಿ ಇಡೀ ರಾಷ್ಟ್ರದ ಗಮನ ಸೆಳೆದಂತ ಒಂದು ಅಲ್ಲಿ ಒಂದು ಏನು ಚಟುವಟಿಕೆ ನಡೆಯಿತು, ಅವತ್ತು ಇಡೀ ದೇಶದ ಗಮನ ಸೆಳೆಯಿತು. ಅಲ್ಲಿಂದ ಪ್ರಾರಂಭವಾಯಿತು ನಮ್ಮ ತುಳು ಭಾಷೆ ಒಂದು ಸದನದಲ್ಲಿ ಮಾತಾಡುವ. ಇನ್ನು ಮುನ್ನೆ 2ನೇ ಬಾರಿ ಆಗಿದೆ. ನಮಗೆಲ್ಲರಿಗೂ ಗೊತ್ತಿದ್ದ ಹಾಗೆ ಇವಾಗ ಆವತ್ತು ಕೆಳಗೆ ಕೂತು ವಿರೋಧ ಪಕ್ಷದಲ್ಲಿ ಕೂತು ನಮ್ಮ ತುಳುನಾಡಿನ ಬಗ್ಗೆ, ತುಳು ಭಾಷೆಯ ಬಗ್ಗೆ, ಅದರ ಬಗ್ಗೆ ಮಾತನಾಡಿದ ಆ ಒಂದು ವ್ಯಕ್ತಿ ಶ್ರೀಯುತ UT ಖಾದರ್ ಅವರು ಇವತ್ತು ಯಾವ ಸ್ಥಾನದಲ್ಲಿ, ಅತಿ ಎತ್ತರದ ಸ್ಥಾನದಲ್ಲಿ ಕೂತ್ಕೊಂಡಿದ್ದಾರೆ. ಅದಕ್ಕೆ ಬಹುಶಃ ತುಳುನಾಡಿನ ಎಲ್ಲ ಜನರ ಆಶೀರ್ವಾದ ಖಂಡಿತ ಇದೆ ಅಂತ ನಾನು ಈ ಮೊದಲಿಗೆ ನಾನು ಹೇಳಲಿಕ್ಕೆ ಬಯಸ್ತೇನೆ. ಆದ್ದರಿಂದ ಎಷ್ಟು ವರ್ಷದ ಹಿರಿಯರ ಬಹಳಷ್ಟು ತ್ಯಾಗ ಮನೋಭಾವನದ ಹೋರಾಟಗಳು ನಡೀತಾ ಇದೆ. ಈಗಾಗಲೇ ನೀವು ಹೇಳಿದ್ದೀರಿ, ಖಂಡಿತವಾಗಿಯೂ ಅದು ಒಪ್ಪತಕ್ಕಂಥದ್ದು. ಎಲ್ಲ ನಮ್ಮ ತುಳುನಾಡಿನ ಜನರು ನಾವು ಇದರಲ್ಲಿ ಖಂಡಿತವಾಗಿಯೂ ರಾಜಕೀಯವಾಗಿ ಯಾವುದೇ ಇವತ್ತು ಬೇರೆ ಬೇರೆ ಪಕ್ಷದವರು, ನಮ್ಮ ಮಿತ್ರ ಪಕ್ಷದವರು ಕೂಡ ಇರ್ಬೋದು, ನಮ್ಮ ಭಾರತೀಯ ಜನತಾ ಪಕ್ಷದವರು ನಮ್ಮ ಜೊತೆಯಲ್ಲಿ ಇರ್ಬೋದು. ಆದರೆ ಈ ಒಂದು ವಿಷಯದಲ್ಲಿ ನಾವು ತುಳು ಭಾಷೆಯ ಬೇಕಾಗಿ ನಾವು ಹೋರಾಟ ಮಾಡುವ ವಿಷಯದಲ್ಲಿ
ಮಾನ್ಯತೆ ಸಿಗುವ ವಿಷಯದಲ್ಲಿ ನಾವೆಲ್ಲರೂ ತುಳುನಾಡಿನ ಎಲ್ಲರೂ ಒಗ್ಗಟ್ಟಾಗುವ ಒಂದು ಸಂಭವ ಖಂಡಿತವಾಗಿಯೂ ನಮ್ಮ ಮುಂದಿನ ದಿನಗಳಲ್ಲಿ ಇದೆ. ಖಂಡಿತವಾಗಿಯೂ ನಮಗೆ ಒಂದು ಆಶಾಭಾವನೆ ಇದೆ. ಯಾಕಂತ ಹೇಳಿದ್ರೆ ನಾನು ಹಾಗೆ ಹೇಳಿದಾಗೆ ಕೆಳಗೆ ಕೂತಿದ್ದ ಒಂದು ವ್ಯಕ್ತಿ ಈಗ ಅತಿ ಎತ್ತರದ ಒಂದು ಜಡ್ಜಿಮೆಂಟ್ ಕೊಡುವಂತ ಒಂದು ನ್ಯಾಯಾಧೀಶರಾಗಿ ಇವತ್ತು ಸದನದ ಒಂದು ನ್ಯಾಯಾಧೀಶರ ಸ್ಥಾನಮಾನದಲ್ಲಿ ಕೂತ್ಕೊಂಡಿದ್ದಾರೆ ಯುಟಿ ಖಾದರ್ ಅವರು. ಅದರಿಂದ ಖಂಡಿತವಾಗಿಯೂ ಅವರು ಕೂಡ ಹೆಚ್ಚು ಒತ್ತಡ ಆಗ್ತಾ ಇದ್ದಾರೆ. ತುಳು ಭಾಷೆಗೆ ಕರ್ನಾಟಕ ರಾಜ್ಯದ 2ನೇ ಮಾನ್ಯತೆ ಸಿಗಬೇಕೆಂಬ ಒಂದು ಆಶಾಭಾವನೆಯನ್ನು ಹೊತ್ಕೊಂಡು ಅವರು ಕೂಡ ಸದನದಲ್ಲಿ ಅವರು ಹೋರಾಟವನ್ನು ಅವರ ಇದರಲ್ಲಿ ಚೌಕಟ್ಟಿನಲ್ಲಿ ಮಾಡ್ತಾ ಇದ್ದಾರೆ. ಖಂಡಿತವಾಗಿಯೂ ನಮ್ಮ ರಾಜ್ಯದಲ್ಲಿ ಈ ಬಾರಿ ತುಳುವಿಗೆ 2ನೇ ಮಾನ್ಯತೆ ನಮಗೆ ಸಿಗ್ತದೆ ಎಂಬ ನಮ್ಮ ಒಂದು ಆಶಾಭಾವನೆ ಇದೆ ಸರ್. ಓಕೆ ಓಕೆ ಎಸ್ ಸರ್. ಇದು ದಿನೇಶ್ ಕುಂಪಲ್ ಅವರು ಕಾಂಗ್ರೆಸ್ ವಕ್ತಾರರು. ಫಸ್ಟ್ ರಿಯಾಕ್ಷನ್ ಜೊತೆಗೆ ಎಷ್ಟು ಖುಷಿ ಕೊಟ್ಟಿದೆ ತಮಗೆ ತುಳು ಸದನದಲ್ಲಿ ಸೌಂಡ್ ಮಾಡಿದಕ್ಕೆ ಏನ್ ಹೇಳ್ತೀರಾ? ಖಂಡಿತವಾಗಿ ಖುಷಿಯ ವಿಚಾರ. ಯಾಕೆಂತ ಹೇಳಿದ್ರೆ ಈಗ ನಾವು ನೋಡ್ತಾ ಇದ್ದೇವೆ ಕೆಲವರು ತುಳು ಭಾಷೆ ಮಾತಾಡುವ, ಯಾಕಂದ್ರೆ ಇವತ್ತು ನೋಡಿ ತುಳು ಭಾಷೆ ಕೆಲವು ಜನರಿಗೆ ಗೊತ್ತಿದ್ರು ಕೂಡ ಅದನ್ನು ಅಪಹಾಸ್ಯ ಮಾಡುವವರು ತುಂಬಾ ಜನ ಇದ್ರು. ನಾವು ಉತ್ತರ ಕನ್ನಡದವರಿಗೆ ಇರ್ಬೋದು, ಬೇರೆ ಬೇರೆ ಅಪಹಾಸ್ಯ ಮಾಡ್ತಾ ಇರ್ಬೋದು. ಈಗ ತುಳು ಭಾಷೆ ಎಷ್ಟು ಪಾವಿತ್ರ್ಯತೆ ಇದೆ ಅಂತ ಆ ಸದನದಲ್ಲಿ ಮಾತಾಡಿದಾಗ ಗೊತ್ತಾಗಿದೆ. ಪಾವಿತ್ರ್ಯತೆ ಇದೆ, ಅಗತ್ಯ ಇದೆ ಅಂತ ಕೂಡ ಗೊತ್ತಾಗಿದೆ. ಅಗತ್ಯ ಇದೆ. ತುಳು ಭಾಷೆದ ಇತಿಹಾಸವನ್ನು ಅವರು ಇದೊಂದು ಚರ್ಚೆಗೆ ಬಂತು ಸದನದಲ್ಲಿ ಮಾತಾಡಿದಲ್ಲಿ. ಇವತ್ತು ನೋಡಿ ನಾವು ಇದರ ಬಗ್ಗೆ ಬಹಳ ದೊಡ್ಡ ಹೋರಾಟ ಮಾಡಿದ್ದೇವೆ. ಇದು ಸದನ ಈಗ ನೋಡುವಾಗ ನಮಗೆ ಬರೀ ಕೇವಲ ಅಂತ ಎನಿಸಬಹುದು. ಇದರ ಹಿಂದೆ ತುಳು ಭಾಷೆಗೋಸ್ಕರ ಎಷ್ಟೋ ನಮ್ಮ ಈ ನೇಜಿ ಬಿತ್ತುವರು ಅಂತ ಹೇಳ್ತಿದ್ದೇವೆ ನಾವು ಇಲ್ಲಿ ನಮ್ಮ ತುಳುನಾಡಿನಲ್ಲಿ ಕೃಷಿಯ ಒಂದು ಭತ್ತದ ಇದರಲ್ಲಿ ನಾವು ಸಣ್ಣದಿರುವಾಗ ನೋಡಿದ್ದೇನೆ. ನೇಜಿ ಒಂದು ಪಾರ್ಧನದಲ್ಲಿ ನಾವು ತುಳು ಭಾಷೆ ಪಾರ್ಧನ ಕೇಳುವಾಗ ಅಥವಾ ಒಂದು ಭೂತ ಕೋಲ ಕಟ್ಟುವವರು ಒಂದು ತುಳು ಭಾಷೆ ಅದು ಅಲ್ಲಿಂದ ಸ್ಟಾರ್ಟ್ ಆಗಿದೆ. ನಾವು ನಮ್ಮ ಒಂದು ಇದು ನೋಡಿದಾದ್ರೆ ಇದಕ್ಕಿಂತ ಹಿಂದೆ ಬಹಳಷ್ಟು ಗಣ್ಯರು ದೊಡ್ಡ ದೊಡ್ಡ ವ್ಯಕ್ತಿಗಳು ಇದರ ಬಗ್ಗೆ ಹೋರಾಟ ಮಾಡಿರ್ಬೋದು. ಆದ್ರೆ ನೋಡಿ ಈ ತರ ಬಂದಿದೆ ತುಳು ಭಾಷೆ. ಆದ್ರೆ ಇದು ಎಲ್ಲಿ ನಮ್ಮ ಒಳಗೆ ಇತ್ತು, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಥವಾ ನಮ್ಮ ಗದ್ದೆ, ನಮ್ಮ ಹೊಲ ಗದ್ದೆ ಅಥವಾ ನಮ್ಮ ಒಳಗೆ ಇತ್ತು. ಇವತ್ತು ಬೆಂಗಳೂರಿನ ಸದನದಲ್ಲಿ ವಿಧಾನಸಭೆಯಲ್ಲಿ ಇದೊಂದು ಸದನದಲ್ಲಿ 1-2 ಸಾರಿ ಆದ ಕೂಡಲೇ ಬಹಳಷ್ಟು ಚರ್ಚೆ ಆಯ್ತು. ರಾಜ್ಯಾದ್ಯಂತ ದೇಶಾದ್ಯಂತ ಚರ್ಚೆ ಆಯ್ತು. ನೋಡಿ ಇದು ಒಳ್ಳೆ ಬೆಳವಣಿಗೆ, ಖಂಡಿತವಾಗಿ ಒಳ್ಳೆ ಬೆಳವಣಿಗೆ. ತುಂಬಾ ಸಂತೋಷ ಆಗಿದೆ. ಇದಕ್ಕೆ ಕಾಂಗ್ರೆಸ್ನವರು ಒಂದು ಧ್ವನಿ ಕೂಡಿಸಿದ್ರು ಕೂಡ ಬಿಜೆಪಿ ಅವರು ಕೂಡ ಸಪೋರ್ಟ್ ಮಾಡಿದ್ದಾರೆ. ಈ ಹಿಂದಿನ ದಿನಗಳಲ್ಲಿ ಕೂಡ ನಾವು ಇದರಲ್ಲಿ ನಾವು ಭೇದ ಭಾವ ಮಾಡುದಿಲ್ಲ. ಹಿಂದಿನ ದಿನದಲ್ಲಿ ಕೂಡ ಬಿಜೆಪಿ ಅವರು ಕೂಡ ಈ ತುಳುವನ್ನು ಮಾನ್ಯತೆ ಪಡಲಿಕ್ಕೆ ತುಂಬಾ ಕೆಲಸ ಮಾಡಿದ್ದಾರೆ. ಅದರ ಜೊತೆಯಲ್ಲಿ ಕಾಂಗ್ರೆಸ್ ಅವತ್ತು ಕೂಡ ಸಪೋರ್ಟ್ ಮಾಡಿದ್ದೇವೆ. ಇವತ್ತು ಕೂಡ ನಾವು ಅದರ ಕೆಲಸ ಮಾಡಲಿಕ್ಕೆ ದೇವರು ಮತ್ತು ಜನರು ನಮಗೆ ಆಶೀರ್ವಾದ ಮಾಡಿದ್ದಾರೆ. ಬಿಜೆಪಿ ಅವರು ಕೂಡ ನಾವು ನಿರೀಕ್ಷೆ ಮಾಡಿದ್ದೇವೆ. ಅವರು ಕೂಡ ನಮಗೆ ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಕೈ ಜೋಡಿಸ್ತಾರೆ ಎಂಬ ಒಂದು ಆಶಾಭಾವನೆ ಅವರು ನಮ್ಮ ಜೊತೆ ನಿಲ್ತಾರೆ ಎಂಬ ಆಶಾಭಾವನೆ ನಮ್ಮಲ್ಲಿ ಇದೆ. ಓಕೆ ಓಕೆ ಎಸ್ ಸರ್. ಇದು ದಿನೇಶ್ ಕುಂಪಲ್ ಅವ್ರ ಫಸ್ಟ್ ರಿಯಾಕ್ಷನ್. ಅದೇ ರೀತಿ ಬಿಜೆಪಿ ಸಾಮಾಜಿಕ ಜಾಲತಾಣ ಪ್ರಮುಖರು ರೋಷನ್ ರೆನಾಲ್ಡ್ ಅವ್ರ ಫಸ್ಟ್ ರಿಯಾಕ್ಷನ್. ಎಸ್ ಸರ್. ಸರ್ ಯಾನ್ ತುಳುಟೆ ಪಾತ್ರ ಕನ್ನಡ ಅಂತ ಆರ್ ಪಂಡಿಲಕನೆ ಯಾನ್ ಬಂದ್ಬಿನ್ ತುಳು ಭಾಷೆ ರಾಜಕೀಯ ಬಿಡ್ಸಿ ಇದಿಂಡಲ್ಲ ಯಾನ್ ತುಳು ಪರ ಬೇಲೆ ಮನ್ಪುನ ಇಲ್ಲ, ತುಳು ಭಾಷೆದ ಬಗ್ಗೆ ಬೆನ್ಪಿನ ಇಲ್ಲ, ಇಂಚೆ ಪಕ್ಷಡ್ಲ ಇತ್ತಿನ ಪಕ್ಷಡ್ಲ ಜವಾಬ್ದಾರಿ ಇತ್ತಿನ ಅಂಡ ತುಳು ಭಾಷೆಗೆ ಮಸ್ತ್ ಬೆನ್ಪಿನ ತುಳು ಲಿಪಿ ಅವಾರ್ಡ್ ತುಳು ಭಾಷೆಗೆ ಅವಾರ್ಡ್ ಬೆನೊಂದಿಲ್ಲ. ಸೊ ಈ ವಿಷಯ ರಾಜಕೀಯ ಬಿಡ್ಸಿ ದಯಪಣ್ಣಗ ಒಟ್ಟು ಸೇರಿನ ಈ ಸಲ ಆವಡ್ ದಯಪಣ್ಣಗ ಕರಿನ ಸರ್ತಿ ಆವಡಿತ್ತನು ನಮ್ಮ ಕೈಟಿತ್ತನು ಪ್ರತಿಯೊಂದಿನ ನಮ್ಮ ಕೈಟಿತ್ತು ಆವಡಿತ್ತನು ಲಾಸ್ಟ್ ಮೂಮೆಂಟ್ ಕೈಟಿತ್ತ ಇಂಕ ಬಾರಿ ಬೇಜಾರು ಸತ್ಯ ಲಾಸ್ಟ್ ಮೂಮೆಂಟ್ ಆವಡಿತ್ತನು ಅಂಡ್ ಆ ಟೈಮ್ ಏಪ ಅನೌನ್ಸ್ಮೆಂಟ್ ಮನ್ಪೊಡಿತ್ತನು ಆ ಟೈಮ್ ಎಲೆಕ್ಷನ್ ಡಿಕ್ಲೇರ್ ಆಂಡ್ ಸಮಿತಿದ ಒಂಜಿ ವಾರದ ವರದಿ ಅವ್ ಸರ್ಕಾರಕ್ಕೆ ಮುಟ್ಟದುಂಡು ಸರ್ಕಾರ ಏತದುಂಡು ಅಂಡ ಘೋಷಣೆ ಆಪಿನ ಟೈಮ್ ಲೇಟ್ ಆಂಡ್ ಬೊಕ್ಕ ಆ ಟೈಮ್ ಆತುಂಡಲ್ಲ ವಿರೋಧಲು ಮಸ್ತ್ ಬೈದು ದಯಪನ್ನಾಗ ಆನಿ ಪಾತೆರ್ನಾಗನೆ ಸುಮಾರು ಜನ ಐಕ್ ಯುಟಿ ಖಾದರ್ ಸರ್ ಪಾತೆರ್ನಾಗಲ್ಲ ಐಕ್ ಆಕ್ಷೇಪಣೆ ಎಲ್ಲ ಮಸ್ತ್ ಬೈದನ್ ಅಂಡ ಈ ಸಲ ಯಾನ್ ಬಂದ್ಬಿ ರಡ್ಡು ಪಕ್ಷದಗಳು ಕೈ ಜೋಡಿಸ್ತಾ ಎರಡ ರಡ್ಡನೇ ಭಾಷೆದ ಅಧಿಕೃತವಾದ ಆಪುಂಡು ಬೊಕ್ಕ ನಮಕ್ ನಿಜವಾದ ತುಳುಕು ಒಂಜಿ ಬೋಡಾಯನ ಮಲ್ಲ ಆಂಡ್ ಬಂಡಣ ತುಳು ಪ್ರಾಧಿಕಾರ ತುಳು ಅಧ್ಯಯನ ಪೀಠ ತುಳುಕು ಬೋಡಾಯನ ಪ್ರತಿ ಇತ್ತೆ ಮಲ್ಲ ಮಲ್ಲ ವಿದ್ವಾಂಸಗಳು ಮೇರು ಮಸ್ತ್ ವರ್ಷದಿಂದ ತುಳುಕೋಸ್ಕರ ಬೆನೊಂದುಲ್ಲೇರು ಮಕ್ಳಿಗೊಂಜಿ ಸ್ಥಾನಮಾನ ದಿಕ್ಕುಂಡು ಬಂದ ಹಿರಿಯರ ಮಕ್ಳಿಗೆ ಅಕ್ಲಿಗೊಂಜಿ ಮಲ್ಲ ವಿದ್ಯಾಸಂಸ್ಥೆಲು ಮತ್ತು ಮಲ್ಲ ಆಂಡ ತುಳುಕು ಸುಮಾರು ಜನ ಉಳ್ಳೇರು ಸಾಹಿತಿ ನಾಕುಲು ಅಕ್ಲಿಗೊಂಜಿ ಮಲ್ಲ ಮಟ್ಟಡು ಅಕ್ಲಿಗೆ ಜೋಕ್ಲಿಗೆ ಬೋಧನೆ ಮನ್ಪುನಂಚಿಂದ ವ್ಯವಸ್ಥೆ ಎಲ್ಲ ಆಪುಣ್ ಮನ್ಪಿನ ಇನ್ನು ದಾಯ ಬಣ್ಣಾಗ ಇನ್ನು ಎರಡೆಪ್ಪುನಾಥ ಶಬ್ದಲು ಇನ್ನು ಕೆ ಪೇಜಾರ ನಾನು ಎಲ್ಲರೂ ನಿಸ್ತು ಒಂದಲ್ಲ ಎರಡೆಪ್ಪುನಾಥ ಶಬ್ದಲು ಹೆಂಗ್ ಗೊತ್ತು ಜಾನ್ ತುಳುಕು ಮಸ್ತ್ ಪ್ರೊಟೆಸ್ಟ್ ಬಂದ ಗಲಾಟೆ ಬಂದ ತುಳುಕು ಬೋಡೇನ ಬೇಲೆಲು ಬಂದ ಅಂಡ್ ಅರೆ ಗೊತ್ತಪ್ಪನ ತುಳುತ ಪದಕಲು ಹೆಂಗ್ ಗೊತ್ತುಜಿ ದಾಯ ಕಾರಣ ಬಂದಾಗ ಅರ್ನಲ್ಪನೆ ಬಾಕಿ ಆತನ ಅರೆಡ್ದು ಬೊಕ್ಕದಕ್ಕಲು ಎಂಕುಲು ಏರ್ಲ ಕಲ್ತಿನಕಲು ಇಜ್ಜೇರು ಇದೆ ಎನ್ನ ಅಪ್ಪ ಅಮ್ಮ ಅವಡು ಆ ಟೈಮ್ ನಡುತಕಲು ಬುಡ್ನೆ ಹಿಡ್ದಾದ್ರ ತುಳುನು ಕೈ ಬುಡ್ನೆ ಹಿಡ್ದಾದ್ರ
ಎಂಕಿ ಎತ್ತದಿಜ್ಜಿ Correct. ಇತ್ತೆ ಎಂಕುಲು ಪತ್ತೊಂದು ನೆಕ್ಸ್ಟ್ ಜನರೇಷನ್ ಎಂಕುಲು ತಿಕ್ಕೋಡು ಮನ್ಪಿನೇಕು ಬಲ ಪಾಡೋದಿಲ್ಲ ಮಾತ ಇತ್ತೆ ಎನ್ನ ಪ್ರಾಯದಕುಲು ಒಂತ ಜವನೇರು ಮಾತ ಸೇರ್ದಿತ್ತೆ ಅವನಿಂದ ತುಳುನು ಟ್ರೆಂಡಿಂಗ್ ಇತ್ತ ಕಂತಿನೇ ಇರ್ತದ ಟ್ರೋಲ್ ಪೇಜ್ ಆವಡ್ ಅಥವಾ ಸೋಷಿಯಲ್ ಮೀಡಿಯಾ ಆವಡ್ ಬೊಕ್ಕ ಐತೆ ಯೂನಿಕೋಡ್ ವರ್ಕ್ ಆವಡ್ ಪ್ರತಿಯೊಂದು ಇತ್ತ ಒಂದು ಟ್ರೆಂಡಿಂಗ್ ಅಂತಿನೇ ಇರ್ತದ್ರ ಒಂತ ಜವನೇರು ಒಟ್ಟಾದು ಇನ್ನು ನೆಕ್ಸ್ಟ್ ನನ್ನತ ಜವನೇರು ಆವಡ್ ನನ್ನತ ಜೋಕ್ಲೆಗ್ ತುಳುತ ಬಗ್ಗೆ ಒಂಜಿ ತೆರಿವು ಪನ್ಪಿನ ಎನ್ನೊಂಜಿ ಇಚ್ಛೆ ಆಯ್ತು. ಓಕೆ ಓಕೆ ಎಸ್ ತುಳು ಭಾಷೆಗೆ ಬೋಡದು ಮಸ್ತ್ ಬೇಲೆ ಮಲ್ದೇರ್ ಯುವ ನಾಯಕಿ ನೋ ಡೌಟ್ ಆ ಒಂಜಿ ವಿಚಾರಾಗ ಒಂಜಿ ಜವನಿಯರಾದ ಈ ಸಂದರ್ಭ ಮಸ್ತ್ ಬೇಲೆ ಬಂದೇರ್ ರೋಷನ್ ರೊನಾಲ್ಡ್ ಆಯ್ತೊಟ್ಟಿಗೆ ಬಿಜೆಪಿದ ಸಾಮಾಜಿಕ ಜಾಲತಾಣ ಪ್ರಮುಖರ್ಲಂದ್ ಈ ಸಂದರ್ಭ ಒಂಜಿ ಪ್ರಶ್ನೆ ರೋಷನ್ ರೊನಾಲ್ಡ್ ಅದಾಪನಾಗ ಬಿಜೆಪಿ ಸರ್ಕಾರ ಉಪನಗ ರಾಜ್ಯಡ್ ಈ ಸುದ್ದಿ ತುಳು ಭಾಷೆ ಸದನದ ಸೌಂಡ್ ಮಲ್ದಜಿ ಫಾರ್ ದ ಫಸ್ಟ್ ಟೈಮ್ ತುಳು ಭಾಷೆ ಸದನದ ಸೌಂಡ್ ಮಲ್ದ್ರ ಬಿಕಾಸ್ ಆಫ್ ಕಾಂಗ್ರೆಸ್ ಬಿಕಾಸ್ ಆಫ್ ಯುಟಿ ಖಾದರ್ ದಾದ ಪನ್ಪರ್ ಯಾನ್ ಈ ವಿಷಯ ಯಾನ್ ತೆರಿಪಾವಡೆ ಹಾಪುಂಡು ಮಾತಾಡೋನ್ ಮೇಲೆ ಶಬ್ದ ಮಂದನ್ ಉಮನಾಥ್ ಕೋಟಿ ಅಂದ್ರಲ್ಲ ಪಾತಿರ್ದೇರ್ ಐಡ್ ದುಂಬು ವೇದವ್ಯಾಸ ಕಾಮತಿರ್ಲ ಈ ಬಗ್ಗೆ ಸದನಡು ಪಾತಿರ್ದೇರ್ ಐಡ್ ಬುಕ್ಕ ಹರೀಶ್ ಪುಂಜರ್ಲ ಪಾತಿರ್ದೇರ್ ಆಂಡ ಅವ್ರು ಸಭಾಧ್ಯಕ್ಷರಿಗೆ ತುಳುತ ವಿಷಯ ಸರಿಯಾಯಿನ ಜ್ಞಾನ ಇರ್ತದೆ ಇತ್ತ ನಮ್ಮ ಪುಣ್ಯಗ ಯೂಟಿಗಾತ ನಮ್ಮನೆ ಉಡ್ದಾರ ಪಕ್ಷ ಬೇತಪ್ಪು ಅಡ ನಮ್ಮನೆ ಉಡ್ದಾರ ಆರ ಕೇನು ನಂಚಿನ ಪರಿಸ್ಥಿತಿ ಇಡಲಿರಲ್ಲ ಆ ದುಂಬುದಾದ ಅವ್ಳು ಕೇನ ಪರಿಸ್ಥಿತಿ ಏರ್ಲ ಇತ್ತಿಜೀರ್ ಬೊಕ ತುಳುಕೊಂಜಿ ಮಾನ್ಯತೆ ತಿಕ್ಕೋಡಾಂಡ ಖಾಲಿ ಅವಳು ಮಾತೆರಲ್ಲ ಸಪೋರ್ಟ್ ಕೊಡ ನಮ್ಮ ಲೆಕ್ಕದ ಶಾಸಕರ ನಕಲು ಖಾಲಿ ಪಾತೆರ ಆಪುಜಿ ಅಪ್ಪ ನಾವು ಅರ್ಥ ಒಂದಿ ನಕಲು ಸುಮಾರು ಜನ ತುಳುತ ಬಗ್ಗೆ ದಾಲ ಗೊತ್ತಜ್ಜಿ ನಕಲು ಸುಮಾರು ಜನ ಉತ್ತರ ಕನ್ನಡದ ಶಾಸಕರ ಅವಡು ಅತ್ತದ ಅಂಚಿದ ಶಾಸಕ ಏರೆಗ್ಲ ಗೊತ್ತುಜಿ ತುಳುತ ಬಗ್ಗೆ ದಾಲ ಗೊತ್ತುಜಿ ಅಕ್ಲಿಗೆ ಭಾಷೆ ಉಂಡು ಬಂದಲ ಗೊತ್ತುಜಿ ಕೆಲವು ಶಾಸಕರ ಅಂಜ ತೆರಿಪವನ ಬೇಲೆ ಸುರುಕಾವಡು ಯಾನು ಬನ್ಪಿರಿ ಇತ್ತದಾದಾಡು ಬಂಡ ಇತ್ತೆ ಲಾಸ್ಟ್ ಪೋಯಿನ ಕರಿನ ವರ್ಷದಿಂಚಿ ಇತ್ತೆ ಒಂಚೂರು ಜಾಸ್ತಿ ಬೇಲೆ ಅವನನ್ನು ತುಳುತ ವಿಷಯ ಅಂಚದ ನನ್ನ ದುಂಬದ ದಿನ ಇತ್ತೆ ಆತನ ಬೇಲೆ ಐತ ಬಗ್ಗೆ ನಾನು ತೆರಿಪೋಡು ದಯಪನ್ನಾಗ ಇತ್ತೆ ಯಾರು ಪಂಡಿಲಕ್ಕನೆ ಒಟ್ಟು ಸೇರಿದ ಮನ್ಪುಗ ಸತ್ಯ ಮನ್ಪೋಡು ದಯಪಂಡಾಗ ಪೋಯಿನ ವರ್ಷ ಅಕ್ಟೋಬರ್ ತಿಂಗಳು ಪ್ರೊಟೆಸ್ಟ್ ಆಡು ಕುಡ್ಲಾಡು ಮೂಜಿ ಮಲಮಲ್ಲ ಪ್ರೊಟೆಸ್ಟ್ ಆಡು ತುಳು ಭಾಷೆದ ವಿಚಾರವಾದ ಮಲಮಲ್ಲ ಪ್ರೊಟೆಸ್ಟ್ ಆಂಡ್ ಪ್ರೊಟೆಸ್ಟ್ ಮಸ್ತ್ ಯಾನ್ಲ ಇತ್ತ ಪ್ರೊಟೆಸ್ಟ್ ದಯಪನ್ನ ಯಾನು ಎಂಗಲನ್ನೇ ಪಕ್ಷ ಅಧಿಕಾರ ಉಡುಪನಾಗ ಯಾನ್ಲ ಸೇರಿದ ದಯಪನ್ನ ತುಳು ಅಭಿಮಾನಿ ಅದೇ ಅನ್ಬೋದಿತ್ತೆ ಪ್ರೊಟೆಸ್ಟ್ ಆಂಡ್ ಪ್ರೊಟೆಸ್ಟ್ ಶಾಸಕರು ಬತ್ತೇರು ಮುಲ್ತ ಕುಡ್ಲದ ಶಾಸಕರು ಬರ್ತದೆ ಆರ್ ಪಂಡೇರು ದಾದ ಮನ್ಪುಡು ನೆಕ್ ಅರ್ನ ಮಾತೃಭಾಷೆ ಕೊಂಕಣಿ ವೇದವ್ಯಾಸ ಕಾಮತೇರ್ನ ಮಾತೃಭಾಷೆ ಕೊಂಕಣಿ ಅಂಡ್ ಆರ್ ಕೇಂದ್ರ ತುಳುಕು ದಾದ ಮನ್ಪೋಲಿ ಐಕ್ ಆರ್ ಪಂಡೇರು ನಿಕಲ ಏರು ಮಲ್ಲ ಮಲ್ಲ ಕುಲೇರು ಸಾಹಿತ್ಯ ನಕಲು ಏರುಲ್ಲ ಇರುತ್ತೆ ಪ್ರೊಟೆಸ್ಟ್ ಹಾಕಲು ಮಾತಬಲೆ ಒಂದು ಮೀಟಿಂಗ್ ಮನ್ಪುಗ ಸಭೆ ಸೇರಿಗ ಅಂಚೆ ಎಂಗುಲ್ ದಾದ ಮಂತ ಮಾತಬಹುದು ಒಂದು ಸಭೆ ಸೇರಿಯ ಸಭೆ ಸೇರಿದ ಚರ್ಚೆ ಮಂತ ಅರೆ ಕೆಲವೊಂದು ವಿಷಯ ಆರ್ಟಿಕಲ್ ಮನ್ಪರೆ ಹಾಪುಂಡು ತುಳು ಭಾಷೆನು ಸಂವಿಧಾನಿಕವಾದ ಮನ್ಪರೆ ಹಾಪುಂಡು ಐತ ಆರ್ಟಿಕಲ್ ವಿಷಯ ಎಂಗುಲ್ದಾದವಂತ ಎಂಗುಲ್ ತೆರಿಪಾಯ ಶಾಸಕರೆಲ್ಲ ಐತ ಬಗ್ಗೆ ಸ್ಟಡಿ ಮಂತೇರು ಐದ ಬಗ್ಗೆ ನಮ್ಮ ತುಳು ಲಿಪಿ ಶಾಸನಗಳು ಸುರುಕುದಾದ ಈ ತುಳು ಲಿಪಿ ಬಂದ ತಿಗಲಾರಿ ಲಿಪಿ ಬಂದು ಕೆಲವರು ಬುರ್ಚಾಂದಿನ ಬರೆದು ಬಾಡೋದಿತ್ತೇರು ಐಕೆ ಸರಿಯಾಯಿನ ಪುರಾವೆ ಇಜ್ಜಾದ ಅಂಡ ನಮಕ್ ನಮ್ಮ ಕುಡ್ಲದ ನಮ್ಮ ಮನ್ನಡೆ ತುಳುನಾಡದ ಮನ್ನಡೆ 56 ಚಿಲ್ಲರಿ ಶಾಸನಲ್ ತಿಕ್ಕನ್ ತುಳು ಲಿಪಿತ ಐತ ಮಾತ ಪಟ್ಟೆ ಬೊಕ್ಕ ಮಕ್ಕಳು ಕವಿಕುಲ್ಲಕಲು ಮಂದಿನ ಪ್ರತಿಯೊಂಜಿ ತುಳುತ ಕಡೀರ ಚಾನಲ್ ದ ವಿಷಯ ಆವಡ್ ತುಳು ನಾಟಕ ತುಳು ಸಿನಿಮಾ ಒಂದು ಡಾಕ್ಯುಮೆಂಟ್ಸ್ ಮಾತ ಸೆಟ್ ಮಂತ ಅಕ್ಟೋಬರ್ ತಿಂಗಳು ಇಂಕುಲು ಯಾನ್ಲ ಶಾಸಕರೊಟ್ಟಿಗೆ ಬೆಂಗಳೂರು ಬೋದು ತುಳುತ ಫೈಲ್ ನಾಡ್ರ ಸುರುಮಂತ ಯಾನ್ಲ ಶಾಸಕರ ಒಟ್ಟಿಗಿತ್ತ ಗಡ್ಡೆ ಜನ ಬೋದು ಬೆಂಗಳೂರು ತುಳುತ ಫೈಲ್ ನಾಡ್ರ ಸುರುಮಂತ ಅವಾಗ ಶಾಸಕರ ಬಂಡೇರು ಅಕಾಡೆಮಿ ಹಿಡಿದಕ್ಕೆ ಏನಗ ತುಳು ಅಕಾಡೆಮಿ ಸುಮಾರು ಬೇಲೆ ಬಂದ ಅಕಡಕ್ಕೆ ಏನಗ ಯಾನು ಅವ್ ಆ ಟೈಮ್ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಇತ್ತೇರು ತುಳು ಅಕಾಡೆಮಿ ದಯಾನಂದ್ ಕತ್ತಲ್ ಸರ್ ಅಧ್ಯಕ್ಷರಾದಪ್ಪನಾಗ ಏನ್ ಅಕ್ಲಿ ರಡ್ಜನಕ್ಕೆ ಎಂಡ ತುಳುತ ಫೈಲ್ ದ ನಂಬರ್ ಪನ್ಲೆ ಸೊ ಅಕಲು ತೆರಿಪಾಯರ್ ಎಂಗುಲ್ ನಾಡ್ಯ ಅವು ದಾದಿತ್ತು ಪಂಡ ಕೇಸ್ ವರ್ಕರ್ನ ಕೈಟಿತ್ತು ತುಳು ಲಿಪಿತ ಫೈಲ್ ತುಳು ಲಿಪಿ ಪ್ಲಸ್ ತುಳು ಭಾಷೆದ ಕೇಸ್ ವರ್ಕರ್ ನ ಕೈಟಿತ್ತನು ಶಾಸಕರ್ಲ ಯಾರು ಡೇಜನ್ ಎಂಗಲ್ಬಹುದು ಆ ಫೈಲ್ ಅನ್ ದೆತ್ತ ಫೈಲ್ ಅವು ಮೂಲೆ ಗುಂಪು ಆದಿತ್ತಿನ ಫೈಲ್ ಅವು ದೆತ್ತದು ಕರಿನ ವರ್ಷ ಐನ ದೆತ್ತದು ಅವೇನ್ ಎಂಗ್ಲು ಡಿಪಿ ಸೆಕ್ಷನ್ ಅನ್ನೋದು ಅಲ್ಪ ಅಕ್ ಬೋರ್ಡ್ ಡಾಕ್ಯುಮೆಂಟ್ಸ್ ಪ್ರತಿಯೊಂದು ಡಾಕ್ಯುಮೆಂಟ್ಸ್ ಅಟ್ಯಾಚ್ ಮಾಡ್ತ ತುಳು ಲಿಪಿ ಶಾಸನ ತುಳು ಕ್ಯಾಲೆಂಡರ್ ನಮಕ್ ಉಪ್ಪುನಾಥ ನಿಜವಾದ ಸಾಹಿತ್ಯ ಭಂಡಾರ ಓಲಜಿ ತುಳುಕು ರಾಮಾಯಣ ಉಂಡು ತುಳುತ ಬೈಬಲ್ ಉಂಡು ತುಳುತ ಕ್ಯಾಲೆಂಡರ್ ಉಂಡು ತುಳುತ ಶಾಸನ ಉಂಡು ತುಳು ಸಿನಿಮಾ ಉಂಡು ತುಳು ಚಾನೆಲ್ಸ್ ಉಂಡು ಪ್ರತಿ ಒಂಜೇನು ಡಾಕ್ಯುಮೆಂಟ್ಸ್ ಬಂತು ಸಿಡಿ ಬಂತದ್ದು ಡಾಕ್ಯುಮೆಂಟ್ಸ್ ಬಂದ ಡಿಪಿಆರ್ ಸೆಕ್ಷನ್ ಹಿಡಿದುಕೊನೆ ಅಲ್ಪ ಒಂಜಿ ವಾರ ಎಂಕುಲು ಅವಲೇ ಇತ್ತ ಒಂಜಿ ವಾರ ಸೈನ್ ಆಡ್ ಡಿಪಿಆರ್ ಸೆಕ್ಷನ್ ಸೈನ್ ಆದ್ ಅಲ್ತರದ ಬಕ್ಕ ಕಾನೂನು ಇಲಾಖೆಗೆ ಪೋಡಿತ್ತು ನಾವು ಫೈಲ್
ಕಾನೂನು ಇಲಾಖೆ ಕೊನೆಯರು ಕೈ ಹಿಡ್ದೆ ಕೊನೆ ರೇಪಣ್ಣ ಇಂಗ್ಲಿ ಪೂಡಿಗೆ ಒಳಡಿ ಫೈಲ್ ನನ್ನ ಕೂಡ ಅಡಿಗೆ ಹೋಗ್ಬೋದು ರೇಪಣ್ಣ ಅಲ್ತಾಕ್ಲಿಕ್ಕೆ ತುಳು ಪಂಡನೆ ಗೊತ್ತಿಜಿ ಅಕ್ಕಲಿಗೆ ಏನು ಇದು ಕಾಂತಾರದಲ್ಲಿ ಮಾತಾಡಿದ್ರಲ್ಲ ಅದು ತುಳುವ ಸಾಧಾರಣ ನಾವು ಬತ್ತನ ವಿಷಯ ತುಳು ಬಂದಾಗ ಕಾಂತಾರ ಅಕ್ಕಲು ಅಲ್ತ ಕೇಸ್ ವರ್ಕರ್ ನಕಲು ಅವಡು ಅಕ್ಲಿಗೆ ಜ್ಞಾನನೇ ಇಜ್ಜಿ ತುಳು ವಿಷಯ ಅಕ್ಕಲಿಗೆ ಏನು ಕಾಂತಾರ ಸಿನಿಮಾದಲ್ಲಿ ಶಾಸಕರಡಕ್ಕೇನು ಶಾಸಕರ ಪಂಡೇರು ಲಾಸ್ಟ್ಗೆ ಪಂಡೇರು ಎಂಕಲ 2,500 ವರ್ಷದ ಇತಿಹಾಸ ಉಂಡು ತುಳು ಲಿಪಿನ ಯಾರು ಬರೆದು ತುಪ್ಪಾಯಿರು ನಮ್ಮ ವೇದರಸ್ ಕಾಮತೆ ತುಳು ಲಿಪಿನ ಆರೆ ಬರೆದು ಆರೆ ಗೊತ್ತುಂಡು ಅರ್ನಪುದರನ ಆರು ಬರೆಯರು ಬರೆದ ತೂಪ ಇರಕ್ಲಿ ಒಂದು ತುಳು ಲಿಪಿ ಅದ್ಕೆ ಚಾಟ್ ದೆತ್ತು ತುಪರಿಯ ತುಳು ಲಿಪಿತ ಸೊ ಆ ಟೈಮ್ ಉಂಡು ಕಾನೂನು ಇಲಾಖೆಗಳ ಪೋಂಡು ಅವನ್ನ ಅರಿಗೆ ಒಂತ ಪರಿಚಯದ ಕುಲಿತಿನ ಹಿಡ್ದಾದ್ರ ಅಲ್ಪಲ ಬೇಗ ಸಿಗ್ನೇಚರ್ ಆದ್ ಆಯ್ದ ಪಕ್ಕ ಬೋಡಾಯ್ನಿ ಕನ್ನಡ ಸಂಸ್ಕೃತಿ ಇಲಾಖೆಗೆ ಆಯ್ದ ಪಕ್ಕ ಕನ್ನಡ ಸಂಸ್ಕೃತಿ ಇಲಾಖೆಗೆ ಒಂಜಿ ವಾರ ಪಕ್ಕ ಆ ಫೈಲ್ ಮೂವ್ ಮಂತ್ ದೈವಕ್ಕ ಪೋಯಿನ ವರ್ಷ ಮಾರ್ಚ್ ಫೆಬ್ರವರಿ ತಿಂಗಳ ಫೈಲ್ ಮೂವ್ ಆಂಡ್ ಐದು ಪಕ್ಕ ಮೋಹನ್ ಆಳ್ವೇರ್ನ ಸಮಿತಿ ಮನ್ಪರೆ ರಚನೆ ಅಂಡ್ ಐಕ್ ಒಂಜಿ ವಾರದ ಟೈಮ್ ಕೊರಿಯರ್ ನನ್ನ ಇತ್ತಿನ ಖಾಲಿ ಅರ್ನ ಸಮಿತಿದ ವರದಿ ಕೊರ್ರೆ ಪನ್ನ ಐದು ದಾಲ ತೊಂದರೆ ಅವ ಅಧಿಕೃತ ರಾಜ್ಯ ಭಾಷಾ ಅಂಡ ತೊಂದರೆ ಅವ ಪನ್ಪಿನ ಒಂಜಿ ವರದಿ ಬೋಡಿತ್ತು ಆ ವರದಿ ಇಂಗ್ಲಿ ಪಾಸಿಟಿವ್ ಆದ ಇತ್ತು ಅವು ಸರ್ಕಾರ ಗಾಂಡ್ ಆತ ಬರ್ತಾನೆ ಎಲೆಕ್ಷನ್ ಡಿಕ್ಲೇರ್ ಅಂಡ್ ನನ್ನ ಪುನಃ ನಮಗೆ ಖಾಲಿ ಘೋಷಣೆ ಮಾತ್ರ ಪ್ರತಿ ಒಂಜಿ ಡಾಕ್ಯುಮೆಂಟ್ಸ್ ಆತಂದು ದಾಲೇಜ್ ಸ್ವಲ್ಪ % ಬೇಲೆ ಆತಂದು ನನ್ನ ಖಾಲಿ ಪುನಃ 10% ಬೇಲೆ 10% ಬೇಲೆ ಆವಡು ನನ್ನ ಕಾಂಗ್ರೆಸ್ ಮನ್ಪಡುವನ್ ಬರೀ ಯಾನು ಪನ್ಪಿನ ಅತ ನನೈತ ಸರ್ಕಾರ ಬಿಜೆಪಿ ತಗೊಳ್ ಮಲ್ದಾರೆ 10% ಕಾಂಗ್ರೆಸ್ ಮಲ್ದಾರೆ ಅತ ಆನ್ ಡಾಕ್ಯುಮೆಂಟ್ಸ್ ಉಂಡು ಯಾಪನ ಇಂಗುಲ್ ಮಂದೆ ಯಾನೆ ತೂತಿನ ಫೈಲ್ ಮಾತ್ರ ಕೊನತೀನಿ ಡಾಕ್ಯುಮೆಂಟ್ ದಾರೆ ಬಂಡೆ ಫೈಲ್ ಮಾತ್ರ ಕೊನತೀನಿ ಓಕೆ ಅತ ನನ್ನ ಅತಿ ಅನ್ನತೊನೆ ಫೈಲ್ ಆತಂಡು ಸಮಿತಿ ಆತಂಡು ಫೈಲ್ ಆತಂಡು ನನ್ನ ಘೋಷಣೆ ಒಂಜಿ ಆವಡು ಸದನಾಡು ಪ್ರತಿ ಒಂಜಿ ಜನಕ್ಕೂ ಆವಡ ಅಲ್ತ MLA ನಕಲು ಜನಪ್ರತಿನಿಧಿ ನಕಲು ಅಕಲು ಒಮ್ಮತದ ನಿರ್ಧಾರದ ತೊನೆಡು ಅಧಿಕೃತ ರಾಜ್ಯ ಭಾಷೆ ಆಪುಡು ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಎಸ್ ರೋಷನ್ ಅವರ ಅದೇ ರೀತಿ ಫಸ್ಟ್ ರಿಕ್ಷನ್ KK ಪೇಜರವರು ತುಳು ವಿದ್ವಾಂಸರು ನಾನು ಎಸ್ ಅಧಿಕೃತ ಭಾಷೆ ಈ ಚರ್ಚೆ ಮಾಡೋದಕ್ಕೆ ಮೊದಲೇದಾಗಿ ಮುರಣಿ ಸದನಡಾಯಿನಂಚಿನ ಒಂಜಿ ವಿಚಾರ ತುಳು ಭಾಷೆ ಚರ್ಚೆ ಆತನ ತಳ ಬಂದ್ಪಡ ಸರ್ ತುಳು ವಿದ್ವಾಂಸರದು ತುಳುಕು ಬೋಡ ಮಸ್ತ್ ವರ್ಷದ ಬೆನ್ನಿ ಬೆನ್ನೊಂದುಲ್ಲಾರ ಆ ಸಂದರ್ಭ ತುಳು ಭಾಷೆ ಅವಳು ಆವೊಂದು ಪನ್ನ ಇಂಕ್ಲೆಗೆ ಖುಷಿ ಆಪುಂಡು ಇರೆಗೆ ಎತ್ತು ಖುಷಿ ಆತಂಡು ಬನ್ನಜ ವಿಚಾರ ಒಂಜಿ ಪಾತರ ಪನ್ಕೊಂಡು ಬಂದಾಂಡ ಒಂದು ಸತ್ಯತ್ತಿ ಮಣ್ಣು ಧರ್ಮಿಕ್ತಿ ಜಾಗೆ ನಾಗ ನಡೆ ಇತ್ತಿನ ಸ್ವಲ್ಪ ಜಡೆ ಇತ್ತಿನ ಪವಿತ್ರವಾಯಿನ ಮಣ್ಣು ಯಾಪಲ ಮುಲ್ಪ ಪುಟ್ಟಾಪುಚ್ಚಿ ಐಕ್ ದಾದಂದಕ್ಕೆ ಅಂಡ 2,500 ವರ್ಷದ ಇತಿಹಾಸ ಅವಿನ ಪರತಿರಿ ಪರಬೋಕು ಪೂರ ನೋಡಿ ಮುಲ್ಪ ಇಂಚಿತ್ರ ಈ ಕಾಲಘಟ್ಟಾಡು ಇನಿ ಅವನು ಸದನುಡೆ ಒಂಜಿ 224 ಜನ ಶಾಸಕರು ಪುನಚಿತ್ತನ ಸದನುಡು ಮಲ್ಲ ಒಂಜಿ ಸೌಂಡ್ ಮಲ್ದನ ಪಂಡ ಆಯ್ತು ಒಟ್ಟಿಗೆ ಸೌಂಡ್ ಮಲ್ಪರ ಕಾರಣ ಏನಂಚಿತ್ತನ ಯುಟಿಕ್ ಆಧಾರ ಅವಡು ಅತ್ತೊಂದಲ್ಲ ಅಶೋಕ್ ರೈಕುಲಾದ ಪಡು ವೇದವಾಸ್ ಕಾಮತ್ತೇರಾಗುಡು ಅಕ್ಲೆ ಮಲ್ಲ ಒಂಜಿ ಸೊಲ್ಮೇನಿಯ ಸಂದಾಯ್ತ ಮಲ್ಪ ಸುರುಟ್ಟು ತುಲೆ ಇನ್ನಿತ್ತೆ ಈ ನಮ್ಮ ಈ ಪೊರ್ಲಗಂಟದ ತುಳು ಇನಿಕ್ ಬೆತೆ ಬೆತೆ ಬೆಲೆ ಎಪ್ಪೊಡ್ದುಂಚೆ ಆವೊಂದುತ್ತನ್ನು ಒಂಜಿ ದಾದಾತನಂದು ಕೇಂಡ ನಮ್ಮ ಕ್ಷೇತ್ರ ವ್ಯಾಪ್ತಿ ಉಂಡತ ಬಡಕಾಯಿ ಬಾರ್ಕೂರು ಹಿಡಿದು ತನಕ ನೀಲೇಶ್ವರ ಮುಟ್ಟ ಮುಡಾಯಿ ಗಟ್ಟದ ಬರಿ ಹಿಡಿದು ಪಡ್ಡಾಯಿ ನುಗ್ರು ಪಯ್ಯ ಮುಟ್ಟ ಅಂದ್ರೆ ಒಂದು ಕ್ಷೇತ್ರ ವ್ಯಾಪ್ತಿ ಉಂಟು ಆ ವ್ಯಾಪ್ತಿ ನಾವು ಮಲ್ತೊಂಬೈದ ಆ ವ್ಯಾಪ್ತಿ ಮಾತ್ರ ತಿಂಡ್ರೆ ಆ ವ್ಯಾಪ್ತಿ ಉಂಡತೆ ಅವು ಕಡಲಾಯರ ಮುಟ್ಟ ಪೋತುಂಡು ಕಡಲದ ಆಮೀಕಲ ಪೋತುಂಡು ಬೊಂಬೈ ದಂಚಿದ ಮಲ್ಲ ಪೇಂಟೆಡ್ ಬಂಜಿದ ಗುಜರ್ಮೆ ಪೋದು ಅತ್ತಂದ ಮಹಾರಾಷ್ಟ್ರದ ಚಿತ್ರ ಜಾಗಿಡು ಅತ್ತಂದ ತಮಿಳ್ನಾಡು ಅವಡು ಕೇರಳ ಅವಡು ಬೊಕ್ಕೊಂಜಿ ಒವ್ವೇ ರಾಜ್ಯಡ್ ಅವಡು ಒಲ್ಪ ತುಳುವೇರುಳ್ಳೇರ ಅಲ್ಪ ಅಲ್ಪ ಪೋದು ಮಲ್ಲ ಬೆನ್ಕೆ ಬೆಂತೀರಿ ಈವನ್ ನಮ್ಮ US ಸಮೇತ ಮಲ್ಲ ಒಂಜಿ ಸಂಘಟನೆ ಕಂಡದು ಅಲ್ಪ ಬೆನ್ನೊಂದಿತ್ರಗಳು ಇಂಚಿತ್ರ ಪೊರ್ತುಡು ಈ ಸೌಂಡ್ ಉಂಡತೆ ಹೊರ ಮೊಕ್ಕಲು ಲಕ್ಕ ಇರಂದಾಂಡ ಇಡೀ ನಾಡು ಲಕ್ಕೊಂಡು ಇಡೀ ನಮ್ಮ ದೇಶ ಲಕ್ಕೊಂಡು ಇಡೀ ನಮ್ಮ ಜಗತ್ತು ಲಕ್ಕೊಂದು ಹಾಗೆ ಮಲ್ಲ ಕಿವಿ ಕೊರ್ಕೊಂಡು ಬಟ್ ಈ ಬೇರೆನೆ ಸುರುಟ್ಟೆ ಮಸ್ತ್ ಮಲ್ಪೊಡುತ್ತನು ಮಲ್ತೊಂದು ಪೋತೀರಿ ಮಲ್ಪಂದು ಎಲ್ಲ ಕೈ ಕಡ್ದು ಕುಲ್ದು ಆಂಡ ಐತಿರಾಯನ ಸಾದಿಡು ಮಲ್ಪನಾಗ ಕಡೆತ ರೋಷನ್ ರನ್ನ ಪನ್ಲಕ್ಕನೆ ಆ ಮೋಹನ್ ಆಳ್ವೇರ್ನ ಯಾಪ ಒಂಜಿ ಸಮಿತಿ ಆಂಡ ಆ ಮೀಟಿಂಗ್ ಸುರುತ್ತ ಮೀಟಿಂಗ್ ಯಾನ್ಲ ಪೋದುತ್ತೆ ಒಟ್ಟಿಗೆ ತೆಂಕಲು ಅವಳು ಭಾರಿ ಜೋರದ ಚರ್ಚೆ ಆಂಡೆ ಆಂಡ ಚರ್ಚೆಗೆ ಮಾತ್ರ ಮಲ್ಲ ಅವಕಾಶ ಕೊಡ್ತೀರಿ ದಯಪಂಡ ಆರ್ನ ಒಂಜಿ ಮನಸ್ಸದ ಉಲೈದ ಒಂಜಿ ಇಂಟೆನ್ಷನ್ ಪನ್ಪತ್ತ ಅವು ತಿಂದಾರಡ
ಯಾಪನ ಚರ್ಚೆ ಮಲ್ತೊಂದು ಪೋಂಡ ಪರ ವಿರೋಧ ಬರೆಯರ ಸಾಧ್ಯತೆ ಉಂಟು ಐಕ್ ಬೋಡದು ಆರವಿನ ನೇರವಾದ ನಾವು ಇಂಚೆನೆ ಮಲ್ಪ ಕೆಲವು ದಿನ ಅಧ್ಯಯನ ಮಲ್ತದ್ದು ಆರವಿನ ನೇರವಾದ ಒಂಜಿ ವಾರದ ಪುರ್ಸೊತ್ತು ತಿನ್ನರೆ ಆ ಒಂಜಿ ವಾರದ ಬುಲೆ ದಾದಪುರ ಮಲ್ಲ ವಿದ್ವಾಂಸರು ಪೂರ ಮತ ಸೇರ್ತದೆ ಮಲ್ಲ ಸೇರ್ತದೆ ಮಲ್ಲ ಮಟ್ಟ ಮಲ್ಲ ಕರ್ತಿ ಇಲ್ಲಡೆ ಮಾಡ್ತೀನಿ ಈ ಸಭೆಯಲ್ಲಿ ಇಂಚಿತ್ರ ಪುರ್ತುಡು ಆತ ಪೊರ್ಲುಡು ಆ ಒಂದು ಪೋನಾಗ ಕಡೆತ್ತ ಗಲಿಗಿಡ ಅಪುಡುಂದ ಸಾಧನ ಅಂಡ ಆಪುನ ಪುರ್ತುಡು ಎಲೆಕ್ಷನ್ ಡಿಕ್ಲೇರ್ ಅಂಡ್ ಅವು ಅಲ್ಲಿ ಪಡೆದು ಬೇರೆ ರೋಷನ್ ನಾಡು ಪಲ್ಲಕ್ಕ ಸ್ವಲ್ಪ ಪರ್ಸೆಂಟ್ ಆತನ ಮನ್ಪೇರೆ ಒಂಜಿ ವೇಳೆ ಆತನಿಂದ ಗೊತ್ತು ಎಂಕೈತ ಉಳೇದ ಗುಟ್ಟಿ ಗೊತ್ತುಜಿ ಒಂಜಿ ವೇಳೆ ನನ್ನಲ್ಲ ಆಪುಡುದನ್ನ ಕಾಂಗ್ರೆಸ್ ತಕ್ಲಿಗೆ ಮಮಲ್ಲ ಸಾಧ್ಯತೆ ಉಂಟು ಅಶೋಕ್ ರೈ ನಂಚಿನಕ್ಲೆಗ ಅವಡೆ ಹತ್ತದ ಮೂಲು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯುಟಿ ಖಾದರ್ ಅವಡು ಸ್ಪೀಕರ್ ಆದಪುರ ಯುಟಿ ಖಾದರ್ ಅವಡು ಹತ್ತದಂಡ ಮಾತ ಮಲ್ಲ ಮಲಮಲ್ಲ ತುಳು ಪಾತ್ರಗಳು ಪೆರ್ಮೆದ ಜನ ಮಂದಿಯಲ್ಲಿ ಇದು ಉಡುಪಿದ ಚಿತ್ರ ಜಾಗಿಡೆ ಪಡು ಹತ್ತ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಾಸಕರನಕುಲ ಅವಡು ಅಕ್ಕಲು ಮಾತೆಲ್ಲ ಸೇರಿ ಇರಂದಾಂಡ ಒಂದು ಚಿಟಿಕಿ ಹಾಕಿದ್ರೆ ಸರಿ ಮಲ್ಪ ಚಿತ್ರ ಬೇರೆ ಖಂಡಿತವಾದ ಅಕ್ಕಲು ದೇಪಂಡ ಮೇರ್ ಪಂಪಿಲ ಕೊಡು ಆತನು ಪಂದಾಂಡ ಆಯ್ತು ಪಿರವ್ ಪೋಯರ್ ಪಂದಾಂಡ ಖಂಡಿತವಾದ್ಲು ನಾಲ್ ಪಾತ್ರೆ ಒಂಜಿ ವೇಳೆ ಆಂಡು ಪಂದಾಂಡ ಐತಾತ್ ಮಲ್ಲ ಪುಣ್ಯಾತ್ಮರ ನಮ್ಮ ಬೊಕ್ಕೊಂಜಿಜ್ಜಿ ಸಾಧಾರಣ ಏರಿಯಾ ಕಡೆ ಪಡೆಯಲಕ್ಕಲೆ 5 ದಶಕದಿಂದ ಹೋರಾಟ ಮಾತ್ರ ಮಾಡ್ತೀನಿ ಆಂಡ 2,000 ವರ್ಷದ ಇತಿಹಾಸ ಉಂಟು ನೆಕ್ಕೆ ಒಂಜಿ 2 ವರ್ಷದ 2,000 ವರ್ಷದ ಇತಿಹಾಸ ಉಂಟು ಬನ್ನಾರ್ನಾಗನ ಕಾಲಘಟ್ಟಡ ಅವಡು ಆತನ ಏತಿ ಮುಘಲ್ ಕಾಲಘಟ್ಟಡ ಅವಡು ಮೊಕ್ಕಲ ಪೂರ ಕಾಲಘಟ್ಟಡ ಬೋರ್ತಿರ ಆತ 1880 ಸ್ವಲ್ಪ ತಾಜಿನ ಇಸಿ ಬಿಡ್ದಿಂಚಿ ಆ ಪಾರದನ ಸಂಪುಟವನ್ನು ಇಂಗ್ಲಿಷ್ ಇಡು ಕನತದು ತುಳುಕು ಕನತಿನ ದಾಖಲೆಯನ್ನು ಮಾಡ ಬೋರ್ತಿರ ಆತುಂಡು ಅವನು 1894 ಕೊಡ್ದು 1886 ಮಲ್ತಿನ ಚಿತ್ರ ಬೆಲೆಲು ಉಂಟು ಅವಿಯತ್ತು 5 ಬೊಕ್ಕ ವಿವೇಕ ರೈಕಲಾದ ಪಡು ಅತ್ತಂಡ ಅಮೃತರಾದ ಪಡು ಚಿನ್ನಮಗೌಡರಾದ ಪಡು ಬೆಡಿಮಲಾದ ಪಡು ಅತ್ತಂಡ ಡಾಕ್ಟರ್ ವಾಮನಂದ ಅವರು ತುಕಾರಾಮ್ ಪೂಜಾರ್ಲು ಗಣೇಶಮಿ ಸಂಗಮಾರ್ ಇಂಚಿತ ಮಲಮಲ್ಲ ಪೆರ್ಮೆದ ಜನ ಮಂದೆಡೆ ಇತ್ತಿನಕ್ಕೂ ರೈತ ಮಲ್ಲ ಮಲ್ಲ ಬೇಲೆ ಮಾಡ್ತದೆ ಜನಕ್ಕೆ ಬ್ರಹ್ಮಾವರದಂಚಿ ಒಂಜಿ ಪೊಣ್ಣು ಪೊಂಜೋ ಸಮೇತ ಈ ಪೊಣ್ಣು ಪೊಂಜೋ ನಕ್ಲಿಗೆ ದಾಲ ಬೇಲೆ ಮಾಡ್ಪ ಸಾಧ್ಯತೆ ಪಂಪೇರೆ ಯಾನೈಕೊಂದು ವ್ಯಾಪಾರ ಪಾತ್ರ ಪಂಪೆ ತುಳುನಾಡದ ಪೊಣ್ಣುಂದು ಪಂಡಾಲ ಕೈಗೆ ಕಾಜಿ ದೀಪಿನಲ್ಲತ್ತು ಅತ್ತಂದು ಸೀರೆನೇರಿ ಆಡವನಲ್ಲತ್ತು ತುಳುನಾಡದ ಪೊಣ್ಣು ತಂಕ ತರ್ಪದ ಪೊಣ್ಣು ಪಂಪಿನಕ್ಕೆ ಜಾನಕಿ ಬ್ರಹ್ಮವರಳ ಹಾನಿ ಕಾರಣ ಆಗ್ತಾರೆ ಪಂಡ ಆರು ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಅದು ಮಸ್ತ್ ಬೆಂಕೇರಿ ಬೆಂಚಿನಾರ್ ಅಂಚಿತ್ತಿನ ಪೊರ್ತುಡು ಯಾನು ಪಂಪಿನಿ ಎಂಚ ಒಂದು ಸೌಂಡ್ ಮಲ್ತದನ್ನ ಆ ಸೌಂಡ್ ನಾಡು ಆ ಸೌಂಡ್ ಪೋಡು ವೈತಾಳಯ ಪೋಡು ವಿಧಾನಸೌಧದ ಉಲಾಯ ಪೋಡು ವಿಧಾನಸೌಧದ ಉಲಾಯ ಪೋದು ಸ್ವಲ್ಪ ಲಕ್ಕವನ್ನು ಹಂಚಿದ ಬೇಲೆ ಮಲ್ಪೋಡು ತುಳು ಸಂಘಟನೆ ಲಕ್ಕವನ್ನು ನೋಡು ಪಂಪಿನಿ ಈ ನಮ್ಮ ತುಳು ಭಾಷೆದ ಸೌಂಡ್ ಇಡೀಗೆ ಉಂತರ ಬಲಿನ ಲಾತ್ ಜೋರ ಅವಡ ಅವನಿ ನೋ ಡೌಟ್ ಅವನಿ ವಿಚಾರ ಅದೊಟ್ಟಿಗೆ ನಮ್ಮ ಜನಕ್ಕೂ ದಾದಾ ಬಂದ್ ಪೇರು ತುಳುನಾಡದಕ್ಕೂ ಎಸ್ ನನ್ನ ದುಂಬಗ ಕಾಲ್ ರಿಸೀವ್ ಮಲ್ಪ ಫಸ್ಟ್ ಕಾಲರ್ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ನಮಸ್ತೆ ಸರ್ ತಮ್ಮ ಹೆಸರಲ್ಲಿಂದ ಸರ್ ಫ್ರಾನ್ಸಿಸ್ ಉಡುಪಿ 25 ನಿಮಿಷ ವೆಯ್ಟ್ ಮಾಡ್ಕೊಂಡಿದ್ದೆ ತುಳುನಾಡದ ಬಗ್ಗೆ ಕಾರ್ಯಕ್ರಮ ಬಂದಾಗ ಬಿಜಿ ಬರ್ನ 25 ನಿಮಿಷ ಸಾರ್ಥಕ ಲೈನ್ ಇಡುಲ್ಲಾರತೆ ಫಸ್ಟ್ ಕಾಲ್ ಮಲ್ತಾನೆ ಆನೆ ಬಿಡ್ತಿ ಬಂದೆ ತುಳುನಾಡು ಬಂಡ ತುಳು ಭಾಷೆ ಬಂಡ ಬಾರಿ ಅಂಕಲ್ ಮೋಕೆ ಏಪಲ ಬಂತೆ ಮದರ್ ಟಂಗ್ ಬಂಡ ಕೊಂಕಣಿಲ್ಲ ತುಳು ಬಂದ್ಬಿಡ నేను అప్పన బంజడి పుట్టినాగా రెండు భాషలో ఇచ్చింది నా మదర్ టంగ్ ಕೊಂಕಣಿಲ್ಲ ತುಳು ಇಲ್ಲ ತುಳು ಬಾರಿ ಮೋಕೆದ ಭಾಷೆ ತುಳು ಕೊಂಕಣಿ ಮಾತಾಡ ಜಾಸ್ತಿ ತುಳು ಮಾತಾಡುದು ದೇವಣ್ಣ ಕೆಲವು ಇಂಗ್ಲಿಷ್ ಸೀಕ್ರೆಟ್ ಕನ್ವರ್ಸೇಷನ್ ತುಳು ಬಾರಿ ಯೂಸ್ ಆಪುಡು ನೇರನೇದ್ರು ಪಾತ್ರ ತುಳು ಬಾರಿ ಯೂಸ್ ಆಪುಡು ಬುಕ್ಕಲ ಯಾನ ಎಷ್ಟು ತುಳು ಪಿಕ್ಚರ್ ವೆಬ್ ಸೀರೀಸ್ ಪೂರ ತುಳು ಐನತ್ತು ದೇವಣ್ಣ ತುಳು ನಮ್ಮ ಅಪ್ಪ ಭಾಷೆ ನಮ್ಮ ಸಪೋರ್ಟ್ ಮಾಡ್ಕೊಡು ಕೊಂಕಣಿ ಜಾತಿ ನಮ್ಮ ತುಳುಕ ಸಪೋರ್ಟ್ ಮಾಡ್ಕೊಡು ಅಂಚ ಬುಕ್ಕ ನಮ್ಮ ಶಾಸಕರ್ನಗಳು ಪೂರ ರಡ್ಡು ಉಡುಪಿಲ ದಕ್ಷಿಣದಗಳು ಪ್ರತಿಯೊರೇ ತುಳು ಭಾಷೆದ ಬಗ್ಗೆ ಒಂದೇ ಸೌಂಡ್ ಮಲ್ಪೋಡು ಯೂಟಿ ಖಾದರ್ ಫಸ್ಟ್ ಸ್ಟಾರ್ಟ್ ಮಾಡಿದೆ ಬುಕ್ ಅಶೋಕ್ ರೈ ಬುಕ್ ಅಂತ ಕಾಮತೇರು ಅಂಚೆ ನಮ್ಮ ಪೂರ ಎಂಪಿ ನಕುಲ್ಲ ML ನಕುಲ್ಲ ಆಯ್ನದಂತೆ ಸಪೋರ್ಟ್ ಮಲ್ಪೋಡು ಬುಕ್ಕೊಂಜಿನ ನಮ್ಮ ತುಳು ಪ್ರೋಗ್ರಾಮ್ ಲೇಡು ಕತ್ತೆ ಬಂತ ನಮ್ಮ ತುಳು ಪ್ರೋಗ್ರಾಮ್ ಅವನ್ ಇಪ್ಪುನಾಗ ಕಾರ್ಯಕ್ರಮಗಳು ಅಂದ್ರೆ ಈ 10% ಇಂಗ್ಲಿಷ್ ಆಡ್ ಮಲ್ಪೇರು ಅವನ್ ಗೊತ್ತು ತುಳು ಕಾರ್ಯಕ್ರಮ ಪಣ್ಣಾಗ ಒಂಜಿ ಈಗ ತಮಿಳ್ನಾಡದಗಳು ಮಲಯಾಳದಗಳು ಪ್ರೋಗ್ರಾಮ್ ಮಲ್ಪನಾಗ ಅಕ್ಲ ಕಾರ್ಯಕ್ರಮ ನೋಡಿ ಅಕ್ಲ ಭಾಷೆ ಒಂಜಿ 90-95% ಬರೋದಿಪ್ಪು ಅಂಚನ ನಮ್ಮ ಕಾರ್ಯಕ್ರಮ ಒಂಜಿ ಎನ್ನೆಲ್ಲ ಕಡೆ ಒಂಜಿ 10% ಇಂಗ್ಲಿಷ್ ಮಿಕ್ಸ್ ಆಪುಂಡು ಅವು ಇಂಗ್ಲಿಷ್ ಇದು ಮಲ್ಪಂದೆ ತುಳುಟೆ ಪಾತ್ರ ಬಾರಿ ಸಂತೋಷ ಆಪುಂಡು ನಮ್ಮ ತುಳು ಪಿಕ್ಚರ್ ಲೆಗ್ ತುಳು ವೆಬ್ ಸೀರೀಸ್ ನಮ್ಮ ಆಯ್ನ ಹಚ್ಚುವುದು
ఆయన ಸಪೋರ್ಟ್ ಮಾಡಿದ್ರು ನಮ್ಮ ತುಳು ಭಾಷೆನ ಅಧಿಕೃತ ಅವರ ನಮ್ಮ ಪ್ರಯತ್ನ ಪ್ರತಿಯೊಂದು ಕೊರೋಡು ಪ್ರತಿ ರೀತಿ ಕೊರೋನಾ ನಮ್ಮ ತುಳು ಭಾಷೆ 100%. ಒನ್ಸ್ ಅಗೇನ್ ಜೈ ತುಳು ಭಾಷೆ, ಜೈ ತುಳುನಾಡು, ಜೈ ಕರ್ನಾಟಕ. ಓಕೆ ಸರ್, ಥ್ಯಾಂಕ್ ಯು ಫ್ರಾನ್ಸಿಸ್ ಉಡುಪಿಯಿಂದ. ತುಳು ಭಾಷೆ ಒರಿಯೋಡು ಅಧಿಕೃತ ರಾಜ್ಯ ಭಾಷೆ ಆವಡು ಪನ್ಪಂಚಿನ ಒಂಜಿ ಫ್ರಾನ್ಸಿಸ್ ಉಡುಪಿ ಅರ್ನ ಒಂಜಿ ಆಸೆ ಆಯ್ತು ಒಟ್ಟಿಗೆ ಸರ್. ಕುಡಂಜಿ ಕಾಲರ್ ಇಲ್ಲ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ಸರ್ ನಮಸ್ತೆ. ನಮಸ್ತೆ ಸರ್. ಸರ್ ಕೇನುಡೆ ಓಕೆ ಇರ್ನ ಟಿವಿ ವಾಲಿ ಮ್ಯೂಟ್ ಮಾಡ್ಬೇಕು ಸರ್. ಸುರುಕಾದ ಮಲ್ತಾರೆ. ಓಕೆ, ಕರೆ ಕಟ್ ಆಗಿದೆ. ಟಿವಿ ಅಲ್ಲಿ ಮ್ಯೂಟ್ ಮಾಡಿಲ್ಲದ್ರೆ ಕರೆ ಕಟ್ ಆಗುತ್ತೆ, ಯಾಕಂದ್ರೆ ಬಹಳಷ್ಟು ಕರೆಗಳು ಬರ್ತದೆ, ಹಾಗೆ ಲೈನಲ್ಲಿ ಡಿಸ್ಟರ್ಬೆನ್ಸ್ ಬರುತ್ತೆ. ದಟ್ಸ್ ವೈ ನಾನು ಕೇಳ್ತಾ ಇದ್ದೀನಿ, ದಯಮಾಡಿ ಕರೆಯನ್ನ ಕಟ್ ಮಾಡ್ತೀವಿ, ನಾವು ಟಿವಿ ಅಲ್ಲಿ ಮ್ಯೂಟ್ ಮಾಡಿಲ್ಲ ಅಂತ ಹೇಳಿದ್ರೆ. ಜೊತೆಗೆ ಇಲ್ಲಿ ಕೆಲವು ವಿಚಾರಗಳು ಚರ್ಚೆ ಆಗುತ್ತೆ ಸದನದಲ್ಲಿ. ಯಾವ ರೀತಿ ಅಂತ ಬಂದಾಗ ಮುಲ್ಪ ಪಾತ್ರೊಡ್ಚಿ ಸದನದಲ್ಲಿ ಅನ್ನುವಂತ ಒಂದು ಸ್ವಾರಸ್ಯಕರ ಚರ್ಚೆ ಆಗುತ್ತೆ. ಅಟ್ ದ ಸೇಮ್ ಟೈಮ್ ಖಾದರ್ ಅವರಿಗೆ ಅವರು ಮಾತಾಡ್ತಾ ಇದ್ದಾಗ ಸದನವನ್ನ ಹ್ಯಾಂಡಲ್ ಮಾಡಬೇಕು. ಆ ಸಂದರ್ಭಗಳಲ್ಲಿ ಕೆಲವು ನಮ್ಮ ತುಳುನಾಡಿನ ನಾವು ಮಾತಾಡುವಂತಹ ಕೆಲವು ಶಬ್ದಗಳು ಬಳಕೆ ಆಗುತ್ತೆ. ಆ ಒಂದು ವಿಡಿಯೋ ಬರ್ತಾ ಇದೆ, ಒಂದ್ಸಲ ನೋಡ್ಕೊಂಡು ಜಾರ್ಜ್ ಮತ್ತು MB ಪಾಟೀಲ್ 2400 ಕೋಟಿ ರೂಪಾಯಿ ನನಗೆ ಅವಕಾಶ ಕೊಡಬೇಕು. ಖಂಡಿತ ನಮ್ಮ ವಿರೋಧ ಪಕ್ಷದ ಧ್ವನಿಯನ್ನು ಅಡಗಿಸುವಂತ ಕೆಲಸ ಮಾಡ್ಲಿಕ್ಕೆ ನಿಮ್ಗೆ ಗೊತ್ತಿಲ್ಲ. ಅಲ್ಲಿ ನೀವು ಖಂಡಿತವಾಗಿ ನಮಗೆ ಹೆಚ್ಚು ಅಧಿಕಾರ ಇದೆ, ವಿರೋಧ ಪಕ್ಷಕ್ಕೆ ಹೆಚ್ಚು ಅಧಿಕಾರ ಇದೆ. ನೀವು ಕೂತ್ಕೊಂಡ್ರೆ ನಾವು MLA ವಿಧಾನಸಭೆ ಆಡ ಬಳ್ಳೇಡ ನೀವು ಕೂತ್ಕೊಳ್ಳಿ. ಈಗ ಏನ್ ಮಾತಾಡ್ತಾರೆ ಈಗ MB ಪಾಟೀಲ್? ಜಗತ್ತಿನ ನೀವು ಕೂತ್ಕೊಳ್ಳಿ, ಆಯ್ತು, ಬಿಟ್ಟು ಬಿಡಿ. ಶರತ್ ಕೂತ್ಕೊಳ್ಳಿ. ಜಾರ್ಜ್ ಮತ್ತು MB ಪಾಟೀಲ್ 2400 ಕೋಟಿ ರೂಪಾಯಿ ನನಗೆ ಅವಕಾಶ ಕೊಡಬೇಕು. ಖಂಡಿತ ನಮ್ಮ ವಿರೋಧ ಪಕ್ಷದ ಧ್ವನಿಯನ್ನು ಅಡಗಿಸುವಂತ ಕೆಲಸ ಮಾಡ್ಲಿಕ್ಕೆ ನಿಮ್ಗೆ ಗೊತ್ತಿಲ್ಲ. ಅಲ್ಲಿ ನೀವು ಖಂಡಿತವಾಗಿ ನಮಗೆ ಹೆಚ್ಚು ಅಧಿಕಾರ ಇದೆ, ವಿರೋಧ ಪಕ್ಷಕ್ಕೆ ಹೆಚ್ಚು ಅಧಿಕಾರ ಇದೆ. ನೀವು ಕೂತ್ಕೊಂಡ್ರೆ ನಾವು MLA ವಿಧಾನಸಭೆ ನೀವು ಕೂತ್ಕೊಳ್ಳಿ. ಈಗ ನಾನು ಯತ್ನಾಳ್ ಅವ್ರಿಗನ್ನ ಕಥೆ ಸಲ್ಲಿಸ್ತೇನೆ. ಆಗಿಂದಾಗಿ ನನ್ನ ಕನ್ನಡದ ಭಾಷೆಯವರು ಸರಿಪಡಿಸ್ತಿದ್ದಾರೆ. ಅದನ್ನು ಕನ್ನಡದ ಹೆಚ್ಚು ಕಮ್ಮಿ ಇರ್ಬೋದು, ಅದು ನಮ್ಮ ಪ್ರೀತಿಯ ಭಾಷೆ, ಎಲ್ಲಿ ಕೂಡ ದ್ವೇಷ ಇರುವುದಿಲ್ಲ. ಪ್ರೀತಿ, ಸೋದರತೆ, ಸಾಮರಸ್ಯದ ಭಾಷೆ, ಅದಕ್ಕೆಲ್ಲ ನಾವು ಕಥೆಗಳು ತೆಗೆದು. ನಮಗೇನು ಬೇಕಾಗಿದೆ ಅಂದ್ರೆ ನಿಮ್ಮ ಭಾಷೆಯನ್ನ ಒಂದು ಆ್ಯಪ್ ಹಾಕಿ ಕೊಟ್ಬಿಡ್ರಿ ಇದರಲ್ಲಿ. ನಿಮ್ಮ ಭಾಷೆಯನ್ನ ಒಂದು ಆ್ಯಪ್ ಹಾಕಿ ಕೊಟ್ಬಿಡ್ರಿ ಇದರಲ್ಲಿ. ನಿಮ್ಮ ಭಾಷೆಯನ್ನ ಒಂದು ಆ್ಯಪ್ ಹಾಕಿ ಕೊಟ್ಬಿಡ್ರಿ ಇದರಲ್ಲಿ. ನಮಗೆ ತಿಳಿಯಂಗೆ ಆಗ್ಬೇಕಲ್ಲ. ಈಗ ಹೆಂಗೆ ಈ ಮೊಬೈಲ್ದಲ್ಲಿ ಇಂಗ್ಲೀಷ್ನಲ್ಲಿ US ಇಂಗ್ಲೀಷು, ಇಂಗ್ಲೆಂಡ್ ಇಂಗ್ಲೀಷು, ಇಂಡಿಯನ್ ಇಂಗ್ಲೀಷು, ಹಂಗೆ ನಮಗೆ 4 ಭಾಷೆದ ಕನ್ನಡದ ಅರ್ಥ ಇದೆ. ತಮ್ಮ ಸಲುವಾಗಿ ಹೆಂಗೆ ಲೋಕಸಭೆಯಲ್ಲಿ ಹಿಂದಿ ಟು ಕನ್ನಡ, ಕನ್ನಡ ಟು ಹಿಂದಿ ಹಿಂಗೇನು ಮಾಡ್ತಾರಲ್ಲ, ಹಂಗೆ ಸ್ಪೀಕರ್ ಟು ಕನ್ನಡ. ಅದಕ್ಕಾಗಿ ಇಡೀ ಅಸೆಂಬ್ಲಿಯನ್ನು ನಾವೀಗ ಮುಂದಿನದಲ್ಲೇ ಡಿಜಿಟಲೈಸೇಷನ್ ಮಾಡ್ತಾ ಇದ್ದೇವೆ. ಇದೆಲ್ಲ ಪ್ರಯೋಜನ ಆಗಲಿ ಅಂತ ಹೇಳಿ. ಇದು ಕನ್ನಡ ನಮ್ಮ ಭಾಷೆ, ತುಂಬಾ ಚಂದದ ಭಾಷೆ, ಪ್ರೀತಿಯ ಭಾಷೆ ಅನ್ನೋದ ಖಾದರ್ ಹೇಳಿದ್ರೆ, ಜೊತೆಗೆ ಯತ್ನಾಳ್ ಅವರು ಹೇಳ್ತಾರೆ ಇದನ್ನ ಒಂದು ಕನ್ವರ್ಟ್ ಮಾಡುವಂತ ಒಂದು ಅವಕಾಶ ಸಿಗಬೇಕು. ಎಸ್, ಇದು ನಿಜವಾಗ್ಲೂ ಸದನದಲ್ಲಿ ತುಳು ಭಾಷೆ ಸದ್ದು ಮಾಡಿರುವಂಥದ್ದು. ಇದು ನಿಜವಾಗ್ಲೂ ಕೂಡ ಸದನದಲ್ಲಿ ಈ ರೀತಿ ತುಳು ಭಾಷೆ ಆಗಬೇಕಾಗಿತ್ತು, ಆ ರೀತಿ ಆಗ್ತಾ ಇದೆ. ಇದು ಹೆಮ್ಮೆಯ ವಿಚಾರ. ಆದರೆ ಸ್ಥಾನಮಾನ ಸಿಗಬೇಕು ಅನ್ನುವಂಥದ್ದು ಅಷ್ಟೇ. ಎಸ್ ಸರ್, ದಿನೇಶ್ ಅವರು ಏನು ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ? ನಮ್ಮ ದಾದ ಬಂದ ಇನಿ ನಮ್ಮ ಕನ್ನಡ ಪಾತೆರ ದುಪ್ಪನಾಗ ನಡುಟು ಇಂಗ್ಲಿಷ್ ಪಾತೆರ್ನ ಮಸ್ತ್ ಜನ ಖುಷಿ ಆಪುಂಡು.
ಅವು ನಮ್ಮ ದೇಶದ ಭಾಷೆ ಕೂಡ ಆತ್ತು ಅವೇನು ಇಷ್ಟ ಪಡಪೇರು ಆಂಡ ಇನಿ ಕನ್ನಡ ಪಾತೆ ಅನ್ನಗ ತುಳು ಮಿಕ್ಸ್ ಆಂಡ ನಮ್ಮಕ್ಕಳು ಅಪಹಾಸ್ಯ ಮಲ್ಪೇರು ಒಂದು ನೆಟ್ ಉಂಟುಂಡು ದಯಂದು ಪಂಡ ಇನಿ ಮಲ್ಲ ಗದ್ದುಗೆಡುಕುಲ್ ದಿನಕುಲು ಈ ಇಂಚ ಪಾತ್ರದಲ್ಲಿ ಇಂಚ ಪಾತ್ರನಾಗ ನೇತ ತೀರ್ಥ ಸ್ಥಾನಮಾನ ರೀತಿಯ ಪಾತ್ರನ ಖಂಡಿತವಾಗಿ ಮಾನ್ಯತೆ ತಿಕ್ಕೊಂಡು ಸರಿ ಹಾಕೊಂಡು ನಿಜವಾದ ಇನಿ ತುಲೆ ಯಾರು ಪಂಡೇರು ಯತ್ನಾಲ್ ಪಂಡೇರು ನೇನು ಕನ್ವರ್ಟ್ ಮಲ್ಪಾರೆ ಒಂಜನ ದಿಯೋಡು ಅವು ಆ ರೀತಿ ಪಂತರ ವಿಷಯ ಬೇತೆ ಅಂಡ್ ವಿಷಯ ಸತ್ಯ ಅಂಚೆ ಇತ್ತಿಂದ ನಮ್ಮ ಅಟ್ಲೀಸ್ಟ್ ಒಂಜಿ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಕುಲಾಂಡಲ್ಲ ಅಕುಲಾಂಡಲ್ಲ ಒಂಜಿ ಪಾತ್ರ ಒಂಜಿ ಅವಕಾಶ ಆಪುಂಡು ನಮಕ್ ಅಂಚೆ ತಿಕ್ಕನ ಖಂಡಿತವಾದಲ ತುಳು ಭಾಷೆಗೆ ಮಾನ್ಯತೆ ಮೇರೆ ಸರ್ ಪಂಡೇರು ಎಂಗ್ಲು ಫೈಲ್ ಪತ್ತೊಂದು ಪೋತಾ ಅಂತ ಅವು ಮಸ್ತ್ ಖುಷಿತ ಸಂಗತಿ ಅಂಡ್ ಫೈಲ್ ಏರು ಅಡೆಮುಟ್ಟ ಕಂತದ ಮಂತದೇರು ಪನ್ಪಿನ ಒಂಜಿ ವಿಷಯನೇ ನಮ್ಮ ಐತ ಬಗ್ಗೆ ಅಂತ ಚರ್ಚೆ ಮಾಡ್ತಾರೆ ಒಡೆ ಮೇರಿತ ಪೂರ ನಮಿತ ವನಸು ಪೂರ ಅಟೀಲು ಮಲ್ಪ ಸಾಮಾನ್ ಕನಪ ಅಟೀಲು ಮಲ್ಪ ಪೂರ ಮಲ್ಪ ಅಟೀಲು ಮಲ್ಪ ಬಲಸದು ಉಣ್ಣಿನ ಅಥವಾ ಬಲಸುನ ಜನ ಮುಖ್ಯತ್ತು ಐತ ಪಿರೌಡ್ ಎತ್ತು ಬೇಲೆಂಡು ಆ ಫೈಲ್ನ ಅಲ್ಪ ಕನೇರೆ ಏರು ಪ್ರಯತ್ನ ಪಡ್ದೇರಿ ಅವಿನ್ ನಮ್ಮ ಒಂಚೂರು ಆಲೋಚನೆ ಮಲ್ಪಡೆ ಆಂಡಲ ದಾತಲ ಆವಾಡು ಅವಿನ ಆಂಡಲ ಇಂಚಿನ ಕೊನದು ಎತ್ತಾದೇರು ಅಕ್ಲಿಗೆ ಎಮ್ಮೆ ಪಡಪೆ ಅವು ವಿಷಯ ಬೇತೆ ಖಂಡಿತವಾದಲ ಎಂಕ್ಲಿಗೆ ಈ ಸರಿ ಮಕ್ಕಳು ಮಂತಿನೇನು ಎಂಕ್ಲಿಗೆ ದೇವೇರು ಅವೇನು ಈ ಸರ್ತಿ ಅಧಿಕೃತ ಭಾಷೆ ಮಲ್ಪರ ಅವಕಾಶ ದೇವೇರು ಕೊಡ್ತೀರಿ ಆ ಕಡೆ ಪಂಡಿಲ್ಲ ಇನ್ನು ಮಲ್ಪ ಅನಿ ಐತ ನಡುಟು ನಮ್ಮ ಕೆ ಬೇಜಾರ್ ಸರ್ ಮಾಸ್ಟರ್ ಗುರುಕುಲ್ ನೆತ್ತ ಪಿರೋಡು ಭಾಷೆದ ಪಿರೋಡು ಕೆಲವೊಂದು ಕಲಿಕಲು ಉಳ್ಳ ಅಕ್ಲೇನು ಗುರುತಿಸವನೊಂದು ಕಾರ್ಯಕ್ರಮ ನಮ್ಮ ಮಂತೊಂದು ಬತ್ತಂಡ ಪೂರ ತಿಕ್ಕಿಡ್ಲ ಇನಿ ಒಂಜಿ ಅವು ಏನ ಕಟ್ಟ ಪಂಡ್ಲಕ ಪಾರ್ದ ನಡೆದು ನಮ್ಮ ಸ್ಟಾರ್ಟ್ ಮಾಡ್ಕೊಳ್ಳಿ ಭೂತಕೋಲ ಕಟ್ಟು ನಕಲಿಂದ ಸ್ಟಾರ್ಟ್ ಅವು ಒಂಜಿ ನಮ್ಮ ವೈಭವೀಕರಣ ಮಂತದ್ದು ಮಲ್ಪೋಡು ಹಾಕ್ಲೇನು ಅಪ್ಪಾಗ ಒಂಜಿ ಚೂರು ನಮಕ್ ತುಳು ಭಾಷೆ ಹೆಚ್ಚ ಪ್ರಚಲಿತ ಆಪುಂಡು ಇನಿ ನಮ್ಮ ತುಲೆ ಒಂದು ಈ ಸರ್ತಿ ಒಂಜಿ ಪೀಲಿನಲಿಕೆ ನಮ್ಮ ಎತ್ತೋ ವರ್ಷದಿಂದ ಮಂತೊಂದುಲ್ಲ ಅವು ತುಳುನಾಡದ ಸಂಸ್ಕೃತಿ ನಮ್ಮ ಒಂದು ಎಂಚ ಮಲ್ಪ ಕಂಬಳಪುರ ಎಂಚ ಮಲ್ಪ ಕೋಡದ ಕಟ್ಟ ಕಂಬಳ ಎಂಚ ಮಲ್ಪ ಎಂಗ್ಲ ಸರ್ ಎರಡು ಮೂರು ಸರಿ ಸ್ಪೀಚ್ ಇದೆ ಸರ್ ವೇದಿಕೆ ಚರ್ಚೆ ಅದು ಯಾನೆ ಪಂತೆ ಯಾನೆ ಸುರುತ್ತ ಪಾತ್ರ ದೇದಿನಿ ಯಾನು ಸರ್ ಗೊತ್ತುಂಡು ತುಳು ಪಿಲಿನಲಿಕೆಡು ಯಾನೆ ಸುರು ಕದ್ರಿದ್ದೀನಿ ಇನ್ನೇನು ಜಾನಪದ ಕ್ರೀಡೆಗೆ ಪಿಲಿನ ಸೇರ್ಪಾಡು ಸರ್ ಮಿಥುನ್ ರೇಡ್ ಯಾನೆ ಒತ್ತಾಯ ಮಾಡಿದ್ದೀನಿ ಸುರು ಕದ್ ಕೇಳಕ್ಕೆ ಸರ್ ಇದ್ಲೇ ನಿಂಗೆ ಸೇರ್ಪಾಡು ಐತ ಬಗ್ಗೆ ಎಲ್ಲ ಎಂಕೊಲ್ ಒಂಜಿ ಪಾತ್ರರೊಂದು ನೆತ್ತ ಬಗ್ಗೆ ಪಾತ್ರರೊಂದು ಐತ ಬಗ್ಗೆ ಎಲ್ಲ ಒಂಜಿ ಹೋರಾಟ ಮಲ್ಪೋಡು ಬಂದ್ಬಿಟ್ಟು ಮನೋಭಾವನೆ ಪೂರ ಎಲ್ಲ ಕ್ರೋಢೀಕರಣ ಆ ಒಂದು ಇಜ್ಜಿ ಇಂಚೆನೆ ಅವತ್ತಂದೆ ಈ ನೆತ್ತ ಯಾನೆ ಕಡೆ ಪಂಡ ಇರುತ್ತೆ ಫೈಲ್ ಮಂದಿ ಇದ್ದನ ಅವು ಎಸಿ ಬಂಡರ ನೇತೃತ್ವ ಬಕ್ಕ ಮಲ್ಲ ವಿದ್ವಾಂಸರ್ನ ಪಂಡೇರ ಖಂಡಿತವಾದ ಸತ್ಯ ಇದು ತುಲೆ ಒಂಜಿ ತುಳು ಭಾಷೆ ಈ ನಿಜವಾದ ಅಂಚಿ ನಶಿಸಿದು ಪೋತು ಇತ್ತದ ಜನಾಂಗದ ಗೊತ್ತೀನಿ ಇತ್ತದ ಜನಾಂಗ ಎಂಚಿನ ಬೋಡ್ತೀನಿ ತುಳು ನಾಟಕ ಸ್ಟಾರ್ಟ್ ಮಾಡ್ತೀನಿ ನಿಜವಾದ ನಾಟಕ ಐತೆ ಇತ್ತ ದುಂಬುದ ಒಂದು ತೂತುಜೀರ ಇತ್ತದ ಜನಗಳು ಅಂಡ ಈ ನಾಟಕಡ್ ತುಳು ಭಾಷೆದ ನೀನು ದೆರ್ತ ಬತ್ತೀರು ನಾಟಕದ ಕಲಾವಿದೇರು ನಾಟಕ ಬರೀತಿನ ಸಾಹಿತ್ಯ ತುಳು ಭಾಷೆನ ದೆರ್ತ ಬತ್ತೀರು ಅಂಚೆನಿತ ನಮಗ್ ಕನ್ನಟ್ಲ ಎನ್ನದಿಜ್ಜಿಯ ಈ ತುಳು ಭಾಷೆದ ಪಿಕ್ಚರ್ಲು ಈ ನನ್ನ ಇಟ್ಟಾಪುಂಡು ಬಂದಿದ್ದು ನಮ್ಮ ಕನ ಮನಸ್ಸಲ್ಲಿ ಎನ್ನಿದಿಜ್ಜ ಒಂಜಿ ಏನೇನೋ ವರ್ಷೋಡು ಒಂಜಿ ತುಳು ಭಾಷೆದ ಪಿಕ್ಚರ್ ಆ ರೀತಿ ಪೋವೊಂದುಂಡು ಅಥವಾ ತುಳು ಭಾಷೆ ಬಳಕೆ ಮಲ್ಪುನ ತುಳು ನಾಡದ ಜನಕುಲು ಆ ರೀತಿದ ನಮ್ಮ ಕಾಂತಾರದ್ದು ಬೇತೆ ಬೇತೆ ವಾನಂದ ಪಿಕ್ಚರ್ ಇರ್ತೀರಿ ನಮ್ಮ ಮೊನ್ನೆ 777 ಒಂಜಿ ನಾಯಿದ ಒಂಜಿ ಕತೆ ಬಂದ ಅವಳ ಚಾರ್ಲಿಸ ಅವಳ ನಮ್ಮ ಚಾರ್ಲಿ ಅವಳ ನಮ್ಮ ತುಳುನಾಡದಾಗ್ಲು ಓಡೆ ಮುಟ್ಟ ಪೋಂಡು ಅಂಚೆ ಐಶ್ವರ್ಯ ಆದುಪ್ಪು ನಮ್ಮ ಜಪ್ಪುದಾರು ತುಳುನಾಡ್ದಾರು ಬೇರೆ ಮಲಮಲ್ಲ ಜನಕ್ಕಲು ತುಳುನಾಡ್ದು ಇನಿ ಮೊನ್ನೆ ಇಸ್ರೋಡು ವಿಜ್ಞಾನಿ ನಮ್ಮ ತುಳುನಾಡ್ದಾರು ಖಂಡಿತವಾದಲ ತುಳುನಾಡಿನ ಏಳ ಒಂಜಿ ನೆಗ್ಲೆಕ್ಟ್ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ದಯಪನ್ನಂಡ ಒಂದು ನಮ್ಮ ಮೂಲ ಇತ್ತಿನಕುಲು ಆಮೇಲೆ ಹೆಚ್ಚ ಪಸರಸು ನಂಚಿನ ಒಂಜಿ ಕಲೆ ಮಾಡ್ಬೋದು ಇನಿ ತುಲೆ ಒಂಜಿ ನಮ್ಮ ತೂಂದುಲು ಒಂಜಿ ತುಳು ಪತ್ರಿಕೆ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆ ಬಂದದ್ದು ಆ ಜನ ಒಂಜಿ ಐತು ಒಂಜಿ ದಾನಿ ಯಾರು ಬಂಡಿಮಾರ ಶಶಿರಾಜ್ ಬಂಡಿಮಾರದೆ ಆ ಜನ ಒಂಜಿ ಎಂಕಲೆಗೆ ಆಶ್ಚರ್ಯ ಆಪುಂಡು ಒಂಜಿ ಎಂಕಲೆ ಗೊತ್ತುಪ್ಪು ಒಂಜಿ ಪತ್ರಿಕೆನು ಎಡ್ಡೆ ಸರ್ಕ್ಯುಲೇಷನ್ ಇದ್ರೆ ಪತ್ರಿಕೆನ ನಡಪವನಾಂಡ ಒಂಜಿ ವರ್ಷ 2 ವರ್ಷ ನಡಪೇರು ಬಲ್ಕಬಹುದು ಆಂಡ ಆರೊಂಜಿ ಎನ್ನಂದ 10 ವರ್ಷ ಕರೀನ ಅನ್ನದೆ 10 ವರ್ಷದಿಂಚ ಆ ಪತ್ರಿಕೆನ ಒಂಜಿ ನಡಪವನ ಎಂಕ್ಲೆಗೆ ಒಂಜಿ ಭಾರಿ ಒಂಜಿ ಆಶ್ಚರ್ಯದ ಸಂಗತಿ ಅವನ ಪತ್ರಿಕೆ ಹೊತ್ತು ಕುಸಲ್ದ ಬೇಲತ್ತು ಈ ಬಾಂಬೆಗೆ ಅಡ್ಡೆಗೆ ಇಡೆಗೆ ಪೋದು ತುಳು ಅದನ್ನ ಜನಕ್ಲಿ ನಡದು ಮುಕ್ಕಲೊಟ್ಟಿಗೆ ಬಹುಶಃ ಬತ್ತುದು ಒಡೆಮುಟ್ಟ ಬಂದಾಗ ಒಂದು ಡಾಕ್ಯುಮೆಂಟ್ಸ್ ಯಾನು ಬ್ಯಾಂಗ್ಳೂರು ಎನ್ನೊಟ್ಟಿಗೆ ನೆಕ್ಸ್ಟ್ ದಿನ ಆರ್ಲ ಬೈದೆ ಕೆಲವು ಡಾಕ್ಯುಮೆಂಟ್ಸ್ ಕುಡ್ಲಾರ್ದು ಕೊನೋಡಿತ್ತು ದಯಪನ ಎಂಗ್ಲು ಫೋನ ಕೊನೋದಿತ್ತು ಎಂಗ್ಲು ಫೋನಾಗ ಕೊನೋದಿತ್ತು ದಯಪನ ಎಂಗ್ಲಿಗೆ ಗೊತ್ತುಂಡ ಇಜ್ಜ ಫೈಲ್ ಉಂಡ ಇಜ್ಜ ಬಂದ್ ಇದು ಅರೆಗ್ಲ ಡೌಟ್ ಉಂಡು ಫೈಲ್ ಉಂಡ ಯಾರಿಗೆ ಬನ್ನಿ ಅಧಿಕೃತ
ವೈಟ್ ಕರ್ನಾಟಕ ಸರ್ಕಾರದ ಅಧಿಕೃತ ವೆಬ್ಸೈಟ್ ಉಂಟು ಫೈಲ್ ಇತ್ತ ಉಂಡು ಫೈಲ್ ನಂಬರ್ ಎಂಕ್ವೈರಿ ಮಾಡೋಣ ಡೌಟ್ಸ್ ಇತ್ತು ಅಂಚಪುರ ಇಂಚ ಮಸ್ತ್ ಜನಕ್ಕಳು ಯಕ್ಷಗಾನ ಕಲಾವಿದರು ಈತ ತುಳುತ ಯಕ್ಷಗಾನ ಅಂತ ಕಡಿಮೆ ಉಂಟು ದುಂಬುಪುರ ಯಕ್ಷಗಾನ ತುಳುಟ ಹೈಯೆಸ್ಟ್ ಆದಿತ್ತು ಇದೊಂಚೂರು ಕಮ್ಮಿ ಆತಂತ ತೋಜಿ ಈ ನಾಟಕ ಸಿನಿಮಾ ಬರ್ತೀವಾಗ ತುಳು ಒಂಚೂರು ಕಮ್ಮಿ ಆಟ ಉಂಟು നല്ല ಬುಕ್ಕಿಂಗ್ ಏತ ವರ್ಷಕ್ಕೆ ಬುಕ್ ಅಕ್ಲಾಪುರ ಮಸ್ತ್ ನೆನಪುರ ಕ್ರೋಢೀಕರಣ ಮಂತದ ಆ ಫೈಲ್ ಮಂತದ ಇರುತ್ತೆ ನಿಜವಾದ ಆಕಲೆ ಕೊಂಚ ಆಕಲೆ ಒಂಜಿ ಬಾಳ ಒಂಜಿ ಅಭಿನಂದನೆ ಖಂಡಿತವಾದಲ್ಲ ಕೊರಡೆ ಪೂರ ಎಲ್ಲ ಸೇರಿದ್ದಾರೆ ಪಕ್ಷ ಭೇದ ಇಜ್ಜೆ ನೇತೃತ್ವ ಮಸ್ತ್ ಜನ ವಹಿಸಿದ್ದೇವೆ ಖಂಡಿತವಾದ ಅಕ್ಲೆಗೆ ಈ ಒಂಜಿ ಎಲ್ಲ ಕೂಡ ಎಲ್ಲದ ದಿನ ಐಟು ನಮ್ಮ ವೀರೇಂದ್ರ ಹೆಗ್ಡೆ ಇರಲ್ಲ ವೀರೇಂದ್ರ ಹೆಗ್ಡೆರ್ನ ತುಳು ಸಾಹಿತ್ಯ ಸಮ್ಮೇಳನ ಮಲ್ಪುಣಾಗ ನಮ್ಮ ಇತಿಹಾಸದ ಬೇರೆ ಕಾರಂತೇರು ಅದೇ ಅಕ್ಲಪುರ ಅವ್ರ ಇತಿಹಾಸ ಓದುನಾಗ ಅಕುಲ ಮಸ್ತ್ ಬೆಂತೇರು ಭಾಷಾ ಪ್ರಾಂತ್ಯ ಆನಾಗ ಅಕ್ಲು ಸಮಿತಿ ಸದಸ್ಯರಾದ ನಮ್ಮ ತುಳು ಭಾಷೆ ಎಂಚಿನ ಮಲ್ಬೋದು ಬಹುಶಃ ಎಂಕ್ಲೆ ಕೆಲವು ಬೇರೆ ಎಂಚಿನ ಹೆಗ್ಡೆಯರು ಇರ್ತೀರಿ ಜೈನ್ ರಾಜ ಎಂಚಿನ ಹೆಗ್ಡೆ ಪನ್ನ ಉಡುಪಿದಾರು ಆರ್ಲ ಮಸ್ತ್ ಹೋರಾಟ ಮಂದಿರ ಆರ್ನ ನೆಟ್ ಡೌಟ್ ತುಳು ಭಾಷೆದಕ್ಕಲು ಒಂತ ಶಾಂತ ಸ್ವಭಾವ ನಕ್ಲ ಆಯ್ನೇಟ್ ತುಳು ರಾಜ್ಯ ಕೇನ್ಗ ಬಕ್ಕ ನಮ್ಮಕ್ ಖಂಡಿತವಾದ ಭಾಷಾವಾರು ತುಳು ಅನ್ನಗ ತುಳು ರಾಜ್ಯ ತಿಕ್ಕೊಂಡು ಕನ್ನಡಗ ಕರ್ನಾಟಕ ತಿಕ್ಕೊಂಡು ತಮಿಳ್ಗೆ ತಮಿಳ್ನಾಡು ತಿಕ್ಕೊಂಡು ಅಂಚ ತುಳು ತಿಕ್ಕೊಂಡು ಬಂದು ನಮ್ಮ ಕಾತಕುಳ್ಳಿನ ಒಂಜಿ ಮಲ್ಲ ಹೆಚ್ಚಿನ ಒಂಜಿ ವಿಶ್ವಾಸ ಅಲ್ಪ ಒಂಚೂರು ನಂಬಿಕೆ ನಂಬಿಕೆ ಕೊರುವೇರಪ್ಪ ಅಂತ ಅಲ್ಪ ಒಂಚೂರು ಘರ್ಷಣೆ ಮತ್ತು ನಾನು ತಿಕ್ಕುದೋ ದಾನ್ನ ಆಂಡಲ ತತ್ತದ ಗೊತ್ತುಂಡು ಆಂಡ ಆ ಒಂಜಿ ತುಳು ಭಾಷೆಗೆ ಮಾನ್ಯತೆ ಕೊರ್ಪುನ ಅವಕಾಶ ಈ ಸಾರಿ ಕಾಂಗ್ರೆಸ್ ಪಕ್ಷ ಒಂಜಿ ಬೈದನ ಬಂದ್ರೆ ಮಸ್ತ್ ಖುಷಿ ಆಪುನ ಅಟ್ ದ ಸೇಮ್ ಟೈಮ್ ಸರ್ ಒಂಜಿ ವಿಚಾರ ಒಂದು ದಳನ್ ಪೇರು ಮುಖಸ್ತುತಿ ಅತ್ತ ಅಂಡ್ ನೇರವಾದ ಬಂದ್ಬಿಡ ನನಗ ಈ ನಮ್ಮ ಕುಡ್ಲ ವಾಹಿನಿಲ 25 ವರ್ಷ ತುಳು ಟು ಪ್ರಪ್ರಥಮವಾದ ಸ್ಟಾರ್ಟ್ ಆಯ್ನಂಚಿನ ಒಂಜಿ ಚಾನಲ್ ಆಯ್ತೊಟ್ಟಿಗೆ ತುಳು ವಾರ್ತೆನು ಓದಿನಂಚಿನ ಪ್ರಪ್ರಥಮವಾದ ಒಂಜಿ ಚಾನಲ್ ಆಯ್ತೊಟ್ಟಿಗೆ ತುಳುಕ್ಕೆ ಬೋರ್ಡ್ ಪ್ರಾರಂಭ ಆಯ್ನಂಚಿನ ಐದು ಕೂಡ ಸೇರೋಣ ಕನ್ನಡ ಮಾತ್ರ ಶುರು ಅಂತ ಪೌರಾಣಿಕ ನಾಟಕ ಪೌರಾಣಿಕ ಕಥೆ ನಾವು ಯಕ್ಷಗಾನ ಮಾತ್ರ ಶೀಲಕುಂದರ್ ಬಂದ ನಮ್ಮ ತುಳುನಾಡದ ಪ್ರಪ್ರಥಮ ವಾರ್ತಾ ವಾಚಕಿ ಪ್ರಥಮವಾದ ಫೇಸ್ ಸ್ಪಷ್ಟತೆ ಅಂಚ ಒಂಜಿ ತುಳು ಭಾಷಾಕ್ಕೆ ಅಸ್ತಿತ್ವ ಉಂಡು ಆ ಅಸ್ತಿತ್ವ ನಮ್ಮ ಅಸ್ಮಿತೆನ ಒರಿಪಾವಡು ಪಂಚನ ಬೇಲೆ ಐತೆ ಈ ಸಲ ಆವಡ್ನ ಮಾಡ್ದು ಆ ಒಂಜಿ ವಿಚಾರ ಆಗ್ಬೋಡದು ತೊಟ್ಟಿಗೆ ತುಳು ಭಾಷೆ ನಂಬುದು ಬೈದಿನಕ್ಲಿಂಕ್ಲು ಅಂಚ ಚಾನಲ್ ಡೇ ಬೈ ಡೇ ಗ್ರೋ ಆಗೋದುಂಡು ಬೇತೆ ಬೇತೆ ನಾಲ್ಕು ಚಾನಲ್ ಅನ್ನು ಬಿಕಾಸ್ ಆಫ್ ತುಳು ಭಾಷೆ ಕಾಯ್ಪತ್ತದನ್ನು ಪಂಚನ ವಿಚಾರ ನೋ ಡೌಟ್ ತುಳುವೇರು ಕಾಯ್ಪತ್ತದೆ ದಟ್ಸ್ ವೈ ಕುಡಂಜಿ ಕಾಲರ್ ಲೇರ ಹಲೋ ಸರ್ ನಮಸ್ತೆ ನಮಸ್ತೆ ನಮಸ್ಕಾರ ಸರ್ ಈಗ ಪುತ್ರ ಓಲ್ಪಡ್ದು ಸರ್ ಸರ್ ನಾನು ಕನ್ನಡದಲ್ಲಿ ಮಾತಾಡ್ತೀನಿ ನಾನು ರೋಷನ್ ಅವರ ಗೆಳೆಯ ಮಾತಾಡೋದು ನಮಸ್ತೆ ಸರ್ ನಮಸ್ತೆ ಮಾತಾಡಿ ಸರ್ ತಮ್ಮ ಹೆಸರು ಪ್ರತೀಕ್ ಅವರು ಎಸ್ ಸರ್ ಮಾತಾಡಿ ಸರ್ ತುಳು ಭಾಷೆಯ ಪರವಾಗಿ ರೋಷನ್ ಅವರು ತುಂಬಾ ಹಲವಾರು ಹೋರಾಟಗಳನ್ನು ಮಾಡ್ತಾ ಇದ್ದಾರೆ ಪ್ರತೀಕ್ ಪೊನ್ನಣ್ಣ ಅವರೇ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ನೀವು ಒಳ್ಳೆ ಕಾರ್ಯಕ್ರಮವನ್ನ ಕೊಡ್ತಾ ಇದ್ದೀರಾ ಅದು ವಿಶೇಷವಾಗಿ ನಮ್ಮ ಕರ್ನಾಟಕದ ಭಾಷಾ ಅಲ್ಪಸಂಖ್ಯಾತರ ಬಗ್ಗೆ ನಿಮ್ಮ ಕಾಳಜಿ ಮತ್ತು ಚಾನೆಲ್ ಕಾಳಜಿನ ಮೆಚ್ಚಬೇಕು. ಥ್ಯಾಂಕ್ ಯು ಎಸ್ ಸರ್. ಸೊ ಇವಾಗ ಮೊನ್ನೆ ವಿಧಾನಸೌಧದಲ್ಲಿ ಏನ್ ಮಾತಾಡಿದ್ರು ನಮ್ಮ ಪುತ್ತೂರಿನ MLA ಮತ್ತೆ ಅದಕ್ಕೆ ಮಂಗಳೂರು ದಕ್ಷಿಣ ಕ್ಷೇತ್ರದ MLA ಅವರು ಏನೊಂದು ತುಳುವನ್ನ ಮಾತಾಡಿದ್ರು. ಅದು ಒಂದು ಬಹಳ ಈಗ ಬರೀ ತುಳುವರ್ಗಲ್ಲ, ಅದು ಕರ್ನಾಟಕದ ಬೇರೆ ಅಲ್ಪಸಂಖ್ಯಾತ ಭಾಷೆಗಳಿದಾರಲ್ಲ ಅವ್ರೆಲ್ರಿಗೂ ಅದೊಂದು ಹೆಮ್ಮೆಯ ವಿಚಾರ. ಹೌದು, ಯಾಕೆಂತ ಹೇಳಿದ್ರೆ ಜನ ಏನ್ ತಪ್ಪು ಕಲ್ಪನೆಯಲ್ಲಿದ್ದಾರೆ ಅಂತ ಹೇಳಿದ್ರೆ ಕರ್ನಾಟಕ ಅಂದ್ರೆ ಕನ್ನಡ ಅಂತ ಹೇಳುವಂತ ಒಂದು ಬಿಂಬಿಸುವ ಪ್ರಯತ್ನವನ್ನ ಕೆಲವರು ಮಾಡ್ತಿದ್ದಾರೆ. ಆದ್ರೆ ಕರ್ನಾಟಕದಲ್ಲಿ ವಿಲೀನ ಆದಂತ ಸಂದರ್ಭದಲ್ಲಿ ಯಾವ ಭಾಷೆಗಳನ್ನ ಇಲ್ಲಿ ಒಟ್ಟು ಸೇರಿ ಅವ್ರನ್ನ ಬೆಳೆಸ್ತೀವಿ ಉಳಿಸ್ತೀವಿ ಅಂತ ಹೇಳಿದ್ರು, ಅಂತ ಕೆಲಸವನ್ನ ಇಲ್ಲಿಯ ತನಕ ಮಾಡಿಲ್ಲ. ಅದು ನಿಮ್ಗೆಲ್ರಿಗೂ ಗೊತ್ತಿರುವಂತದ್ದೇ. ಈಗ ನೀವು ಸದನದಲ್ಲಿ ನಾವು ನಮ್ಮ ತಾಯಿ ಭಾಷೆಯನ್ನ ಮಾತಾಡ್ಬೇಕು ಅಂತ ಹೇಳಿದ್ರೆ ಅದಕ್ಕೆ ಪ್ರಾವಿಷನ್ ಇಲ್ಲ, ನಿಮ್ಗೆ ಗೊತ್ತಿದೆ. ಇದು ಪ್ರಾವಿಷನ್ ಬರಬೇಕು ಅಂದ್ರೆ ಕರ್ನಾಟಕದ ರಾಜ್ಯ ಭಾಷೆಯಾಗಿ ತುಳು ಅಥವಾ ಕೊಡವ ಆಗಿ ಆಗ್ಲೇಬೇಕಾಗುತ್ತೆ. ಎರಡನೇದು ನಿಮ್ಗೆ ಇನ್ನೊಂದು ವಿಚಾರ ಹೇಳ್ತೀನಿ. ನಮ್ಮ ಕರ್ನಾಟಕ ಗಡಿ ಪ್ರದೇಶಗಳ ಅಭಿವೃದ್ಧಿ ನಿಗಮ ಅಂತ ಹೇಳಿ ಒಂದು ನಿಗಮ ಇದೆ, ನಿಮ್ಗೆ ಗೊತ್ತಿರಬೇಕು. ಅದು ಕರ್ನಾಟಕ ಬಾರ್ಡರ್ ಏರಿಯಾಸ್ ಡೆವಲಪ್ಮೆಂಟ್ ಅಥಾರಿಟಿ ಅಂತ ಇದೆ, 2010 ಅಲ್ಲಿ ಬಂದಿರೋದು. ಈ ಒಂದು ನಿಗಮ ಮಂಡಳಿಯ ಕೆಳಗೆ ಕರ್ನಾಟಕದ 54 ತಾಲೂಕುಗಳು, ಅಂದ್ರೆ ಬೇರೆ ರಾಜ್ಯಕ್ಕೆ ಹೊಂದಿಕೊಂಡಿರುವಂತಹ ತಾಲೂಕುಗಳು ಇರ್ತದಲ್ಲ, ಈಗ ಬಂಟ್ವಾಳ ಇರ್ಬೋದು, ಮಂಗಳೂರು ತಾಲೂಕು ಇರ್ಬೋದು, ಇದು ಬೇರೆ ಕೇರಳ ರಾಜ್ಯಕ್ಕೆ ಹೊಂದ್ಕೊಂಡಿದೆ. ಅದೇ ತರ ನಮ್ಮ ಮಡಿಕೇರಿ, ವಿರಾಜಪೇಟೆ ಮತ್ತು ಪೊನ್ನಂಪೇಟೆ ತಾಲೂಕು ಕೊಡಗು ಜಿಲ್ಲೆಯಲ್ಲಿ ಬೇರೆ ಇದಕ್ಕೆ ಹೊಂದ್ಕೊಂಡಿದೆ. ಪ್ರತಿ ಸಾಲಿ ಈ ಒಂದು ಫಂಡ್ ಬರುತ್ತೆ ಈ ಪ್ರದೇಶದಲ್ಲಿ ಇರುವಂತಹ ಕನ್ನಡ ಸಂಘಟನೆಗಳಿಗೂ
ಕನ್ನಡ ಪರ ಇರುವಂತ ಸಂಘಟನೆಗಳಿಗೂ ಸರ್ಕಾರ ಫಂಡ್ ಕಳಿಸುತ್ತೆ ಕನ್ನಡ ಆಕ್ಟಿವಿಟೀಸ್ ಮಾಡಕ್ಕೆ. ಆದ್ರೆ ಈ ಒಂದು ಗಡಿ ಪ್ರದೇಶಗಳಲ್ಲಿ ಹೆಚ್ಚು ಬಹುಸಂಖ್ಯಾತರಾಗಿರುವಂತದ್ದು ಕರ್ನಾಟಕದ ಅಲ್ಪಸಂಖ್ಯಾತ ಭಾಷೆಗಳು. ಬಂಟ್ವಾಳದಲ್ಲಿ ತುಳು ಬ್ಯಾರಿ ಇರ್ಬೋದು, ಮಂಗಳೂರಿನಲ್ಲಿ ತುಳು ಇರ್ಬೋದು, ಕೊಡವ ಮತ್ತೆ ಅರೆ ಭಾಷೆ ಎರವ ಇರ್ಬೋದು. ಈ ರೀತಿಯ ಭಾಷೆಗಳು ಈ ಗಡಿ ಪ್ರದೇಶಗಳಲ್ಲಿ ಬಹುಸಂಖ್ಯಾತರಾಗಿದ್ದಾರೆ. ಆದ್ರೆ ನಮಗೆ ಸರ್ಕಾರದಿಂದ ಯಾವ ತರದ್ದು ಒಂದು ಫಂಡ್ ಬರ್ತಾ ಇಲ್ಲ. ಕರೆಕ್ಟ್. ಇದು ಒಂದು ಆಘಾತಕಾರಿ ವಿಚಾರ ಸರ್. ಇದನ್ನ ನಾವು ಮಾತಾಡ್ಲೇಬೇಕಾಗ್ತದೆ. ನಿಜ ನಿಜ ನಿಜ. ಆದ್ರೆ ಎಷ್ಟಾದ್ರೂ ಈಗ ನಮ್ಮ ಎಲ್ಲಾ ಒಂದು ಭಾಷಾ ಅಲ್ಪಸಂಖ್ಯಾತರು ಒಂದು ಖುಷಿ ಪಡುವಂತ ವಿಚಾರ, ಸದನದಲ್ಲಿ ಶಾಸಕರುಗಳು ಅವರ ತಾಯಿ ಭಾಷೆಯಲ್ಲಿ ಮಾತಾಡಿದ್ದು, ತುಳುವಲ್ಲಿ ಮಾತಾಡಿದ್ದು ನಮ್ಮ ಎಲ್ರಿಗೂ ಸಂತೋಷ ಮತ್ತು ಹೆಮ್ಮೆಯ ವಿಚಾರ. ಓಕೆ ಓಕೆ, ಥ್ಯಾಂಕ್ ಯು ಸರ್. Thank you. ಯಾಕಂದ್ರೆ ತಮ್ಮ ಒಂದು ಕೆಲಸದ ಬಗ್ಗೆ ಕೂಡ ನಮ್ಗಳಿಗೆ ಹೆಮ್ಮೆ ಇದೆ. ಕೊಡವ ಭಾಷೆಯನ್ನ ತಾವುಗಳು ಕೂಡ ಅದಕ್ಕೋಸ್ಕರ ಹೋರಾಟವನ್ನ ಮಾಡ್ತಾ ಇದ್ದೀರಿ ಅಂಡ್ ತಮ್ಮ ಹೋರಾಟ ಕೂಡ ಸಫಲವಾಗ್ಲಿ ಅನ್ನೋ ಅವರ ಕೊಡವ ಭಾಷೆಗೆ ತುಳುವರ ಸಪೋರ್ಟ್ ಕೂಡ ಇದೆ, ಅವ್ರಿಗೆ ಗೊತ್ತಿದೆ ಅದು. ಹೌದು ಹೌದು. ನಾವು ಕೂಡ ಸೇರ್ತೇವೆ ನಮ್ಮ ಟ್ವಿಟರ್ ಕ್ಯಾಂಪೇನ್ ಅಲ್ಲಿ, ತುಳು ಅಫಿಷಿಯಲ್ ಕ್ಯಾಂಪೇನ್ ಗಳಲ್ಲಿ ಪ್ರತಿಕವರ ಟೀಮ್ ಕೂಡ ನಮ್ಮೊಟ್ಟಿಗೆ ಇರುತ್ತೆ. ಕೊಡವ ಟ್ವಿಟರ್ ಕ್ಯಾಂಪೇನ್ ಅಲ್ಲಿ ನಮ್ಮ ಟೀಮ್ ಕೂಡ ಅವರೊಟ್ಟಿಗೆ ಸಪೋರ್ಟ್ ಮಾಡುತ್ತೆ. ಓಕೆ ಓಕೆ, ಬ್ಯೂಟಿಫುಲ್ ಬ್ಯೂಟಿಫುಲ್. ನಾವು ಈ ಎರಡು ಪಕ್ಷ ಭಾಷೆಗಳು ಒಟ್ಟು ಸೇರಿ ಮಾಡುವ. ಕರೆಕ್ಟ್ ಕರೆಕ್ಟ್. ಯಾಕಂದ್ರೆ ಈ ಎರಡು ಭಾಷೆಗಳು ಅಥವಾ ಎಲ್ಲರೂ ಒಟ್ಟಾಗಿ ಸೇರಿದ್ರೆ ಮಾತ್ರ, ಇಂತ ಒಗ್ಗಟ್ಟು ಬಂದ್ರೆ ಮಾತ್ರ ಇಂತ ಒಂದು ವಿಚಾರಗಳಲ್ಲಿ ನಿಜವಾಗ್ಲೂ ಕೂಡ ನಮ್ಗೆ ನ್ಯಾಯ ಸಿಗುತ್ತೆ. ನೋ ಡೌಟ್ ಆ ಒಂದು ವಿಚಾರಗಳಲ್ಲಿ. ಥ್ಯಾಂಕ್ ಯು, ಧನ್ಯವಾದಗಳು ಪ್ರತೀಕ್ ಪೊನ್ನಣ್ಣ ಅವರು. ಅದೇ ರೀತಿ ಇನ್ನೊಂದ್ ಕಡೆ ನಾವು ಮಾತಾಡಿದಾಗ ರೋಷನ್ ರೆನಾಲ್ಡ್ ಅವರು, ನಿಮ್ಮಲ್ಲಿ ನಾನು ಕೇಳ್ತೇನೆ ಸರ್, ಎಲ್ಲಿ ತನಕ ಬಂತು ಅನ್ನೋದು. ಯಾಕಂದ್ರೆ ಈ ಹಿಂದೆ ಬಹಳಷ್ಟು ಚರ್ಚೆ ಆಗಿತ್ತು ಅಲ್ವಾ? ಒಂದು ವಾರ ಒಂದ್ ಕಡೆ ತಾಂತ್ರಿಕ ದೋಷ ವಿಚಾರವಾಗಿ, ಇನ್ನೊಂದ್ ಕಡೆ ಒಂದು ವಾರ ಕಾಲಾವಕಾಶ, ಇಷ್ಟು ವರ್ಷಗಳು ಆಗದಿದ್ದದ್ದು ಒಂದು ವಾರದಲ್ಲಿ ಏನಾಗುತ್ತೆ ಅನ್ನೋ ಪ್ರಶ್ನೆಗಳು ಬಂದಿತ್ತು. ಸೊ ಹಾಗಿದ್ದಾಗ ಎಲ್ಲಿ ತನಕ ಬಂದಿದೆ, ಎಲ್ಲಿ ತನಕ ಬಂದಿತ್ತು, ಇದನ್ನೇ ಕೇಳ್ತಾ ಇದ್ದಾರೆ ಸೋಷಿಯಲ್ ಮೀಡಿಯಾದಲ್ಲಿ ಕಮೆಂಟ್ಸ್ ಗಳು ಬರ್ತಾ ಇರುವಂತದ್ದು. ಅಲ್ಲೂ ಕೂಡ ಮೋಹನ್ ಅವರಿಗೆ ಸಿಗುತ್ತೆ ಈ ಉಸ್ತುವಾರಿ ಅಂತ ಬಂದಾಗ ಬಹಳಷ್ಟು ಎಕ್ಸ್ಪೆಕ್ಟೇಷನ್ ಗಳಿತ್ತು, ಆಗುತ್ತೆ ಇದು ಅನ್ನುವಂಥದ್ದು. ದಟ್ಸ್ ವೈ ಐ ಆಮ್ ಆಸ್ಕಿಂಗ್ ವಿತ್ ಯು. ಈಗ ಯಾನ್ ತುಳುಟು ಪಂಪೆ ದಾದಾತನ ಪಂಡ ಇತ ಪಂಡಿಲಕನೆ ಇತ ತುಳು ಅಧಿಕೃತ ರಾಜ್ಯ ಭಾಷೆ ದುಮ್ಮುದ ಯಾನ್ ಪನ್ನೋಡು 2021 ಜೂನ್ 19 ತಾರೀಕಿಗೆ ಅರವಿಂದ್ ಲಿಂಬಾವಳಿ ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಚಿವರಾದಿತ್ತೇರು. ನಮಕ್ ಬಾರಿ ಮಲ್ಲ ಕೊಡುಗೆ ಕೊಡ್ತೀನಿ ಇತ್ತೆ ಹೆಚ್ಚಿನಕ್ಲಿ ಗೊತ್ತುಜ್ಜಿ ಯಾನ್ ದಾಯ ಪನ್ನೊಂದಲ್ಲೇ ಬಣ್ಣ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರೆ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಅಂಚನೆ ಆಕಾಶ್ ರಾಜ್ ಜೈನ್ ಆದಿತ್ತರು. ಅಕ್ಕಲು ತುಳು ಲಿಪಿನ ಒಂಜಿ ರಾಜ್ಯದ ಅಧಿಕೃತವಾದ ಮನ್ಪೋಡು ಪನ್ಪಿನ ನಿಲೆಟ್ ಮಸ್ತ್ ಮನವಿ ಮಂತದ್ದು ಅಪಗದ ಸಚಿವರಾದಿತ್ಯನ ಕನ್ನಡ ಸಂಸ್ಕೃತಿ ಇಲಾಖೆ ಸಚಿವ ಅರವಿಂದ್ ಲಿಂಬಾವಳಿಗೆ ಅರಡ ಮನವಿ ಮಂತುಪ್ಪೇರು. ಐತ ಬಗ್ಗೆ ಐತ ಡ್ರಾಫ್ಟ್ ಮತ್ತೆ ದೆತ್ತೊಂದು ಐಕ್ ಅಪ್ರೂವಲ್ ಬೈದನ್. ಇನಿ ತುಳು ಲಿಪಿನ ಪ್ರತಿಯೊಂದು ಚಾನೆಲ್ ಇಡು ಪಾಡಲು ಇನಿ ತೂಲಿ ಕೆಲವೊಂದು ಚಾನೆಲ್ ಇಡು ತುಳು ಲಿಪಿ ಉಂಡು. ತುಳು ಲಿಪಿನ ನಮ್ಮ ಸಂಸ್ಥೆ ಅವಾರ್ಡ್ ಅತ್ತಡ ಅಂಗಡಿ ಮುಂಗಟ ಅವಾರ್ಡ್ ವೈಕಲ ಪಾಡಲು ದೇಪನ ತುಳು ಲಿಪಿ ಕರ್ನಾಟಕ ರಾಜ್ಯದ ಅಧಿಕೃತ ಲಿಪಿ ಅದುಂಡು. ತುಳು ಲಿಪಿ ಇಲ್ಲಿ ತುಳು ಸುಮಾರು ಜನ ಪನಂತರ ಅವು ಬೇತೆ ಲಿಪಿ, ಮಲಯಾಳಿ ಲಿಪಿ, ತಿಗಳಾರಿ ಲಿಪಿ ಇಜ್ಜಿ ತುಳು ಲಿಪಿಯೇ ಬಂದು ಶಾಸನ ಸಮೇತ ಪುರಾವೆ ಉಂಡು. ಅಂಚಾದ ತುಳು ಲಿಪಿಗೆ போயினா 25 ಸೈಡ್ நமக்கு ಅಧಿಕೃತವಾದ ಲೆಟರ್ ಉಂಡು. ಅಧಿಕೃತವಾದ ಆತಂಡ ಲಿಪಿ ಅಧಿಕೃತ ಆತಂಡ ಅಂಚಾದ ನಮ್ಮ ಇತ್ತದ ಕುಡ್ಲದ ಕೆಲವು ವಾಹಿನಿಲು ಇನಿ ತುಳು ಲಿಪಿನ ಪಾಡೊಂದುಲ್ಲೇರು ಬೊಕ್ಕ ತುಳು ಲಿಪಿ ತಾನೆ ಇನಿ ಕೆಲವು ವೆಬ್ ನ್ಯೂಸ್ ಉಂಡು. ಆರ್ ಪಂಡಿಲಕನೆ ಬಂಡಿಮಾರ ಏರಿತ್ತೇರು ತುಳು ಟೈಮ್ಸ್ ಆಫ್ ಕುಡ್ಲದ 6 ಎಂಗಳೊಟ್ಟಿಗೆ ಸೇರೊಂದು ಬೆಂಗಳೂರು ಬತ್ತಿತ್ತೇರು. ಮಸ್ತ್ ಎಂಕುಲ್ ದಾಬನೆ ಅಂಕುಲ್ ದುಂಬುದಾನಿ ಬೋದಿತ್ತ ಮಸ್ತ್ ಬೇಲೆ ಮನ್ಪರೆ ಪನ ಎಂಕ್ಲೆಗ್ಲ ಗೊತ್ತಿತ್ತು ತುಳುತ ಫೈಲ್ ದಾದ ಇಂಚಿನ ದಾದ ಮತ ಅಟ್ಯಾಚ್ಮೆಂಟ್ ಅಂಡ ಲಾಸ್ಟ್ ರಾತ್ರಿ 6 ಎಂಕ್ಲೆಗ್ ಡಾಕ್ಯುಮೆಂಟ್ಸ್ ಮತ ಕುಡ್ಲಾರ್ದು ಬೆಂಗಳೂರು ಕಡಪುಡ್ದು ಕೊರಿಯರು ಅದ್ರ ಪ್ರಕಾರ ನಡುದಿನಟ 6 ಬತ್ತೇರು ಲೆಪನ ತುಳು ಪತ್ರಿಕೆಲ್ಲ ಮುಡಿತು. ನಮ್ಮ ಕುಡ್ಲ ಚಾನಲ್ ದ ಒಂಜಿ ವಿಡಿಯೋ ರೆಕಾರ್ಡಿಂಗ್ ಅನ್ನು ಯಾನೇ ರೆಕಾರ್ಡ್ ಮಂತದ್ದು ಅವೇನು ಸಿಡಿ ಸಮೇತ ಅಧಿಕೃತ ರಾಜ್ಯ ಭಾಷೆದ ಡಾಕ್ಯುಮೆಂಟ್ಸ್ ನಮ್ಮ ಚಾನಲ್ ಉಂಡು ಪಂಪಿನಕ್ಕೆ ಒಂಜಿ ಖುಷಿದ ವಿಷಯ. ನಮ್ಮ ಕುಡ್ಲ ಚಾನಲ್ ಲೇಪನಾಗ ತುಳು ಚಾನಲ್, ತುಳು ಯಕ್ಷಗಾನ, ತುಳು ನಾಟಕ, ಐದು ಪಕ್ಕ ತುಳು ಕವಿಕಲ್ ಮಸ್ತ್ ಜ್ಞಾನ ಭಂಡಾರ ಅತ್ತಡ ಪಾರ್ದನಲು ತುಳು ಅಂಚಿನ ಪ್ರತಿಯೊಂದು ಡಾಕ್ಯುಮೆಂಟ್ಸ್ ಬಂದ ಎಂಕ್ಲೆಗ್ಲ ಗೊತ್ತಿಜೊಂಡು ಏತು ಲಿಸ್ಟ್ ಎಂಕ್ಲೆಗೆ ಕೆಲವು ಗೊತ್ತಾಯ್ತು ಏತು ಮಲ್ಲ ಉಂಡು ಬಂದು ತೋರೆ ಬಂಡ ತುಳುಕು ಕನ್ನಡದ ಜಾಸ್ತಿ ತಿಕ್ಕದು ಎಂಕ್ಲೆಗ್ ಕನ್ನಡದ ಜಾಸ್ತಿ ದಯಪಂಡ ಒಂಜಿ ಸಂಸ್ಕೃತಿ ಉಂಡು. ಬೊಕ್ಕದಾದ ಬಂಡ ನಮಕ್ ಬೋಡನ ತುಳುವೇಶ್ವರ ದೇವಸ್ಥಾನ ಅವಾರ್ಡ್ ಇನಿ ಬಾರ್ಕೂರು ನಮ್ಮ ರಾಜಧಾನಿ ಪನ್ಪ ಇನಿತ ಅಲ್ಪದ ಒಂಜೊಂಜಿ ಇಲ್ಲದ ಕುಂಟರ್ದನ ಕಲ್ಲಿಡ್ದುಂಡಲ್ಲ ತುಳು ಲಿಪಿಲುಂಡು ದಯ ಬಂದಾಗ ದೇವಸ್ಥಾನದ ಇನಿ ಆ ದೇವಸ್ಥಾನ ಎಂಚೊಂಡು ಬಂದು ಮಾತ್ರ ಗೊತ್ತಿದ್ದೇನೆ ವಿಷಯ.
అయితే కల్లడు మాత తుಳು లిపి శాసనలుల్ల తుಳು లిపిలుల్ల ఇని ఏరేన కుంటార్దన కల్లడు ఉండవు మాత తుಳು అవిని మాత నల్ల మరుజోడన ಮನ್ಪನ ಬೇಲೆಲಾವುಡು లేపనగా ಬಾರಿ ಮಲ್ಲ ದೇವಸ್ಥಾನವು ಕುಲವೇಶ್ವರ ದೇವಸ್ಥಾನ ಸರ್ ಗೈತ ಬಗ್ಗೆ ಮಸ್ತ್ ಮಾಹಿತಿ ಉಂಡು ಅಂಚಾದ ಅವೇನು ಮಾತ ಒಂಜಿ ನನಾಂಡಲ ಸರಿ ಮಂದೊಂದು ಪೋಡು ಯಾನ್ ಪನ್ಪಿನಿ ತುಳು ಬಂದಿ ಕೂಡ್ಲೆ ಲೋಕಲ್ ಲ್ಯಾಂಗ್ವೇಜ್ ಪನ್ಪಿನ ಬುಡ್ಲೆ ಲೋಕಲ್ ಪನ್ಪಿನ ಬುಡ್ಲೆ ಒಂದಿಂಕಲ ಮಾತೃಭಾಷೆ ಒಂದಿಂಕಲ ರಾಜ್ಯ ಭಾಷೆ ಸುರುಕಾದ ಪನೋಡಾಟ ಒಂದೇ ರಾಜ್ಯರ್ನಕುಲು ಆಳಿ ನಂಚಿನ ಭಾಷೆ ಒಂದು ಅಂಚಾದ ಒಂದೇ ಕೊಂಚ ಬಾರಿ ಮಲ್ಲ ಬಂಡ ಪತುಲೆ ಹಿಂದೂ ಪಡೆ ಕ್ರೈಸ್ತ ಪಡೆ ಮುಸ್ಲಿಂ ಪಡೆ ಜೈನ ಪಡೆ ಇಂಚಿನ ಪಡೆ ಮಾತಿರ್ಲ ಅಕ್ಕಲ ಒಂಜಿ ಪ್ರತ್ಯೇಕವಾದ ಭಾಷೆ ಇತ್ತಿಂಡಲ್ಲ ಅವು ಪಾತೆರ ಭಾಷೆ ನಮ್ಮಡೆ ಪಾತೆರ ಭಾಷೆ ತುಳು ಅವು ಬಾರಿ ಮಲ್ಲ ಒಂಜಿ ನನ್ನ ಪೆರ್ಮೆ ಫ್ರಾನ್ಸಿಸ್ ಉಡುಪಿ ಯಾರ್ಲೋ ಒಂಜಿ ಚಾನಲ್ ಐತೆ ಇದು ಮಲ್ಪನಾಗ ಇಂಕ್ಲೆ ಅತ್ಯಂತ ಹೆಚ್ಚು ಕಾಲರ್ನಗಳು ಏರ್ತಿಕ್ಕಿರತಿಗೆಂಡ ಕ್ರಿಶ್ಚಿಯನ್ ತಕಲು ಕ್ರಿಶ್ಚಿಯನ್ ಭಾಷೆ ಪಾತೆರ್ನಗಳು ಅಕಲ ಮಾತೃಭಾಷೆ ಅಕಲ್ನ ಕೊಂಕಣಿ ಭಾಷೆ ಅಂದಲ್ಲ ತುಳುಟು ಏತು ಪಾತೆರ ಆರು ಪಾತೆರ ನಂಚಿತ್ರ ಒಂಜಿ ಅವು ವಿಚಾರ ಪಡೆ ಅದ್ರ ಪ್ರತೀಕ್ ಸರ್ಪಣ್ಣ ಚಿತ್ರ ಕೆಲವು ವಿಚಾರ ಪಡೆ ಬೊಕ್ಕ ಬಂಡಿಮಾರರ ಒಟ್ಟಿಗೆ ಮೂಡಿಬಿದ್ರೆ ಜಯಂತಕ್ಕ ಬಂದಿರಲಿಲ್ಲ ಪೂವರಿ ಬಂದ ಪೂವರಿ ಬಂದ ಪತ್ರಿಕೆ ಕನೊಂದುಲ್ಲೆ ಇದು ಬಂಗೂಡು ಕನೊಂದುಲ್ಲೆ ಇರ್ತಲೆ ಒಂದು ಪೂರ ಒಟ್ಟು ಸೇರಿದಂಡ ಇದು ಪತ್ರಿಕೆ ಆವಡು ಚಾನಲ್ ಆವಡು ಅತ್ತೊಂದಂಡ ಇಂಚಿತ್ತಿನ ಭಾಷಾವಾರು ವಿಭಾಗಗಳು ಇತ್ತು ಯಾರು ಯಾಕಡೆ ಸುರುಟು ಪಾತ್ರ ಪಂಡೆ ನಂಗೆ ಬಡಕಾಯಿ ಪಾರ್ಕ್ ಕುರುಡುದು ತನಕ ನೀಲೇಶ್ವರ ಮುಡೆ ಘಟ್ಟದ ಬರಿದು ಪಡ್ಡೆ ಕಡಲ ಬರಿ ಮುಟ್ಟದ ಆ ಕ್ಷೇತ್ರ ವ್ಯಾಪ್ತಿ ಬುಡ್ದುಂಡು ನಮ್ಮ ತುಳು ಉಂಡತೆ ಆ ಕ್ಷೇತ್ರ ವ್ಯಾಪ್ತಿನ ಬುಡ್ದುಂಡು ಇನ್ನಿತ ಎತ್ತೋ ಕಡೆಟ್ ಎಲ್ಲ ಬೊಂಬೆ ದಡುದಿಲ್ಲ ಆ ಬೊಂಬೆ ದಡ್ದ ವಿಷಯ ಅಂತ ಕೇಳ ಅಕಲಿಗೆ ಆಟಿದ ಒಂಜಿ ಕೂಟ ಅಕಲಿ ಆಡಿದ ಕೂಟ ಅವ್ರು ಒಂಜಿ ರಡ್ಡು ಕಡೆ ಕೆಲವು ಕಡೆ ಅಟ್ಟಾನೆ ಮಲ್ತಿದ್ದಾರೆ ಆಡಿ ಬೈ ನಡೆದ ಇಡೆ ಬಲ್ಲಿ ಅದು ಅಪ್ಪಗಂಡ ಏತು ಅಕಲ್ನ ಉಲೇಡಲ್ಲಿ ಏತು ಎಂಕ್ಲೆ ಸತ್ಯ ಅನ್ಪೇನೆ ಎಂಕ ಕುಡ್ಲೆಡನ್ನದ ಪಾತ್ರೆ ಯಾನು ದಾನ ಪೋಡಿಜಿ ಬೊಂಬೆಡಂತ ಪೋಡಿಯಲ್ಲ ಪೋಡಿ ನಮ್ಮದು ಹೆಚ್ಚು ತಿಳುವಳಿಕೆ ಅಕ್ಕಲ್ಡು ತುಳುತ್ತ ಬಗೆಟ್ ನಮ್ಮದು ಹೆಚ್ಚು ತಿಳುವಳಿಕೆ ಉಂಟು ಅಕಲ್ಕೆ ಏನು ಪ್ರಶ್ನೆನೇ ಬೇತೆ ಯಾನು ಒಂಜಿ ಏನು 10 ವರ್ಷ ದುಂಬು ಪ್ರತಿ ವರ್ಷ ಒಂದು 2-3 ಸರ್ತಿ 3-4 ಸರ್ತಿ ಎಲ್ಲ ಪೋಪೇನೆ ಒಂಜಿ ಬಾಲಕೆ ಏನಿನ ಪ್ರಶ್ನೆ ಮಮ್ಮ ಈ ಕೋಲ ಪಂಡದಾದ ನೇಮ ಪಂಡದಾದ ಈಚೆಲ್ಲ ಬಾಲೆ ಕೋಲ ಪಂಡದಾದ ನೇಮದಾದ ಪಂಡೆ ಬಂದ ಕ್ಲಾರಿಫಿಕೇಶನ್ ಕೊರ್ಲೆ ಬಂದು ಅಪ್ಪಗಂಡ ಆ ಜೋಕುಳ್ಳ ಆತ ಬುಳೆತ್ತೇರಂದು ಪಂಡ ಅಪ್ಪಗಂಡ ನಮ್ಮ ತುಳುತ್ತ ಆ ಒಂದು ತುಲೆ ಒಂದು ನಿಜವಾದ ನಮ್ಮ ತುಳುತ್ತ ಪೆರ್ಮೇನ್ ಪಂಪಿನ ನಿಜ ಸರ್ ಬರ್ತೆ ಕುಡಜಿ ಕಾಲರ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಬದಲು ಬರ್ದೆ ಸರ್ ഞാൻ ബാലചന്ദ്രയുണ്ട് ಮಂಗಳದೇವಿ ನಮಸ್ತೆ ಬಾಲಚಂದ್ರ ಸರ್ ಪಾತೆಲ್ಲ ಸರ್ ನಿತಿನರ ಇನ್ನ ಆಂಕರಿಂಗ್ ಎನ್ನ ಒಂಜಿ ಸೆಲ್ಯೂಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಪಾಲೆ ಸರ್ ಸ್ವಲ್ಪ ಹೇಳು ಸರ್ ನಮ್ಮ ತುಳುತ್ತ ಧ್ವಜ ಸೂರ್ಯಚಂದ್ರರು ಸೂರ್ಯಚಂದ್ರ ಎಸ್ ಅಂದ ಸರಿ ಸರಿ ಸೂರ್ಯಚಂದ್ರರು ಅಂದ ಸರ್ ಅಂದ ಸರ್ ಲಾಸ್ಟ್ ಟೈಮ್ ಅವರ ಫೋನ್ ಮಲ್ತದಿತ್ತೆ ಅಂಡ ಈ ಪೊರ್ತುಡಿತ್ತೆ ಲಾಸ್ಟ್ ಸ್ಟೇಜಿಗೆ ಎತ್ತಿತ್ತು ನಮ್ಮ ರಾಜ್ಯದ 2ನೇ ಲಾಸ್ಟ್ ಸ್ಟೇಜಿಗೆ ಎತ್ತಿತ್ತು ಐನ ನೆಟ್ ಸ್ಟೇಜ್ ಕುಲ್ಲಿನಾರು ಯುಟಿ ಕಾದರ್ ಆತ ಅಂಚೇನಿದಾತು ಸೂರ್ಯ ಚಂದ್ರೇರ್ ಇಪ್ಪುನ ಅಡೆ ಮುಟ್ಟ ಯುಟಿ ಕಾದರ್ ಮರಪೆರ ಬಲ್ಲಿ ನಮ್ಮ ನಿಜ ಒಂದು ತುಳು ಭಾಷೆ ಅಧಿಕೃತ ಭಾಷೆ ಆಂಡ ಆರ್ನಾವದು ಇದು ಆಂಡ ನನ್ನಿಂದ ಆರೇಣಿ ಎಪ್ಪಳ ಬಲ್ಲಿ ನಿಜ ನಿಜ ಸತ್ಯ ಅಂದೆ ದಯ ಎಂದು ಬಂದಿಂದ ಒಂದು ನಮ್ಮ ಇದೇ ಮುಟ್ಟದ ಹೋರಾಟ ಮಾತೆಲ್ಲ ಐತಿ ಬಿಜೆಪಿ ಕಾಂಗ್ರೆಸ್ ಜಾತಿ ಧರ್ಮ ದಾಲ ಬರ ಅಂದೆ ಈ ಪೊರ್ತುಡು ಯುಟಿಕಾದರ್ನ ಕೈಟ್ಟು ಉಳ್ಳ ಇನ್ನೆಂದು ಜನಲ ಉಳ್ಳಾರು ರಾಜಶೇಖರ್ ಉಳ್ಳೇರು ಕಾಂಗ್ರೆಸ್ ದಾರ್ ಉಳ್ಳೇರು ಬಿಜೆಪಿ ದಾಗ್ಲು ಉಳ್ಳೇರು ಅಂಡ ಇನ್ನಿತ್ತೆ ಮುರಂಗರ ನಿತಿನ್ ಪಂಡೇರಿ ಈ ಸತ್ಯ ಎಡ್ಡ ಚಾನ್ಸ್ ಯುಟಿಕಾದರ್ ಇದಾರೆ ಇರ್ನ ಕುಂದೇಶ್ವರ ಪಂಡೇರಿ ಅಂದಾದರ್ Yes, sir. Appa it's at the right time. Okay. And right place in the right chair in the right person. And 100%. Ante ನಮ್ಮ ಏಪಲ ನನ್ನ ದುಂಬುಗ್ಲ ಸೂರ್ಯಚಂದ್ರನ ಫ್ಲಾಗ್ ಬತ್ತೊಂದು ಈ ಸರ್ತಿ ಆಂಡದಂಡ ಯುಟಿಕ್ ಆದರೇನು ಏಪಲ ಮರಪೆರಬಲ್ಲಿ ಎಂದು ಪನ್ಪುನ ಎಂಡಂಜಿ ಅವಾಗ ಜೈನಂದು ಅರೆಗ್ಲೊಂಜಿ ಇನ್ಸ್ಪಿರೇಷನ್ ಬರಡಂದು ಪನ್ಪುನಿ ಬುಕ್ಕ
ನಮ್ಮ ಮಾಂತೇರ್ನ ಭಾಷೆದ ಅಭಿಮಾನ ಇದ್ದದ್ದು ಪಾತಿರ್ನೆ ನಿಜ ನಿಜ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಪ್ರವೀಣ್ ಸರ್ ಥ್ಯಾಂಕ್ ಯು ಸೊಲ್ಮಿಲ್ಲ ಸರ್ ನಾವ್ ಜಿತ ಬಾಲ್ ಲಾಸ್ಟ್ ಬಂಡ್ಲಾಕನೆ ಮಾತ ಲಾಸ್ಟ್ ಬಾಲ್ ಪನ್ಪಿರುತ್ತಲ್ಲ ಆ ಬಾಲ್ ಇತ್ತೆ ಕಾದರ್ ಸರ್ ಎದುರುಂಡು ಆದ್ರೆ 6 ಹಾಕುವೇರ 4 ಹಾಕುವೇರ 10 ಪನ್ಪುಜಿ ಆಗ್ಬಿಟ್ಟು ಸೊ ದಟ್ಸ್ ವೈ 6 ಹಾಕೋದು ಎಂಗ್ಲ ಎಕ್ಸ್ಪೆಕ್ಟೇಷನ್ ದಟ್ಸ್ ವೈ ಕಾದರ್ ಸರ್ ನಮಿತ್ತ ಬಾರಿ ಒಂಜಿ ನಂಬಿಕೆ ಉಂಡು ಆ ಒಂಜಿ ವಿಚಾರ ಕಾದರ್ ಸರ್ ಒಂಜಿ ಅರೆ ತುಳು ಭಾಷೆದ ರಾಯನ್ ಇರ್ತಾವಲ್ಲ ಐಕ್ ಮಸ್ತ್ ದುನ್ನಡ್ ನಿಜ ಬೊಕಾರ್ ಪಾತಿರ್ದಿನ ಪ್ರತಿ ಸಲ ಫಸ್ಟ್ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಇಂಟ್ರೊಡ್ಯೂಸ್ ಮಾಡ್ತಾಗಲ್ಲ ಬೊಕಾರ್ ಪಾತಿರ್ನಲ್ಲ ಬಾರಿ ತೂಕಬದ್ಧವಾದ ಪಾತ್ರ ನಮ್ಮ ತುಳು ಭಾಷೆ ಓಲ್ಲ ಒಂಜಿ ಚೂರು ತಾಲ ಒಂದು ತೂಕ ಅದು ದುನ್ನೋಡು ಇತ್ತಿರ್ತಾವರ ಈ ಒಂಜಿ ಅಕಲ್ನ ಕಾಲಾವಧಿಡ್ 6ನೇ ಕಾಲಾವಧಿಡ್ ಒಂದು 100% ಅಪಾಯಿಂಟ್ಮೆಂಟ್ ಗ್ಯಾರಂಟಿಡ್ ಮಾತ್ರ ಗ್ಯಾರಂಟಿ ಖಂಡಿತ ದೇಪಂಡ ಬಾಕಿ ತಗೊಳ್ಕೆ ಪ್ರಶ್ನೆ ಉತ್ತರ ಕೊರಿಯರ್ ಆರಡ ತುಳುವೆ ಉಂಟು ಈ ತಿರುಡ ದಾದಾತನ್ ಬಂಡ ಬಾಕಿ ತಗೊಳ್ಳು ಒತ್ತಡ ಪಾಡ್ನಾಗ ದಾದ ಕೊರಿಯರ್ ಅಕಡ ತುಳುತ್ತು ಜಾಗ ಒಂದು ಮೇರಡೆ ತುಳು ಇತ್ತಿನ ಹಿಡ್ದವರ ಖಂಡಿತ ಸಾಧ್ಯತೆ ಉಂಟು ಗೊತ್ತಿತ್ತು ದಾದ ಅಂದ್ರೆ ಸೊಗಡು ದಾದ ಬಂದು ಅಂಡ್ ಕಾದರ್ ಸರ್ ಗೊತ್ತುಂಡು ಸೊ ದಟ್ಸ್ ವೈ ಈ ಸಲ ಆಪುಡು ಒಂದು ರಂಚನ ಬರೀ ಮಲ್ಲ ಮಟ್ಟದ ಒಂಜಿ ಭರವಸೆ ವಿಶ್ವಾಸ ನಂಬಿಕೆ ಆಯ್ತು ಕುಡಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ನಮಸ್ತೆ ನಿತಿನ್ ನಮಸ್ಕಾರ ಸರ್ ಇನ್ನೊಬ್ಬ ನೋಡ್ಬೋದು ಸರ್ ತಾರಾ ಶೆಟ್ಟಿ ಬೋಳರ್ ತಾರಾ ಶೆಟ್ಟಿ ಬೋಳರ್ ನಮಸ್ತೆ ನಮಸ್ಕಾರ ಸರ್ ಮಾತಾಡಲ್ಲ ಸರ್ ಎನ್ನ ಪಾತ್ರ ಆರೆ ಪಂಡೆ ಬಿಜಾವ್ ಇತ್ತದೊಂದು ನಂಗೆ ಅಪೋರ್ಚುನಿಟಿ ಜಯಪಂಡನೆ ನಂಗೆ ವಾ ರಾಜ್ಯಕ್ಕೆ ಐಕ್ಲ ನಮ್ಮ ದಕ್ಷಿಣ ಕನ್ನಡ ನಮ್ಮ ಉಡುಪಿ ಜಿಲ್ಲೆ ನಮ್ಮ ಹೆಚ್ಚಿನ ಶಾಸಕರು ಹೂಪಾಟಿ ಅದು ಸಮಾಧಾನ ಪಂಡ ನಮ್ಮ ಊರ್ದ ಸ್ಪೀಕರ್ ಅಲ್ಪೊಲ್ಲೆ ಸ್ಪೀಕರ್ ಇತ್ತು ನಮ್ಮ ವಿದ್ಯಾರ್ಥಿ ಗುರುಕಾರ್ಲು ಸಾಧಾರ ಏನಿತ್ತು ಬೊಕ್ಕ ಮೆಕ್ಕಲು ಮಾತ ಪಾತಿರ್ನಾಗ ನೀತು ಸರಿಯ ರೆಡಿ ಆದ ಮೋಹನ್ ಆಲ್ರೆಡಿ ಕೊಡ್ತೀನಿ ವರದಿ ಇಂಕುಲ್ ಎತ್ತ ಹಾಪಗ ವರದಿನ ಕೊಡ್ತೇವೆ ಹೌದಾದ ಮನಗ ಅಲ್ಪ ಪೋತಿನ ಡಿಪಾರ್ಟ್ಮೆಂಟ್ ಅಧಿಕಾರಕ್ಕೆ ಐನ ಐತ ಬಗ್ಗೆ ಅಕ್ಲಿ ದಾಲ ಬೇರೆ ವೀರೇಂದ್ರ ದಿಂಚಿ ಬತ್ತಿನ ಪೂರೆಲ್ಲ ತುಳುಕು ಸಂಬಂಧಪಟ್ಟ ಪೂರ ಇನ್ ಫೈಲ್ ಮಂತು ಕೊಡ್ತೀರಿ ಅಲ್ಪ ಅಕ್ಲಿ ಅಧಿಕಾರಕ್ಕೆ ಅವು ಗುರುದು ಅಕ್ಲಿಗೆ ದಾದಂದು ತುಳು ಭಾಷೆ ದಾದನ ದಯಪಂಡ ಇತ್ತನೆ ಅಕ್ಲಿ ಗೊತ್ತು ದಯಪಂಡ ಇತ್ತೆ ನಮ್ಮ ನಿಜವಾದ ಮಂತ್ರ ಅಕ್ಲಿ ಪೋಡಿಗೆ ಹಾಕೊಂಡ ನನ್ನ ಮೆಕ್ಕಲು ನೆಕ್ಸ್ಟ್ ತುಳು ರಾಜ್ಯಕ್ಕೆ ಏನೋ ಬಂದ ಪೋಡಿಗೆ ಕೊಡ್ತೀನಿ ವರದಿ ಇದು ತುಳುಕಿತ್ತೆ ಒಂದು ಎಲ್ಲಿ ಎಕ್ಸಾಂಪಲ್ ಒಂದು ಸಿನಿಮಾ ಬ್ಯಾಂಗ್ಳೂರ್ ಬೋದು ಆ ತುಳು ಸಿನಿಮಾ ಮಾತಾಡಬಹುದು ನಮ್ಮ ಪೂರ ಕಡೆ ನಮ್ಮ ಭಾಷೆ ಪಟ್ಟ ಕಾಲೇಜ್ ಜಾಸ್ತಿ ಇದ್ದಿ ಒಂದು ಕ್ರಿಶ್ಚಿಯನ್ ಮುಸ್ಲಿಂ ಪೂರ ಇಲ್ಲ ನಮ್ಮ ಇತ್ತ ಮೂಲ ವ್ಯವಹಾರ ಮಾಡ್ಕೊಂಡಾಗಲ್ಲ ಪ್ರತಿಯೊಂದು ಜಾತಿದೆಲ್ಲ ಪಾತಿನ ತುಳುವೆ ಅಪ್ಪಗಿತ್ತೆ ಅಕ್ಲಿ ವಿಧಾನಸಭೆ ಯಾರು ಪಂಡ್ಯಾರ ಎಂಕಲಿಗೆ ತುಳುಟ ಪಾತ್ರೆನ ಅರ್ಥ ಆಪುಜಿ ಕನ್ನಡ ಪಾತ್ರೆ ಬಂದ ಎಂಕೈ ದಯಪಂಡ ನಮ್ಮ ಲೋಕಸಭೆ ನಮ್ಮ ಓ ತಪ್ಪಲು ಆಂಧ್ರ ತಪ್ಪಲು ತೆಲುಗು ತಪ್ಪಲು ಅಲ್ಲಿ ತಪ್ಪಲು ಭಾಷೆ ಪಾತ್ರ ಇರೋದು ಐದು ಭಾಷೆ ಗೊತ್ತಿದ್ದ ಜನಕ್ಕೆ ಐನು ಬೇಕು ರಿಪೀಟ್ ಮಾಡ್ಕೊಳ್ಳಿ ಎಲ್ಲ ತುಳು ಭಾಷೆ ರಚನೆ ಆಯ್ತು ನಮ್ಮ ತುಳು ನಮ್ಮ రెండు పాత్ర జారు పన్నకని ನಮ್ಮ ಈ ಸರ್ತಿ ನಂಗೆ ತುಳು ಭಾಷೆ ರಚನೆ ಭಾಷೆ ಆಗಿ ನನ್ನ ಜನ್ಮಗ ಆಪುಜಿ ಬೊಕ್ಕ ನಮ್ಮ ಎಂಟನೇ ಪರೀಕ್ಷೆ ಆದದ್ದು ಬೊಕ್ಕ ದುಃಖ ಅದೇ ನಮ್ಮ ಖುಷಿ ಬಂಡ ನೇತು ಮಾತ್ರ ಪ್ರತಿಯೊಂದು ಕಾಂಗ್ರೆಸ್ ಅವರು ಬಿಜೆಪಿ ಮಾತಿರಲ್ಲ ಒಟ್ಟಿಗೆ ಅದು ಕಾಲೇಜ್ ಐತೊಟ್ಟಿಗೆ ನಂಗೆ ಬೇರೆ ನಮ್ಮ ವಿಧಾನಸಭಾ ಗುರುಕಾರ ನಮ್ಮ ಊರ್ದಾರೆ ತುಳಿತಾರೆ ಐನು ಪಾಸ್ ಮಂತ್ರಿ ಅಧಿಕಾರ ನಕಲಿಗೆ ಮಾತ್ರ ಇತ್ತು ಅಧಿಕಾರ ನಕಲಿಗೆ ಐತ ಬಗ್ಗೆ ಬೂರ್ದು ಗೊತ್ತಿದೆ ಅಧಿಕಾರ ನಕಲಿಗೆ ಫೈಲ್ ತೆತ್ತಿದ್ದಾರೆ ಅಂಚೆ ತೀಟರ್ ಲಾಸ್ಟ್ ಟೈಮ್ ಗೊತ್ತುಂಟು ಎಲೆಕ್ಷನ್ ಡಿಕ್ಲೇರ್ ಅನುವರಿದ್ದು ನನ್ನ ಹೆಚ್ಚ ಪೂರ್ತಿ ಮೋನಾಲೆಡ್ ಮಂತ್ರಿ ಒಂಜ ಬೇಲೆಗ್ ನೇನೊಂದು ಮಂತ್ರಿ ನಂಗೆ ಪೂರ ತುಳುನಾಟದಲ್ಲಿ ಉಂಟಾಗ್ತಕ್ಕಂತ ಹೋಗಿನಿ ಅದೇ ನಿಜ ನಿಜ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಇರ್ಲಾಗಿ ಒಂಜಿ ಪೊರಂಬಾಟ ಉಲ್ಲಾರ ಪಂಡ ಖುಷಿ ಆಂಡಿಂಕ್ ಆಯ್ತೊಟ್ಟಿಗೆ ಸಾಮಾಜಿಕ ಧಾರ್ಮಿಕ ಮಸ್ತ್ ಸೇವೆ ಮಲ್ದಾರ ತುಳುನಾಡಿಗೆ ನೋಡೋಟ ಒಂಜಿ ವಿಚಾರ ಥ್ಯಾಂಕ್ ಯು ತಾರನಾಥ್ ಶೆಟ್ಟರ್ಗೆ ಆಯ್ತೊಟ್ಟಿಗೆ ಎಸ್ ಸರ್ ಕುಡಂಜಿ ಕಾಲರ್ ಬರ್ಪೆ ಬಿಫೋರ್ ದಟ್ ಹಲೋ ಸರ್ ನಮಸ್ತೆ ಹಲೋ ಸರ್ ನಮಸ್ತೆ ನಮಸ್ಕಾರ ಸರ್ ಇನ್ನ ಪದರ ಬರ್ಪಡ್ದು ಸರ್ ನಂದನ್ ಹಳದಂಗಡಿ ನಮಸ್ಕಾರ ಸರ್ ಪಾತಿಲ್ಲ ಸರ್ ನಿತ್ಯೇಂದ್ರ ನಮಸ್ಕಾರ ನಮಸ್ತೆ ಸರ್ ಒಂದು ನಮನ ಕೋಡೆ ಒಂಜಿ ಸದನಡೆ ಒಂಜಿ ತುಳುತ್ತ ಬಗ್ಗೆ ಅಶೋಕ್ ರೈ ವೇದವಾದ ಸಾಮಂತ ಪುರ ಪಾತೇರಿಯರು ನಿಜಾದ ಬಾರಿ ಖುಷಿ ಆಪುಂಡು ದಯವನ್ನ ನಮನೊಂಜಿ ಅಧಿಕೃತವಾದ ಭಾಷೆ ಆವಡೊಂದು ಇಂಕಲೊಂಜಿ ಮಾತಾಡಲ ಆಸೆ ಇಡೀ ತುಳುವೇರ್ನ ಆಸೆ ಒಂಜಿ ಅವಲಾರೊಂಜಿ ಅಶೋಕ್ ರೈ ಒಂಜಿ ಸಭೆತ್ತ ಅಧ್ಯಕ್ಷರನ್ನು ಪಂಜಿರ ಆರು ತುಲೆಂಜಿ ಗುರಿಕಾರ್ರೆ ಅನ್ನೊಂಜಿ ಪಂಡಿರ ಅಪಣ್ಣ ನಮ್ಮನೆ ತುಳುಟ್ಟು ಒಂಜಿ ಮಿತ್ತಿತ್ತು ಅಟೆನ್ ಗುರುಕಾರ್ರೆ ಅನ್ನೊಂಜಿ ಲೆಪ್ಪ ಅಂಚದ ಅವ್ರೊಂಜಿ ಬಾರಿ ಖುಷಿ ಆತೆ ಅಂಚ ಈ ಎಂಕಲ್ನ ಆಸೆ ಈತೆ ನಮಕ್ ಪಕ್ಷ ಮುಖ್ಯ ಆತು ಆಂಡ ಅಧಿಕೃತ ಭಾಷೆ ಅದು ತುಳು ಅಪ್ಪೆನ ಒಂಜಿ ಪುದಾರ್ ಈ ಮನ್ನಡು ಇಡೀ ಉಂದೆಟ್ಟು ಒರಿಯೋಡು ದಾಂಡಿತ ತುಲೆ ಒಂಜಿ ಪಿದಾಯ ಊರುಡುಲ ತುಲೆ ಒಂಜಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಬರ್ಪುಡು ಅಂಚನೆ ಎಂಕಲ್ಲ ಉಜಿರೆಡ್ ಒಂಜಿ ಗೊತ್ತಿಪ್ಪುಡು ಬಾರಿ ಒಂಜಿ 7 ವರ್ಷ ಗೊತ್ತಿದ್ದೆ ಇಂಕ ವಿಶ್ವ ತುಳು ಸಮ್ಮೇಳನ ಆದಿತ್ತದು ಆ ಒಂಜಿ ಕಾವಂದೇರು ಮನ್ಪಾದಿತ್ತೀರ ಇನ್ ಮತ್ತ ತೂನಾಗ ಎಂಗ್ಲೊಂಜಿ ತುಳುನಾಡ್
ಎಂಗ್ಲು ಪುಟ್ಟುದಂದ ಪಂಡ್ರ ಒಂಜಿ ಮಸ್ತ್ ದುಮ್ಮೆ ಎಮ್ಮೆ ಪಡೆಯೋಡು ತುಳುವೆ ಪ್ರತಿವರಿ ತುಳುವೆಲ ಎಂಗ್ಲು ತುಳುನಾಡು ಒಂಜಿ ನಮನ ಕೋಲ ದಿಪು ಕಂಬ್ಲ ಇಂಚಿನ ಆಚರಣೆ ವಿಚಾರ ತೂವರ ತಿಕ್ಕುನುಂದಾಂಡ ಅವನಿ ನಮನ ಒಂಜಿ ತುಳುನಾಡು ಪಂಡ್ರ ಮಸ್ತ್ ಎನ್ನ ಒಂದೊಂದು ಈತೆ ಸರ್ ಅವೊಂಜಿ ಅಧಿಕೃತವಾದ ಭಾಷೆ ಅದು ಬರೋಡು ಅವೇನೊಂಜಿ ಮಾತ ಐನೊಂಜಿ ಯಾರು ಕಾದಾರ್ ಮಂತೇರ್ ನಡೀತವ್ರಿ ಕಾಲ ಕಂಡಿ ಅದೊಂಜಿ ಏಪಲಾರ ಒಂಜಿ ಪುದಾರ ಶಾಶ್ವತ ಅಂದ ಮಾತೇರ್ನ ಒಂಜಿ ತುಳುವೆ ರೈತ ಬಗ್ಗೆ ಒಂದು ಮಂತೇರ್ನ ನಾವುಡು ಒಂದೊಂಜಿ ಆಸೆ ಸರ್. ಓಕೆ ಓಕೆ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಸೊಲ್ಮೇಲು ಕಾದರ್ ಸರ್ ಈ ಸಲ ಮಲ್ಪೊಡು ಬಂದು ಮಾತೇರ ಪರೊಂದುಲ್ಲೆರ್ ಬಹುಶಃ ಕಾದರೆಗ್ಲ ಗೊತ್ತು ನೈಜ ಗೊತ್ತು ಜಿ ಕಾದರ್ ಆರ್ ತುಳುಟು ಪಾತ್ರ ಅವರ ಕುಲ್ಲೆ ಅವರ ಪಂಪನಂಚಿನ ಪಾತ್ರ ದುಪ್ಪಡು ಅತ್ತಡ ಅಲ್ಲಿ ಸಾವಾಗಿಲ್ಲ ಮಾರೆ ಬನ್ನ ನಮ್ಮ ತುಳು ಭಾಷೆ ಪಾತ್ರ ನಂಚಿನ ವಿಚಾರ ಅದು ಮಾತಿರ್ಲ ಬಿಜೆಪಿ ಕಾಂಗ್ರೆಸ್ ಹೊರತಾದ ಬಿಜೆಪಿ ತಕ್ಕಲ ಸ್ಟೇಟಸ್ ಪಾಡ್ದು ಕಾದರೇರನ್ನು ಪುಗಾರ್ದೆ ಒಂದು ಕಾದರೇರನ ಗಮನಕ್ಕೆ ಬರಡ ಬಂದ ಪಾತ್ರ ದಾಪನ ಒಂದು ವೇಳೆ ಇರು ಅಧಿಕೃತ ಮಲ್ತಾರ್ ಪನ್ನಾಗ ಇರ್ನ ಫ್ಯಾನ್ ಫಾಲೋವರ್ ಹತ್ರ ಇರ್ನ ಅಭಿಮಾನಿ ವರ್ಗ ಬಳಗ ತುಳುನಾಡು ಬಾರಿ ಮಲ್ಲ ಮಟ್ಟ ಬೆಳೆ ನೋ ಡೌಟ್ ಆ ಒಂಜಿ ವಿಚಾರ ಆಗಿದೆ ದಾಪನಾಗ ಬರೀ ವರ್ಷದ ಒಂಜಿ ಕೂಗು ಇರು ಈಡೇರಿಕೆ ಮಲ್ತಾರಡ ಕಾದರ್ ಸರ್ ನ ಒಂದು ಇಮೇಜ್ ಎಸ್ ಮಲ್ಲ ಮಟ್ಟ ಹೋಗ್ಬಿಡು ಕಾದರ್ ಸರ್ ಪಾತ್ರ ಆರು ಸ್ಪೀಕರ್ ಆದುಲ್ಲೆ ಅವಿನ ಸುರು ಪ್ರಸ್ತಾಪ ಮಲ್ತಿದಿನ ಅಶೋಕ್ ರೈ ಅವಳ ಪ್ರಸತ್ತಾದ ಪೋದು ಒಂಜಿ ಸದನಡು ಇತ್ತದೆ ಪ್ರಧಾನವಾದ ಮಂತ್ರಿರಾರ್ ಒಂಜವ್ ಬಕ್ ಇತ್ತೆ ಒಂಜಿ ಲೆಪ್ಪುಗರ್ನಾರ್ಲರತೆ ಆರೊಂಜಿ ಶಬ್ದ ಪಂಡೇರೆ ನಮ್ಮ ಉಜಿರೆಡ್ ಆಯನ ಚೆತ್ತನ ವಿಶ್ವತೋಡು ಸಮ್ಮೇಳನ ನಡತೆ ಯಾನ್ಲ ಐಟು ಅನ್ನೋದು ಅಲ್ಪ ಪಾರ್ಟಿಸಿಪೇಟ್ ಮಾಡ್ತಿರ್ತೆ ಸುರೂತ ಕಾರ್ಯಕ್ರಮದ ಎಂಸಿ ಮಲ್ತದಿನ ಯಾನ್ ಸುರೂತ ಕಾರ್ಯಕ್ರಮ ಅವ್ಲು ಎತ್ತೋ ಲಕ್ಷ ಜನ ಸೇರ್ತಾರೆ ಯಡಿಯೂರಪ್ಪ ಅಲ್ಪ ಅಂದೇಟಿರ್ತಾರೆ ವಿ ಎಸ್ ಆಚಾರ್ಯಪುರ ಇರ್ತಾರೆ ಚಿತ್ರ ಪೊರ್ತುಡು 2009-10 ಸಾಲಡ್ 9-10 ಸಾಲಡ್ ಆಯ್ತು ಸುರೂತ ಎಂಸಿ ಮಲ್ಪನಾಗ ಯಡಿಯೂರಪ್ಪರಿಗೆ ತುಳುಟ್ಟು ಒಂಜಾತ ಬರೆದು ಕೊಡ್ತಿಲ್ಲ ಯಾನೆ ಇಂಚ ಪಾತ್ರ ಬಂದಕ್ಕೆ ಇಂಚ ಪಾತ್ರ ಬರೆದು ಕೊಡ್ತೀನಿ ಆರು ಪನ್ನ ಹೆಂಗ್ ನೆನಪ ಯಾಪ ವಿಶ್ವ ತುಳು ಸಮ್ಮೇಳನ ಆಂಡ ಧರ್ಮಸ್ಥಳ ಐದು ಪಕ್ಕ ತುಳುತ ಊರು ಲಕ್ಕೊಂಡ್ ಬರ್ತಾನೆ ಐದು ಪಕ್ಕ ಲಕ್ಕೊಂಡ್ ಬೈದಿ ಐದು ತುಂಬ ಅಲ್ತಾಡೆಗೆ ಎತ್ತಾನೆ ವಿಶ್ವ ತುಳು ಸಮ್ಮೇಳನ ವರಾನಿ ಲಕ್ಕದ ಬಂಡು ಐಕ್ ಬೋಡಾದ ವೀರೇಂದ್ರ ಹೆಗಡೆ ಮಲ್ಲ ಸ್ವಲ್ಪ ಸಂದೆ ತಾವಡಿ ಸತ್ಯ ಇದು ಯಾರು ಪಂಡಿಲಕ್ಕನೆ ತುಳು ಒರಿಯೊಂದು ಬೈದಿನ ಮನ್ಪಿನ ಹಿಡಿದು ಸರಿ ಆದವರ ಚೆಕ್ ಮಂತಂಡ ನಮ್ಮ ಚೆಕ್ ವಿಶ್ವಡ್ ಒರ್ಬನಿ ಸ್ಥಾನಡುಂಡು ತುಳು ವೈಟ್ ಬಂಡ ಅಳಿವಿನ ಅಂಚಿನ ಭಾಷೆ ಒಂದು ನಮ್ಮ ತಿರಿಯೋಡಾಯನ ಸತ್ಯ ಇತ ಮಾತೆರವನ್ನು ತುಳು ಒರಿಯುಂಡು ಇತ ಪಾತೆರಿ ನೆಟ್ಟು ಪಾತೆರಿ ಕೂಡ್ಲೆ ಒರಿಯುಂಡು ಒರಿದಿಜಿ ವಿಶ್ವಡ್ ಒರ್ಬನಿ ಸ್ಥಾನಡು ಅಳಿವಿನ ಅಂಚಿನ ಭಾಷೆದಲ್ಲಿ ಇಷ್ಟಿಡು ನಿಂಗೆ ಸೊರದಿರ್ತೀನಿ ಒಂದು ರೀಸನ್ ಟ್ವಿಟರ್ ಕ್ಯಾಂಪೇನ್ ಆಂಡ್ ಇಡೀ ವಿಶ್ವಡ್ ನಂಬರ್ 1 ಸ್ಥಾನ ಟ್ವಿಟರ್ ಟ್ರೆಂಡಿಂಗ್ ಆಂಡ್ ಒಂದು ಕರಿನ 2 ವರ್ಷದ ನಮ್ಮ ಡಿಬೇಟ್ ಬಂದಿದೆ ಈ ವಿಷಯ ಟ್ರೆಂಡ್ ಆಡ ಐಕ್ ಬೊಚ್ಚನ ನೆರಿಯರು ಬೊಚ್ಚಂದಿನ ಪಂಡೇರು ಕೆಲವರು ಕನ್ನಡದಕ್ಕೂ ಸುಮಾರು ಜನ ದೇವಸ್ಥಾನಕ್ಕೆ ನೆರಿಯರು ದೈವಲಿಗೆ ಬೊಚ್ಚನ ಬಂದು ಪಂಡೇರು ಅಕ್ಲಿನ ಮತ್ತೆ ಅರೆಸ್ಟ್ ಬಂದದ್ದು ಕುಡ್ಲದಕ್ಕಂತ ಕುಲ್ಲದಿಲ್ಲ ಇಂಕುಲಿ ಜವನೇರ ಆ ಟೈಮ್ ಅಂಡ ಹೋರಾಟಲು ಮಸ್ತ್ ಆತಂದು ಅಂಡ ಹೋರಾಟ ಒಡೆಗೆ ಆತನು ಬಂಡ ಇನಿ ಪ್ರೊಟೆಸ್ಟ್ ಮಂತ್ ಮನವಿ ಕೊರ್ಪಿನಿ ಅತ್ತಡ ಒಂಜಿ ಸಂಘ ಸಂಸ್ಥೆಯಲ್ಲಿ ಬೋದು ಮನವಿ ಕೊರ್ಪಿನಿ ಆ ಮನವಿ ಬೋದು ಮೂಲೆಗೆ ಸೇರುನ ಖಾಲಿ ಆತೆಗೆ ಸೀಮಿತ ಎಂಗುಲ್ ದಾದ ಮಂತ ಬಂಡ ಎಂಗ್ಲೆಲ್ಲ ಅಂಚನೆ ತಪ್ಪು ಸುಮಾರು ಸಲ ಮಂತ ಎಂಗ್ಲೊಂಜಿ ಮೂಜಿನ ಸಲ ಪ್ರೊಟೆಸ್ಟ್ ಮಂತ ಎಂಗ್ಲಿಗೆ ಆಂಡ್ ದಾಯಿ ಟ್ವಿಟರ್ ಟ್ರೆಂಡಿಂಗ್ ಆವೊಂದುಂಡು ಫೇಸ್ಬುಕ್ ಮಸ್ತ್ ಕಮೆಂಟ್ಸ್ ಬಾಕ್ಸ್ ಇರ್ಬೋದು ನೆರ್ಪಿನ ಬೇಲೆ ಹ್ಯಾಶ್ ಟ್ಯಾಗ್ ಬಾರ್ದು ಪಾತಿರ್ನ ಬೇಲೆ ಮಸ್ತ್ ಮಂತ ತುಳು ರಾಜ್ಯ ಭಾಷೆ ತುಳು ದುಂಬುದ ದಾದಿತ್ತನು ಬಂಡ 8 ಶೆಡ್ಯೂಲ್ ಮಂತ ಎನ್ಮನೆ ಪರಿಚಯದಾಗ ಸೇರೋಡು ಬಂದ ಹಿರಿಯಕುಲ್ ಮಂದಿನ ಮಲ್ಲ ಟ್ರೆಂಡ್ ಹಿರಿಯಕುಲ್ ಮಗುಲ್ ಮಾತ ಮಂದಿನ ಎನ್ಮನೆ ಪರಿಚಯದ ಸೇರೋಡು ಬಂದಿನ ಸ್ವರ ಮಲ್ಲ ಮಟ್ಟ ಹಿಡಿತಡು ಆ ಟೈಮ್ ಎನ್ಮನೆ ಪರಿಚಯದ ಎಂಕುಲು ದಾದ ಮಂತ ಎನ್ಮನೆ ಪರಿಚಯದ ಒಂಜಿ ರಿಟರ್ನ್ ಫೈಲ್ ಬರ್ತಂಡು ಆಯ್ತ ವಿಷಯ ಚರ್ಚೆ ಆತಂಡು ದಾದ ಪಂಡ ನನ್ನ ಓಯ್ ಭಾಷೆನ ಎನ್ಮನೆ ಪರಿಚಯದ ಸೇರಾರೆಜ್ಜಿ ಬಂದಿನ ಒಂಜಿ ಬತ್ತಂಡು ವರದಿ ಆ ವರದಿದ ಮಿತ್ತು ಬತ್ತಂಡು ಅಪ್ಪಗೆ ಇಂಗ್ಲಿಗಾಡು ರಾಜ್ಯ ಭಾಷೆ ಅದು ಘೋಷಣೆ ಆಂಡ ಕರ್ನಾಟಕದ ರಾಜ್ಯ ಭಾಷೆ ಅದು ಘೋಷಣೆ ಆಂಡ ಎನ್ಮನೆ ಪರಿಚಯದ ಸೇರಾರೆ ಸುಲಭ ದಾಯಪಂಡ ಒಂಜಿ ಮೊದಲ ಸ್ಟೆಪ್ ದಾದ ಪಂಡ ಬಾಲೆಗೆ ಸುರು ನಮ್ಮ ಪುದರ್ದಿವಡು ಐದುಮ್ಮೆ ನಮಗೊಂದು ಶಾಲೆಗೆ ಬಾಡ್ರೆ ಆಪುಜಿ ಜೋಕ್ಲಿನ್ ಬಾಲೆನ ಸುರುಕು ಪುದರ್ದಿದು ಬೊಕ್ಕ ಶಾಲೆಗೆ ಬಾಡಿಗ ಮನ್ಪಿನ ವ್ಯವಸ್ಥೆ ಅಂಚ ರಾಜ್ಯ ಭಾಷೆ ಸುರು ಮನ್ಪೊಡು ಬಂದು ರಾಜ್ಯ ಭಾಷೆಗೆ ಟ್ರೆಂಡಿಂಗ್ ಮಂತ ಟ್ವಿಟರ್ ಟ್ರೆಂಡಿಂಗ್ ಮಂತ ಹೋರಾಟಲು ಮಂತ ಅದಕ್ಕೆ ಮನವಿ ಮಂದಿನ ಖಾಲಿ ಮನವಿ ಒಂಜಿ ಪೇಪರ್ ಕೊರ್ಪಿನಂತ ಐಕ್ ಡಾಕ್ಯುಮೆಂಟ್ಸ್ ಪಾಡ್ದು ಕೊರಿ ಕೆಲವು ಐದು ಪಕ್ಕ ದಾದ ಮಂತ ಐನು ಫಾಲೋ ಅಪ್ ಅನ್ಪಡು ಬಂದ ಅಂಚ ಮರೇನು ಲಾಸ್ಟ್ ಪೋಯಿನ ಕರಿನ ಸರ್ತಿ ಎಂಗ್ಲು ಪೋದೇನು ಫಾಲೋ ಅಪ್ ಅಂತ ಎಂಗ್ಲಿ ಪೋಡಿಗೆ ದಾದ ಬಂಡ ಅಲ್ಪದ ಅಧಿಕಾರ ನಕ್ಲೆಗ್ಲ ಮಸ್ತ್ ಪೋಡಿಗೆ ಕುಲ್ದಿ ನಕ್ಲೆಗ್ಲ ಏನ್ರಿ ಕಾಸರಗೋಡು ಬೇರೆ ಆಗಿದೆ ಅಂತ ಹೇಳ್ತೀರಿ ಒಮ್ಮೆ ನೀವು ಅಲ್ಲಿದ್ದು ದೇವಸ್ಥಾನದಲ್ಲ ಲಿಸ್ಟ್ ತಂದು ಕೊಟ್ಟಿದ್ದೀರಿ ಅಲ್ಲಿದ್ದು ಸಾಹಿತಿಗಳ ಕೈಯನ್ನ ಕಿನ್ನನ ರೈಕುಲ
ಅದನ್ನೆಲ್ಲ ತಂದು ಕೊಟ್ಟಿರಿ ಏನ್ರಿ ಪ್ರತ್ಯೇಕ ರಾಜ್ಯ ಮಾಡ್ತೀರಾ ಅಂತ ಪಂಡ ಅಕ್ಲಿಗೆ ಪೋಟಿಗೆ ಸಿಗ್ನೇಚರ್ ಪಾಟ್ ಪಂಡ ಅಕ್ಲಿಗ್ಲೇ ಮಾಹಿತಿ ಇಜ್ಜಿನತ್ತ ಇದು ದಾದಾ ಅನ್ಪಂಡ ಒಂದು ನಿಮಿಷ ದಾದಾ ಅನ್ಪಂಡ ಒಂಜಿ ಗ್ರೂಪ್ ಮಾತ್ರ ಬೇಲೆ ಮಲ್ತಂಪೋಡು ಅದು ಸೋತಿನಲ್ಪ ಅವೇನು ಈತ ಇವರು ತಾಲೂಕು ವಯಸ್ಸು ಅವಾರ್ಡ್ ಅದನ್ನ ಜಿಲ್ಲಾ ವಯಸ್ಸು ಅವಾರ್ಡ್ ಇಡೀ ಮಾತ್ರ ಮಾರಿ ಕಟ್ಟಿಟ್ಲ ಆ ಜವಣಿಯಲ್ಲಿ ಗಟ್ಟಿ ಮಂತ పోతుందండ యాపని ಬೇಲೆ ಹಿರಿಯಕುಲು ಮಂದೋಡು ದಾದಾತನ ಬಂಡ ಅವ್ರ ಹಿರಿಯಕುಲು ಲಜ್ಜಿರಿ ಒಂಜಿ ಗ್ರೂಪ್ ಒಂಜಿ ಜವಣಿಯರು ಒಂಜಿ ಕೂಟ ಪೋಂದು ಪೋನಾಗ ಅಪ್ಪಗ ಕಮೆಂಟ್ಸ್ ಮಾಡ್ರ ಯಾನ ಕಮೆಂಟ್ಸ್ ಮಸ್ತ್ ಅಬ್ಸರ್ವ್ ಮಾಡ್ತಾರೆ ಆ ಕಮೆಂಟ್ಸ್ ಮಸ್ತ್ ಅಬ್ಸರ್ವ್ ಮಾಡ್ತದೆ ಅವು ಏತು ಬಂಡ ಏತು ವಲ್ಗರ್ ನೆರ್ದು ಬರ್ತದ ಬರೋ ಕಮೆಂಟ್ಸ್ ಬರ್ತದೆ ದೇಪಂಡ ಅವು ದಾದಾತ್ಮ ಮೊದಲ ಸಂಘಟನಾತ್ಮಕವಾದ ಚಿತ್ರ ಆ ಚತುರತೆ ಅಂತ ಕಡಿಮೆ ಆ ಚತುರತೆ ಬೋಡು ಸಂಘಟನಾತ್ಮಕವಾದ ಗಟ್ಟಿತನ ಬೋಡು ಸಂಘಟನೆ ಸ್ಪ್ರೆಡ್ ಆವಡು ಒಂಜಿ ಕಡೆ ಇಡ್ತೆ ಮೂಲ ನಮ್ಮ ಅಂಪನ್ ಕಟ್ಟೆ ಹಿಡ್ಕೊಂಡು ಪಾತೇರಿ ಅಂದಂಡ ಎಲ್ಲ ಸೋತ್ಕ ಪೋಡು ಎಲ್ಲ ಮುಲ್ಕಿ ಪೋಡು ಎಲ್ಲ ಉಡುಪಿ ಪೋಡು ಅವು ಇಂಚಿನ ಇಮೇಟ್ ಪುತ್ತೂರು ಸುಳ್ಯ ಇಂಚ ಪೂರ ತಾಲೂಕು ವಯಸ್ಸು ಪೋಡು ಬಹುಶಃ ಐತ ನೇತೃತ್ವ ಎಲ್ಲ ವಯಸ್ಸೊಂದು ಜೇರಿ ಮೊಕ್ಕಲು ಮೊಕ್ಕಲು ಉಮೇದಿಡು ಒಂಜಾತ ಜವನಿಯರು ಸೇರೊಂದು ಪೋತಿನಂತೆ ಬೇರೆ ಮಾಡ್ತಾರೆ ಅದನ್ನು ಒಪ್ಪೋಡಿ ನಮ್ಮ ಅಂಡೆ ಅವು ಬಾಕಿ ದಾಖಲೆ ಸ್ಪ್ರೆಡ್ ಆಯ್ತು ಅವು ಸ್ಪ್ರೆಡ್ ಆವಂದೆ ಅಲ್ಪದ ಒಂಜಿ ನಾಲ್ಕು ಜವನೇರನ್ನು ಪತ್ತದ ಬೇಲೆ ಮಾಡ್ತದನ್ನಲ್ಲ ಅವು ಮಲ್ಲ ಬೇಲೆ ಆತು ಓಕೆ ಕಾಲ್ ವಿತ್ ಕಾಲ್ ಬರೋದು ನಾನು ದಯಮಲ್ತ್ ಕ್ಷಮಿಸೋಣ ನಾನು ದುಂಬಾಗ ಕಾಲ್ ದೆತ್ತು ನಿಜದ ಪಣಗ ಸಮಯದ ಭಾವ ತುಂಬಾನೇ ಉಂಟು ಮಸ್ತ್ ಉಂಟು ಸೊ ದಟ್ಸ್ ವೈ ಐ ಆಮ್ ವೆರಿ ಸಾರಿ ಫಾರ್ ದಟ್ ಆ ಒಂದು ವಿಚಾರ ಅಚ್ಚಾ ಲಾಸ್ಟ್ ರಿಯಾಕ್ಷನ್ ಸರ್ ನಮ್ಮ ಕಾಂಗ್ರೆಸ್ ವಕ್ತಾರಲ್ಲಿ ಹೋಗ್ತಾ ಇದ್ದೀನಿ ಏನ್ ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ ಲಾಸ್ಟ್ ರಿಯಾಕ್ಷನ್ ವಿಚಾರ ಖಂಡಿತವಲ್ಲ ಈ ಸರಿ ಆಪುಂಡ್ ಬಂದ ನೆಕ್ಸ್ಟ್ ಎಲೆಕ್ಷನ್ ಪೋಲಿ ಎಂಕುಲ್ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಎಂಕಲ್ ನಾವು ಕರ್ತವ್ಯ ಎಲೆಕ್ಷನ್ ತುಳು ಭಾಷೆಗೆ ಮಾನ್ಯತೆ ಕೊರ್ಪವನ್ನ ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಥವಾ ತುಳುನಾಡಿತ ಏರೆಗೆ ಅಧಿಕಾರ ತೆಗೆದ್ರೆ ಅಧಿಕಾರ ಒಪ್ಪುನಾಗ ನಮ್ಮ ಮಲ್ಪುಡು ನಮ್ಮ ಕರ್ತವ್ಯ ಬಂದು ಮಲ್ಪುಡು ಎಲೆಕ್ಷನ್ ಬಂದದ ಮಲ್ಪುಡು ಆಗ್ತದೆ ಫಸ್ಟ್ ಆಫ್ ಆಲ್ ಐದು ಬಕ್ಕ ಸರ್ ಪೂರ ಪಂಡಿತ್ 1976 ಬಕ್ಕಲ್ಲ ತುಳು ಸಂಘಟನೆ ಸ್ಟಾರ್ಟ್ ಪೂರ ನವ್ಯ ಕಡೆ ಪುದರ್ ಜೀನ್ರಾಜ್ ಆಳ್ವೇರ್ ನೆನಪಣ್ಣ ಜೀನ್ರಾಜ್ ಆಳ್ವೇರ್ KR ಕಾರಂತೇರಿ ಇಂಚಿನ ಪೂರ ಇಷ್ಟು ಉಂಡು ಎಂಕುಲು ಲಾಸ್ಟ್ ಟೈಮ್ ಪಡೆ 1987 ಮಂದಾರದ ಕೇಶವ ಭಟ್ರು ಆರ ಮಂದಾರ ರಾಮಾಯಣನ ಬಾರಿ ಪೊರ್ಲುಡು ತುಳುಟು ಬರೆದು ಜನಕ್ಕೂ ಎದುರುದಿಯೇ 1987 ಇಸ್ಬಿಡದು ಆ ಹತ್ತು ಮಲ್ಲ ಒಂಜಾದ್ ಮಂದಾರದ ಆರ ಭೂಕುಂಡತೆ ಇತ್ತೆ ಅಂಚೆನೆ ಎಂಕ್ಲು ಲಾಸ್ಟ್ ಟೈಮ್ ಎಂಕ್ಲ ಕಾಂಗ್ರೆಸ್ ಸರ್ಕಾರ ಸಿದ್ದರಾಮಯ್ಯರಿಗೆ ಎಂಕ್ಲ ಹಿಂದುಳಿದ ವರ್ಗದ ನೇತೃತ್ವದ ಒಂಜಿ ಮನವಿಯನ್ನು ಕೊಡ್ದಿತ್ತ ಎಂಕ್ಲಿಗೆ ತುಳುನಾಡಿಗೆ ಸ್ಪೆಷಲ್ ಯಾದ್ ನಾಗರ ಪಂಚಮಿ ನಮ್ಮ ಸುರುತ ಒಂಜಿ ಪರ್ಬ ನಾಗರ ಪಂಚಮಿ ಅಷ್ಟಮಿ ಅಥವಾ ಈ ಮೂರನೇ ಆಟಿ ಅಮಾವಾಸ್ಯೆ ಒಂದೊಂಜಿ ನಮಕ್ ತುಳುನಾಡದ ಒಂಜಿ ಸಂಸ್ಕೃತಿಲಂದು ನಮ್ಮ ಪರ್ಬಲಂದು ನೆಕ್ ಪ್ರಾದೇಶಿಕವಾದ ಆಂಡಲ ಎಂಗ್ಲಿಗೆ ಒಂಜಿ ರಜೆ ಕೊರೋಡು ಒಂದು ಪ್ರಾದೇಶಿಕವಾದ ಅವೇನು ಈ ಸರ್ತಿಲ ನಮ್ಮ ಕೊರ್ತ ಸರ್ಕಾರಕ್ಕೆ ಕೊರ್ತ ಈ ಸರ್ತಿ ನಾಗರ ಪಂಚಮಿ ಆಟಿದ ಅಮಾವಾಸ್ಯೆ ಅಷ್ಟಮಿ ಒಂದು ಮೂಜೆಕ್ ಬಾಕಿದಕ್ಕೆ ಬರುವಂತ ರಜೆ ಉಂಡು ಒಂದು ಮೂಜೆಕ್ ಇನ್ನಿತುಲೆ ಆಟಿದ ಅಮಾವಾಸ್ಯೆ ಎಂಜಿನ ಆಯ್ತಾ ಹಿನ್ನೆಲೆ ದಾದಿ ಓಲ ಗೊತ್ತಾಪುಜಿ ಇನ್ನು ಅಷ್ಟಮಿ ಲಂಚೇನೆ ಮಸೂಡಿಕೆ ಬರ್ತದ ಒಂಜೆಕ್ ಅಕ್ಲೆ ಒಂಜಿ ಅಧಿಕಾರ ಉಂಟು ಪ್ರಾದೇಶಿಕವಾದ ಕೆಲವು ರಾಜ್ಯ ಸಂಬಂಧಪಟ್ಟ ಕೊರ್ಜಿನಲ್ಲ ನಮ್ಮ ತುಳುನಾಡದಕ್ಕೆ ಒಂಜಿ ಕೊರ್ಪುನಂಚಿನ ಒಂಜಿ ಉಂಡು ಅವೇನು ಕೊರೋಡು ಪನ್ಪಿನ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಹಿಂದುಳಿದ ವಿಭಾಗದ ಈ ಸರಿ ಸರ್ಕಾರಕ್ಕೆ ಮನವಿನ ಕೊಡ್ತುಂಡು ಖಂಡಿತವಾದ ಎಂಕುಲು ಐತ ವಿಷಯ ಇಲ್ಲ ಎಂಕುಲು ಅವನು ಎದುರು ತಗೊಂಡಿಲ್ಲ ಖಂಡಿತವಾದ ಅವಾರ್ಡ್ಲ ಈ ಸರ್ತಿ ವಿಚಾರ ಈ ಸರ್ತಿ ಜನ ನನ್ನದೊಂಜಿ ವರ್ಷಗಾಂಡಲ್ಲ ಅವೊಂಜಿ ರಜೆ ಕೊಡ್ದು ಅವನ ಪರ್ಬನ್ ಪೂರ ಕೂಡುಕಟ್ಟು ಕುಟುಂಬ ಒಟ್ಟಿಗೆ ಕೊಲ್ಲುದು ಅವನ ಆಚರಣೆ ಮಾಡ್ಕೊಂಡು ಸಾರ್ವತ್ರಿಕ ಈ ಸರ್ತಿ ಎಂಗ್ಲಿಗೆ ಎಂಗ್ಲ ಸರ್ಕಾರ ಮಲ್ಪೋಡು ನಮ್ಮ ಒಂಜಿ ಕೂಡುಕಟ್ಟು ಕುಟುಂಬ ಒಟ್ಟಿಗೆ ಸೇರಿದ ಆ ಒಂಜಿ ಪರ್ಬನ ಆಚರಣೆ ಮಲ್ಪೋಡು ಖುಷಿನಿ ಎದುರು ತಗೊಂಡಿಲ್ಲ ಅಂಚೆನೆ ತುಳುನಾಡದ ಸಂಸ್ಕೃತಿ ಪಡೆ ತುಳುನಾಡದ ಭಾಷೆಗೆ ಮಾನ್ಯತೆ ತಿಕ್ಕೊಂಡು ಪಡೆ ತುಳುನಾಡಿಗೆ ಹೆಂಚಿನ ಬೋಡು ನಮ್ಮ ಪೂರ ಇಲ್ಲ ಜಾತಿ ಭೇದ ಮತ ಪಕ್ಷ ಓಲ ಇಜ್ಜನ ಒಟ್ಟಿಗೆ ಆದ ಈ ಒಂಜಿ ಹೋರಾಟ ಮಲ್ಪೋಡು ನಮ್ಮ ಪೂರ ಒಂಜಪ್ಪ ಜೋಕುಲೆಕ ತುಳುನಾಡು ಮೇರೆಬಿಡು ರಾಜಕೀಯ ಪಕ್ಷ ಹಾಕ್ಲ ಸೆಕೆಂಡರಿ ಬೇತೆ ಅವೇನು ಬಿದ್ದೇದಿದ್ದು ನಮ್ಮ ತುಳುನಾಡಿಗೆ ಹೋರಾಟ ಮಾಡಿದ್ರೆ ಕಾಂಗ್ರೆಸ್ ಖಂಡಿತವಾದ ಬದ್ಧವಾದ ಉಂಡು ಪೂರ ಕೈ ಜೋಡಿಸಿ ಒಟ್ಟಿಗೆ ಕೈ ಜೋಡಿಸಿ ರೆಡಿ ಉಂಡು ಬಂದು ಪನ್ನೊಂದು ಥ್ಯಾಂಕ್ ಯು ಸೊ ಮಚ್ ಎಸ್ ಲಾಸ್ಟ್ ರಿಯಾಕ್ಷನ್ ರೋಷನ್ ಯಾನು ಪನ್ನೊಡ ಇನಿ ತುಳು ಭಾಷೆಗೆ ಖಾಲಿ ಒಂದು ಜಾತಿ ಅವಾರ್ಡ್ ರಾಜಕೀಯ ಅವಾರ್ಡ್ ಪಕ್ಷ ಅವಾರ್ಡ್ ಸೀಮಿತವಾದ ನಮ್ಮ ಮಾತ ತುಳುವೇರು ಸುರುಕಾದ ಇನಿ ತೂರ ಪೋಂಡ ಇನಿ ಪಾತೆರಂಜ ಮೂಜಿ ಶಾಸಕರ ನಕುಲ ಅಕಲ ಒಂಜಿ ಬ್ಯಾರಿ ಭಾಷೆ ಅವಡ ಒಂಜಿ ಕೊಂಕಣಿ ಅವಡ ಒಂಜಿ ತುಳುವೇರ ಅವಡ
ಮೂಜಲ್ ಒಂಜಿ ಸೊರದಿರ್ತ ಅಕ್ಲಿ ಸುರುಕು ಉಡಲ್ದಿಂಜ ಸೊಲ್ಮೇಲೆ ಸಂದವೆ ದಯಪನ್ನಾಗ ಇಂಚಿನ ಸೊರಲ್ ಹಾಕೊಂಡು ಬರ್ತಂಡ ತುಳುಕು ಒಂಜಾತ ಜವಣೇರು ಒಟ್ಟಾಪೇರು ನನ್ನತ ದಿನಾಟ್ ದಯಪನ್ನ ದುಮ್ಮದಕ್ಕೂ ಮಸ್ತ್ ಪೊರಮಟ ಮಂದಿರ ಎಂಗುಲ ಏನು ಒತ್ತ ನೋಡಿ ದಯಪನ್ನ ಕರಿನ ಐವ ಹಚ್ಪ ವರ್ಷದಿಂಚಿ ಗಡಿತ ಸಮಸ್ಯೆ ಎಲ್ಲ ಪ್ರತಿಯೊಂದು ವಿಷಯ ಇಡ್ಲ ಹೋರಾಟ ಆತಿ ನಾನೇ ಇತ್ತದ ದಿನ ಇಡ್ಲ ಆವೊಂದುಂಡು ಒಂಜಾತ ಜವನರ ಎಂಗುನೊಟ್ಟಿಗೆ ಸೇರೊಂದಿರು ಇತ್ತದ ದಾದ ಬಂಡ ತುಳು ಲಿಪಿ ಶಿಕ್ಷಣ ಶುರು ಮಂದಿರು ತುಳು ಲಿಪಿ ಶಾಲೆಡ್ ಮತ್ತ ತುಳು ಲಿಪಿ ಉಚಿತವಾದ ಶಿಕ್ಷಣ ಆನ್ಲೈನ್ ಶಿಕ್ಷಣ ತುಳು ಒಂಜಿ ವಾಟ್ಸ್ಆಪ್ ಗ್ರೂಪ್ ಮಂತೊಂದು ಐಟ್ ತುಳು ಒಂದು ಜೋಕ್ಲೆ ತುಳು ಕಲ್ಪವನ ಅವಡು ಹಿರಿಯಕ್ಲೆ ದಾದಾತ ಮಾಡ ಇಂಚಿನ ಬೇಲೆಲ್ಲ ಅವನುಂಡಿತ್ತು ದುಂಬುದಲಕ ದುಂಬು ಅಂತದ ಈರ್ ಪನ್ಲಕನೆ ಕಮೆಂಟ್ಸ್ ನೆರ್ಪಿನ ಗಲಾಟೆ ಅವ ಅವನಿತ್ತು ನಾನು ಒತ್ತೊಂದ್ರೆ ಆಂಡ ಇತ್ತ ಜವನರ್ ಮಾತ ಚೇಂಜ್ ಆತೇರು ತುಳುವೇರು ಮಾತ ಚೇಂಜ್ ಆತ ದಾದ ಮಾಡ ನನ್ನ ಎಜುಕೇಶನ್ ಸೆಟ್ ಮಂತೊಂದುಲ್ಲೇರು ಒಡೆ ಮುಟ್ಟ ಮಾಡ ತುಳು ಲಿಪಿ ಶಿಕ್ಷಣ ಶುರು ಮಂದಿರು ತುಳು ಲಿಪಿ ಬೋರ್ಡ್ ತುಲೆ ಕನ್ನಡ ತೂದುಪುವರ್ ಸಂಘಟನೆಲು ತುಳು ಸಂಘಟನೆಯಲ್ಲಿ ಮಸ್ತ್ ಕಮ್ಮಿ ಯಾನ್ ಪನ್ಪಿನಿ ಕನ್ನಡ ಸಂಘಟನೆಯಲ್ಲಿ ಇಂಚ ಉಂಡು ಏತ್ ಸಂಘಟನೆ ಅದೇ ಸಂಘಟನೆಯಲ್ಲಿ ತುಳುಟ್ಲ ಅವಳು ಮಸ್ತ್ ಸಂಘಟನೆಲ್ಲ ಅವಳು ಎಂಕು ಬಾರಿ ಖುಷಿ ಒಂಜಿ ಕುಡ್ಲಾಡ್ ಒಂಜಿ 4 ಸಂಘಟನೆ ಆಟ ತುಳುತ ಬೇಲೆ ಹಾಪುಂಡು ಯಾನ್ ಪನ್ಪಿನಿ ಸಂಘಟನೆ ಜಾಸ್ತಿ ಆಯ್ನಾತು ಕಾಂಪಿಟೇಷನ್ ತುಳುತ ಬೇಲೆ ಹಾಪುಂಡು ಒಂಜಿ ಸಂಘಟನೆ ತುಳುತ ಬೋರ್ಡ್ ಮೂಲು ಪಾಡ್ನ ಕುಡಿಂದಿ ಬೋರ್ಡ್ ಆಮಿಡ್ ಪಾಡ್ ಅಂಡ ತುಳುವರಿ ಎತ್ತಿ ಎಡ್ಡಂತಿ ನಕಲು ಬಂದು ಯಾನ್ ಪನ್ನೋಡ ಇನ್ನು ತೂಲಿ ನಿಕ್ಕಲು ಬ್ಯಾಂಗ್ಳೂರ್ ದಂಚಿ ಮಾತ ಪೋಂಡ ಬೋರ್ಡ್ ಮಾತ ಕಪ್ಪು ಪೇಂಟ್ ಹಾಕಿದ್ದು ಭಾಷೆ ಇಜ್ಜಡೆ ಗಲಾಟೆ ಅಂಡ ನಮ್ಮ ಮಕ್ಕಳು ಇನ್ನು ತೂಲೆ ಪ್ರತಿಯೊಂದು ತುಳುತ ಬೋರ್ಡ್ ತೂಲೆ ಅಂಗಡಿ ಅಕ್ಕುಲೆ ಮೋಕೆಡ್ ಪಾರ್ದಿನ ಏರ್ಲ ಸಂಘಟನೆ ಶಾಲು ಪಾರ್ದು ಗಲಾಟೆ ಬಂದದ್ದು ಏನೋ ಬೋರ್ಡ್ ಹಾಕ್ಲಿಲ್ಲ ಒಂದು ಗಲಾಟೆ ಬಂದಿನ ಮೋಕೆಡ್ ಪಾರ್ದಿನ ಪ್ರತಿ ಊರಿಯಲ್ಲ ಎಂಕ್ ಮೆಸೇಜ್ ಬಂದು ಪೇಜಿ ಮೆಸೇಜ್ ಅಂತ ಕೇಳಿ ತುಳು ಲಿಪಿ ಬರೆದು ಕೊರ್ಲೆ ಅಕ್ಲೆ ಗೊತ್ತು ಜಿ ಆಂಡಲ ಆ ಮೋಕೆಡ್ ಪಾಡೊಂದುಲ್ಲ ಇರುತ್ತೆ ಅವು ತುಳುವೇರು ಎಂಕರು ಒಂಜಿ ಹೇರಿಕೆ ಅತ್ತು ಮೋಕೆಡ್ ಜೊತೆನೊಂದುಲ್ಲ ಅಂಚಾದು ಬಸ್ಕ್ ಪಾಡ್ದು ಪ್ರತಿಯೊಂದು ವಿಷಯ ತುಳು ಇನಿ ಬಾರಿ ಮಲ್ಲರ್ ಪ್ರಚಾರ ಬೈತಂದು ಆಯ್ನಾತು ಬೇಗ ಒಂಜಿ ರಾಜ್ಯ ಭಾಷೆ ಆದ್ ಎನ್ಮನೆ ಪರಿಚಯದಾಗ ಬೊಕ್ಕ ಸೇರದು ಐದು ಬಕ್ಕ ಎಂಗ್ಲೆ ತುಳುಕು ಮಸ್ತ್ ಸಾಹಿತಿ ನಕಲು ಮೂಲೆ ಗುಂಪಾತಿರ ಅಕ್ಲಿಂದ ಮಾತ ಬಿದಾಗ ಅನ್ಪಿನ ಬೇಲ ಅವಡು ಮಸ್ತ್ ಹಿರಿಯ ಸಾಹಿತಿ ನಕಲು ದಯಬಣ್ಣ ತುಳುಕು ಮಸ್ತ್ ಇತ್ತ ಯಾರು ಪನ್ಲಾಕನೆ ಮಂದಾರ ರಾಮಾಯಣ ಅವಡು ತುಳುತ ಬೈಬಲ್ ಬರೀತಿ ನಕಲು ಲೇರು ಬಾಸಿಲ್ ಮಿಷನರ್ ನಕಲು ಎನ್ನ ಬಾಸಿಲ್ ಮಿಷನರ್ ನಕಲು ಬೈಬಲ್ ಬರೀತೀರಿ ತುಳು ಗೀತವಲ್ಲು ಬರೀತೀರಿ ಸುಮಾರು ಇಂಚಿತ ಮಸ್ತ್ ವಿಶೇಷದ BM ಹೈಸ್ಕೂಲ್ ತೂದುಪರ್ ಐಟ್ ತುಳು ಶಿಕ್ಷಣ ಆತಿನ್ ಸುರುಟ ಅಲ್ಪನೆ ನಮ್ಮ ಕಾನ್ಸ್ಟಿಟ್ಯೂಟ್ ಬಾಸಿಲ್ ಮಿಷನರ್ ನಕಲು ತುಳು ಶಿಕ್ಷಣ ಇತ್ತ ಇಜ್ಜಿ ನನ್ನ ದುಂಬದ ತುಳು ಶಿಕ್ಷಣ ಎಲ್ಲ ಬರೋಡು ದೇಪನಾಗ ಇತ್ತ ಕನ್ನಡ ಶಾಲೆಯಲ್ಲಿ ಬಂದು ತುಳು ಬಂದ ಇಜ್ಜಿ ತುಳು ಮೋಕೆಡೆ ಕಲ್ಪೇರು ನಮ್ಮ ಮಕ್ಕಳು ದೇಪನ ತುಳು ಲಿಪಿನೇ ಕಲ್ತಂದುಲ್ಲೇರಿಗೆ ತುಳುನ ದಯ ಕಲ್ಪೇರು ದೇಪನ ಇಂಗ್ಲಿಗ್ಲ ಆಸೆ ಉಂಡು ಮೆರ್ನ ಶಬ್ದಲೇನು ಕೇನ್ನ ಗೌರವರ ಯಾನರಡ ಕೇಂದ್ರ ಕಾಲ್ ಮಾಡ್ತದೆ ಅಣ್ಣ ಅಂಚ ಬಂಡ ದಾದಿ ದೇಪನ ಇಂಗ್ಲಿಗೆ ಗೊತ್ತು ಜಿ ನಡುತ್ತಪ್ಪ ಇಂಗ್ಲಿ ಕಲ್ಪ ಒಂದಿನ ಇರ್ದಾದ್ರ ಮೇರದ ಇಂಗ್ಲಿ ಕನೆಕ್ಟಿವಿಟಿ ಇತ್ತಕೇನೊಂದಿಲ್ಲ ಎಸ್ ತುಳು ಭಾಷೆ ಒರಿಯೋಡು ಒಂದು ವಿಚಾರ ಲಾಸ್ಟ್ ರಿಯಾಕ್ಷನ್ ಸರ್ ಎಸ್ ಸರ್ ಸರ್ ಮರೆ ರೋಷನ್ ಒಂಜಿ ಪಾತ್ರ ಪಂಡಿ ತುಳುವೇರು ಬಾರಿ ಎಡ್ಡೆಂತಿನ ಕಲು ಐಕ್ ಒಂಜಿ ಪೂರಕವಾದ ಒಂಜಿ ಶಬ್ದದಾದ ಅಂತ ಕೇಂಡ ತುಳುವೇರು ಮಂಡ ತೂದು ಎಣ್ಣೆ ದಾನ ಮಲ್ತಿನ ಕೊಲ್ಗೆ ಮೇಯಿ ತೂದು ಕುಂಟು ದಾನ ಮಲ್ತಿನ ಕೊಲ್ಗೆ ಬಂಜು ತೂದು ಅನ್ನದಾನ ಮಲ್ತಿನ ಕೊಲ್ಗೆ ಇಂಚಿತ್ತಿನ ತುಳುವೇರು ನಮ್ಮ ಈ ತುಳು ನಾಡುಲ್ಲಿ ಇಂಚಿತ್ತಿನ ತುಳುವೇರು ಎಲ್ಲ ದಂಚಿತ ತಿನ್ನೊಟ್ಟು ರಾಜಕೀಯ ರಹಿತವಾಯಿನ ಪೊರ್ಂಬಾಟವು ಜಪ್ಪೋಡು ಅಗಲು ಬಿಜೆಪಿ ಕಾಂಗ್ರೆಸ್ JDS ಬೋರ್ಡರ್ ಅವು ಒಂಜಿ ರಡ್ಡೆ ರಾಜಕೀಯ ರಹಿತವಾಯಿನ ಪೊರ್ಂಬಾಟ ಬೊಕ್ಕ ಜಾತಿ ರಹಿತವಾಯಿನ ಪೊರ್ಂಬಾಟ ಅವು ಅಗಲು ಕ್ರಿಶ್ಚಿಯನ್ ಮುಗ್ಲು ಮುಸ್ಲಿಮ್ ಮುಗ್ಲು ಹಿಂದೂ ಚೈನಾ ಆ ಬೋರ್ಡರ್ ಬುಟ್ಟಿ ಸಾಮರಸ್ಯ ಬದುಕು ಯಾಪಲ ಏರ್ ಮೇರ್ನ ಯುಟಿ ಖಾದರ್ ಭಾಷೆ ನೋಡು ಯಾಪಲ ಒತ್ತು ಬರ್ಪೇರು ನಮ್ಮ ಸಾಮರಸ್ಯತೆ ಬೋಡು ಆ ಸಾಮರಸ್ಯತೆಯನ್ನು ನಮ್ಮ ಮಾತೆಲ್ಲ ಒತ್ತೊಟ್ಟಿಗೆ ದಿವೊಂಡ ಪಂದಾಟ ಎಲ್ಲ ದಂಚಿತ ದಿನೊಟ್ಟು ತುಳು ಭಾಷೆ ಎನ್ಮನೆ ನಮ್ಮ ಮುರಣಿ ಮುಟ್ಟ ತುಳು ಭಾಷೆ ಎನ್ಮನೆ ಪರಿಚಯದ ಸೇರೋಡು ಅಂತೀನಿ ಇತ್ತೆ ನಮ್ಮ ಅವತ್ತು ನಮ್ಮ ರಾಜ್ಯದ ಅಧಿಕೃತವಾದ ಭಾಷೆದ ಒಟ್ಟಿಗೆ ತುಳು ಎನ್ಮನೆ ಪರಿಚಯದ ಸೇರೋಡು ಬಂದೆ ಇಂಚಿತ್ತಿನ ಬೇಲೆ ಆವೋಡು ಅಂಡ ಯುಟಿ ಖಾದರ್ ಚಿತ್ರ ಒಂಜಿ ಪೆರ್ಮೆದ ತುಳುವೆ ಅಶೋಕ್ ರೈ ನೆಂಚಿದ ತುಳುವದ ಪೆರ್ಮೆದ ತುಳುವೆ ಅಂಚನೆ ವೇದಸ್ ಕಾಮೇತರ ನೆಂಚಿದ ತುಳು ಪೆರ್ಮೆದ ತುಳುವೆ ಬಾಕಿದಕ್ಲು ಇತ್ತೇಡಲ್ಲ ಅಕ್ಲಿಗೆ ಸೊರ ಕೊರಿಯರ್ ಹಾತಜಿ ಆಂಡಲ ಅಕ್ ನನದ ದಿನೊಟ್ಲಾಗಣ್ಣಲ್ಲ ಮಲ್ಲ ಸೊರ ಕೊರ್ದು ನಮ್ಮ ತುಳುನು ಮಲ್ಲ ಮಟ್ಟಿಗೆ ಬಾನತ್ತರಿಗೆ ಏರೋರು ನೆಂಚಿದ ಬೇಲೆ ಮಲ್ಪಡ ಮಾತಾಡಿ ವಿನಂತಿ ಮಾಡ್ತಾರೆ. ಓಕೆ ಒಂದುವೇ ವಿಚಾರ ಪ್ರತಿಯೊರೆಲ್ಲ ಕೇಳೊಂದು ತುಳುಗು ಅಧಿಕೃತ ರಾಜ್ಯ ಭಾಷೆ ಆವಡು ರಡ್ನೇ ರಾಜ್ಯ ಭಾಷೆ ಆವಡು ಆಯ್ತೊಟ್ಟಿಗೆ ಏನ್ಮನೆ ಪರಿಚಯದಾಗ ಸೇರೋಡು ಪನ್ಪಂಚಿನ ವಿಚಾರ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ದಯಮಾಡಿ ಕ್ಷಮಿಸಬೇಕು ಸಮಯದ ತುಂಬಾನೇ ಹಾಗಾಗಿ ಕರೆಗಳನ್ನ ಸ್ವೀಕಾರ ಮಾಡ್ಲಿಕ್ಕೆ ಆಗ್ತಾ ಇಲ್ಲ. ಐ ಆಮ್ ವೆರಿ ಸಾರಿ ಫಾರ್ ದಟ್.
ಒಂದು ವಿಚಾರಕ್ಕೆ. ಜೊತೆಗೆ ಏನಿಲ್ಲ, ಬಹಳಷ್ಟು ಖುಷಿ ತರುವಂತಹ ಸುದ್ದಿ ನಾನು ಆಗ್ಲೇ ಹೇಳಿದಕ್ಕೆ ಸದನದಲ್ಲಿ ತುಳು ಭಾಷೆ ಸದ್ದು ಮಾಡ್ತಾ ಇದೆ. ಬಹಳಷ್ಟು ಬೇಸರ, ಬಹಳಷ್ಟು ವರ್ಷಗಳ ಕೂಗು ಏನಿದೆ ಅದು ಈಡೇರ್ತಾ ಇಲ್ಲ. ಆದ್ರೆ ಏನೋ ಒಂದ್ ಕಡೆ ಹೊಸ ಭರವಸೆ ಬಂದಿದೆ, ಹೊಸ ಹುಮ್ಮಸ್ಸು ಬಂದಿದೆ, ಒಂದು ನಂಬಿಕೆ ಬಂದಿದೆ. ನಮ್ಮ ತುಳು ಭಾಷೆ ಈ ಸಲ ನೆಕ್ ಅಧಿಕೃತವಾಗಿ ನಂಚಿನ ಸ್ಥಾನಮಾನ ತಿಕ್ಕುಡು ಪಂಪನಂಚಿನ ನಂಬಿಕೆ. ಆ ನಂಬಿಕೆಯನ್ನು ನಮ್ಮ ಶಾಸಕರ ನಂಚಿನ UT ಖಾದರ್ ಅಂಚಿನ ವೇದವ್ಯಾಸ ಕಾಮತ್ ಅದು ಕೂಡ ಅಂಚಿನ ಅಶೋಕ್ ರೈಕ್ಲ ಅದು ಪಡು ಮೊಕ್ಕಲು ಈಡೇರಿಸುವರು ಪಂಪನಂಚಿನ ನಂಬಿಕೆ ಆಯ್ತು. ಒಟ್ಟಿಗೆ ಒರಿದಿನ ಶಾಸಕರು ಉಲ್ಲಾರು, ನಮ್ಮ ರಾಜೇಶ್ ನಾಯಕ್ ಅದು ಪಡು, ಭರತ್ ಶೆಟ್ರ ಅದು ಪಡು, ಸುನಿಲ್ ಕುಮಾರ್ ಅದು ಪಡು, ಮಸ್ತ್ ಜನ ಉಲ್ಲಾರು ನಿಕುಲ್ ಮಾತು ಉಮರತ್ ಕೋಟಿಯನ್ ಸರ್ ಯಾರು ಲಾಸ್ಟ್ ಟೈಮ್ ಪಾತಿರ್ದಿದ್ದಾರೆ ತುಳು ಭಾಷೆಗೆ ಉಮರತ್ ಕೋಟಿಯನ್ ಸರ್. ಸೊ ಅವರೆಲ್ಲ ಮರೆಪರಾಪ್ಜಿ ಈ ಸಂದರ್ಭದ ಅಕಾಡೆಮಿ ಅಧ್ಯಕ್ಷರಲ್ಲಾದಿತ್ತಿನಾರು ಆರು ಬಾರಿ ಮಲ್ಲ ಮಟ್ಟ ನೆತ್ತ ಬಗ್ಗೆ ಒಂಜಿ ಧ್ವನಿ ಎತ್ತಿನ ಐತೊಟ್ಟಿಗೆ ಮಸ್ತ್ ಶಾಸಕರಲ್ಲೂ ಹರೀಶ್ ಮುಂಜಿರಲ್ಲ ಮಾತಿರ ನಿಕುಲು ಒಟ್ಟಿಗೆ ಸೇರ್ದು ಈ ಒಂಜಿ ವಿಚಾರ ಮಲ್ತಾರ ಬಂದಾಗ ನಿಕ್ಲೇನ ಸತ್ಯ ಮನ್ಪೆ ತುಳುನಾಡದ ಮಾತ ಜನಕ್ಕೆ ಒಂಜಿ ಪುಣ್ಯ ತಿಕ್ಕುನು ಇತಿಹಾಸ ಸೃಷ್ಟಿ ದೈವೋಲೆನ ಒಂಜಿ ಪುಣ್ಯ ತಿಕ್ಕುನು ಐರ್ಲ ಜಾಸ್ತಿ ಇತಿಹಾಸ ಸೃಷ್ಟಿ ನಿಜವಾದ್ಲ. ಸೊ ದಟ್ಸ್ ವೈ ಒಂಜಿ ಇತಿಹಾಸ ಪಂಪನಂಚಿನ ಆಪುಡು. ಸೊ ದಟ್ಸ್ ವೈ ನಿಕ್ಲು ಒಂಜಿ ಆ ಒಂಜಿ ಬೇಲೆನ ಮನ್ಪೋರ್ ಪಂಪನಂಚಿನ ನಂಬಿಕೆ. ಆ ನಂಬಿಕೆ ಎನ್ನ ನಂಬಿಕೆ ಅತ್ತು ನಿತಿನ್ ಸಾಲಿನತ್ತು ತುಳುನಾಡದ ಸರ್ವ ಜನಕ್ಲೇನ ನಂಬಿಕೆ. ಆ ನಂಬಿಕೆಯನ್ನು ಒರಿಪವರ್ ಪಂಪನಂಚಿನ ನಂಬಿಕೆ ದಯಪನಾಗ ಈ ಸಲ ವೆರಿ ಈಸಿ. ದಯಪನಾಗ ಸ್ಪೀಕರ್ ಖಾದರ್ ಅರೆ ಗೊತ್ತುಂಡು ತುಳು ಭಾಷೆ ಪಣ್ಣಗದ ಆಯ್ತ ಸೊಗಡು ಪಣ್ಣದ ಆಯ್ತ ಆಳ ಅಗಲ ಮಾತ ಗೊತ್ತುಂಡು. ದಟ್ಸ್ ವೈ ವೆರಿ ಈಸಿ ದಿಸ್ ಟೈಮ್. ಈ ಸಲ ಆಯ್ಜಿ ಪಣ್ಣಗ ಭಾರಿ ಕಷ್ಟ ಅಂದ್ ಎನ್ನ ಮನಸ್ಪಾನೊಂದುಂಡು. ದಯಪನಾಗ ಒಂಜಿ ವಾರ ಟೈಮ್ ದೊಂದು ಅಪಗ ಆ ಒಂದಿನ ಆಪುಜಿನ್ ಗೊತ್ತಿತ್ತುಂಡು ಆತ ಜಿನ್ಲ ಆತ ಜಿತ್ತ ಮುಟ್ಟಲ ಇಂಗ್ಲೆ ಗೊತ್ತಿತ್ತು ನಾವು ಆಪುಜಿನ್ ಅಂಡ ಈ ಸಲ ಅಂಡಲ ಆಪುಂಡು ಪನ್ಪಂಚಿನ ನಂಬಿಕೆ. ದಯಪಂಡಾಗ ಈ ಸಲ ಒವೇತಿಯ ತಾಂತ್ರಿಕ ದೋಷ ಬರ್ಪುಜಿ ಅನ್ನೋ ನಂಬಿಕೆ. ದಯಪಂಡಾಗ ಮಸ್ತ್ ಸ್ಟಡಿ ಆತಂಡು ಮೋಹನ್ ಆಳ್ವೇರ್ ಆಯ್ತ ಬಗ್ಗೆ ಬಾರಿ ಮಲ್ಲ ಮಟ್ಟದ ಸ್ಟಡಿ ಮಾಡಿದ್ರೆ ಲಾಸ್ಟ್ ಟೈಮ್ ನಾವೆಲ್ಲ ಕಾರ್ಯಕ್ರಮ ಮಾಡಿದೆ ದಿಲ್ರಾಜ್ ಆಳ್ವೇರ್ಲ ಬೈದಿತ್ತಾರೆ. ಆ ಸಂದರ್ಭದ ಮೋಹನ್ ಆಳ್ವೇರ್ ಸ್ವತಃ ಪಾತೇರ್ ದುಪ್ನಗಾರ ಪಂತೇರು ಎಂದ ಮಾತ ಡಾಕ್ಯುಮೆಂಟೇಶನ್ ಪೂರ ಸಬ್ಮಿಟ್ ಮಾಡ್ದೆ. ಈ ಸಲ ಆಪುಂಡು ಪನ್ಪಂಚಿನ ಭರವಸೆ ಉಂಡು ಬಂದು ಮೋಹನ್ ಆಳ್ವೇರ್ ಬಂದಿತ್ತಾರೆ. ಆ ನಂಬಿಕೆ ಇಂಕ್ಲೇಡ್ ಎತ್ತನ್ ಪಲ್ಲಕನೆ ರೋಷನ್ ಪಲ್ಲಕನೆ ದಾದಾಂಡ್ ಪನಗ ಎಲೆಕ್ಷನ್ ಡಿಕ್ಲೇರ್ ಆಂಡ್ ದಟ್ಸ್ ವೈ ಆಯ್ಜಿ ಅಂಡ್ ಈ ಸಲ ಆಪುಂಡು ಪನ್ಪಂಚಿನ ನಂಬಿಕೆ ಐಕ್ಲ ಜಾಸ್ತಿ ಕಾಂಗ್ರೆಸ್ ದಕ್ಕಲೇರು BJP ದಕ್ಕಲೇರು. ಸೊ ಆಂಡ್ ಪಣ್ಣಗ ಇಡೀ ನಮ್ಮ ತುಳುನಾಡದಕ್ಕೆ ಖುಷಿ ಕೊರ್ಪುನಂಚಿನ ವಿಚಾರ ಒಂಜಿ ಸಾರ್ಥಕತೆ ತಿಕ್ಕೊಂಡು ಮಾತಾ ನಮ್ಮ ಜನಪ್ರತಿನಿಧಿ ಆಗ್ಲಿಲ್ಲ ಆವಡು ಪನ್ಪನಂಚಿನ ಒಂಜಿ ನಂಬಿಕೆ ಈ ಕಾರ್ಯಕ್ರಮ ಎಂಕುಲು ಇತ್ತ ಮುಗಿತೊಂದುಲ್ಲ ಆಯ್ತೊಟ್ಟಿಗೆ ಎಂಕಲ ಇನ್ನಿತ ಕಾರ್ಯಕ್ರಮ ಭಾಗ್ಯ ನೆಂಚಿನ ಗಣ್ಯ ವ್ಯಕ್ತಿ ನಕಲು ರೋಷನ್ ರೊನಾಲ್ಡೋ BJP ಸಾಮಾಜಿಕ ಜಾಲತಾಣ ಪ್ರಮುಖರು ಸರ್ ಥ್ಯಾಂಕ್ ಯು. ಅದೇ ರೀತಿ KK ಪೇಜ್ ಅವರ ತುಳು ವಿದ್ವಾಂಸರು ಸರ್ ಥ್ಯಾಂಕ್ ಯು ಸರ್. ಅದೇ ರೀತಿ ದಿನೇಶ್ ಕುಂಪಾಲ್ ಅವರು ಕಾಂಗ್ರೆಸ್ ವಕ್ತಾರರು ಸರ್ ಥ್ಯಾಂಕ್ ಯು. ಅಂಡ್ ಒನ್ಸ್ ಅಗೇನ್ ಸಾರಿ ನಮ್ಮ ಕರೆಗಳಿಗೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ, ಕ್ಷಮಿಸಿ. ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.